ಯಾರೆಲ್ಲರು 30 ಜನ लेर लाइक थैंक यू लाइक करने के लिए अब तो लाइक्स का डेट निकलेगा वेलकम यार लाइक करियर थैंक यू पता यारेಲ್ಲರು मंचूर ಬೇಗ ಆಗ್ತಾ 2 ಜನ ಎಲ್ಲರು कोडे लेट आक ನೀನು ಬೇಗ ಆಗ್ತಾ कोडे लेट आक ನೀನು ಜರ್ನಿ ಬಂದಾಗ ಬಹಳ ದೂರ ಇದೆ ಮೇರ್ ಬರ್ತೀರ್ ನಮ್ಮನ ಸುಜಾತಕ್ಕ ಬರ್ತೀರ ಹಾಯ್ ಪನ್ನೊಂದು ಹಾಯ್ ಸುಜಾತಕ್ಕ ಒಣ ಸಂಡೆ ಊಟ ಆಯ್ತಾ ಸುಜಾತಕ್ಕ ಸುಜಾತಕ್ಕ ನಡೆ ಮುರಾನಿ ಚಾ ಬಾರ ಪೋಪನತ ಪೋತು ಜನ ಕಾರ ಬೋತಿದೆ ಇದಕ್ಕ ಸುಜಾತಕ್ಕ ಮುರಾನಿ ಚಾ ಜಾಸ್ತಿ ಮಲ್ತಾರೆ ಉಲ್ಲಾರ ಸುಜಾತಕ್ಕ ಆರ್ಕೋಡಿ ಬೊಕ್ಕ ಕಮೆಂಟ್ ಮಲ್ದೇರು ಸುಜಾತಕ್ಕ ಲೈವ್ ಆಯ್ ಬೊಕ್ಕ ಬರ್ತಿತ್ತೇರಾರು ಸುಜಾತಕ್ಕ ಓಲ್ಲ ರೀ ಓ ದಾದಾಪುನಿ ಅಮ್ಮಗ ಸುಜಾತಕ್ಕ ಅಮ್ಮಗ ದಾದಾಪುನು ಅಮ್ಮಗ ಹುಷಾರಿಜ್ಜಿಗೆ ಹಾಸ್ಪಿಟಲ್ ಉಳ್ಳೇರಿಗೆ ಅಮ್ಮಗ ದಾದಾಪುನು ಸುಜಾತಕ್ಕ ಓಲ್ ಆಸ್ಪತ್ರೆ ಉಳ್ಳಾರು ಓಲ್ ಹಾಸ್ಪಿಟಲ್ ಉಳ್ಳಾರು ಪತ್ತೊಂದು ಜನ ಹೈಡ್ರೇಟ್ ಉಳ್ಳಾರತ್ತ ತೋಜಿ ಮಾರೆ ಕತ್ತಲೆತ್ತ ಇಂಚ ಕಕ್ಕುನು ತರೆ ತಿರ್ಗುನುಗೆ ಓಲ್ ಹಾಸ್ಪಿಟಲ್ ಉಳ್ಳಾರಿ ಕಾರ್ಲಾಡೆನಾ ಬೇತೆ ಉಳ್ಳಾರ ಓಲ್ ಹಾಸ್ಪಿಟಲ್ ಉಳ್ಳಾರಕ್ಕ ಸುಜಾತಕ್ಕ ಸಿಟ್ಟಿಟ್ ಉಳ್ಳಾರೆ ಸಿಟ್ಟಿಟ್ಟಿಗೆ ಏಜ್ ಆಗ್ತಂಡೆ ಸುಜಾತಕ್ಕ ಮಸ್ತ್ ಏಜ್ ಆಗ್ತಂಡರಿಗೆ
69 69 ವರ್ಷ ಪನೊಂದುಲ್ಲೆ. ಏಪ ಇನಿ ಅಡ್ಮಿಟ್ ಆಯ್ನೆ ಆಡಲ್ಲ ಇನ್ನೇ ಅಡ್ಮಿಟ್ ಆಯ್ನೆ ಆಂಡ ಸಪೋರ್ಟ್ ಮಾಡ್ಬಾರು ಬರ್ತಾರೆ ಪಾಪ ಆಸ್ಪತ್ರೆ ಇರ್ತಿರ್ನಲ್ಲ ಒಂದು 14 ಜನ ಉಳ್ಳೇರು ಇಂಗ್ಲಡ ಕೋಪನ ಅಂತ್ಯ ಕೊಡೆ ಬಣ್ಣ ತಡಾತನ ಕೆಲ ಜನಕ್ಕೆ ಲೈವ್ಲ ತಿಕ್ಕಿದ್ದ ಮೊನ್ನೆ ಗಂಟೆ ವರ್ಮ ರಾತ್ ಮಾಡಿದ ಅಮ್ಮನ ಮಾಮಿಯ ಅಮ್ಮಗೆ ಮೂಜಿ ಲೈಕ್ ಕೊರಿಯರ್ ಏರ್ ಕೊರಿಯರ್ ಪನ್ಲೆ ಒಂಜಾನು ಜ್ಯೋತಿ ಜ್ಯೋತಿ ಯಾನ್ಗೆ ಯಾನು ಅದಕ್ಕೆ ಈ ಕೊರ ಪೂಜಾರ ಮಾರ ಕೊರಿಯಾರನಿ ಸತೀಶ್ ಅಣ್ಣ ಸತೀಶ್ ಅಣ್ಣ ಮರತ್ತಾರ ಕೋಡೆ ಎಂಕ್ಲೇನು ಸತೀಶ್ ಅಣ್ಣ ಕೋಡೆ ಮರತ್ತಾರ ಈಗಲೂ ಬರ್ತ್ಡೇ ಪೋತೀರ ನಿನ್ನೆ ಜ್ಯೋತಿ ಅಕ್ಕ ಬೊಕ ವಿಶೇಷ ಇರೆಗ್ ಮಾತ್ರ ಬೆರಿಕ್ ದಾದೆ ಮಾತ್ರ ಬೆರಿಕ್ಕಿ ಜ್ಯೋತಿ ಅಕ್ಕ ಬೈಯಾಗ ಆಜಿ ಗಂಟೆಗ್ ಬತ್ತಿನ ಇತ್ತೆ ಪೋಪ ಇಲ್ಲ ಅಡ್ಮಿಟ್ ಆರೆಜ್ ಇಜ್ಜತೆ ಅಂಚ ಇತ್ತೆ ಪಿದಾಡಿಯಾರ ಇರೆಗ್ ಮಾತ್ರ ಬೆರಿಕ್ ಅಕ್ಕಗ್ ಲೈಕ್ಗೆ ಯಬ್ಬೋ ಜ್ಯೋತಿ ಅಕ್ಕ ಥ್ಯಾಂಕ್ ಯಬ್ಬೋ ಜ್ಯೋತಿ ಅಕ್ಕ ಇರ್ ಬಾರಿ ಜೋರಾತಾರಿತ್ತೆ ಅವೇ ಚಾಯಕ್ಕ ಬತ್ತೇರು ಹಾಯ್ ಪನಂದ್ರೆ ಹಾಯ್ ಚಾಯಕ್ಕ ಎಂಚುಲ ಚಾಯಕ್ಕ ಕೋಡೆ ಬೈದು ಜರತೆ ಇಜ್ಜಿ ಕೊಡೆ ಬಹುದು ಜೀರು ಕೊಡೆ ಹೆಚ್ಚಿನ ಹೋಯ್ತು ಮಂಕ್ಲಿ ಬಣ್ಣ ತಡ ಇಂಕ್ಲು ಕೋಡೆ ನಂಗೆ ಎಡಿಟ್ ಪ್ರಾಬ್ಲಮ್ ಇತ್ತು ನಂಚ ಬಣ್ಣ ತಡ ಆತಂಡು ಗದಿಗಡು ಪೂಜೆ ಇತ್ತು ನನ್ನ ಅಂದೆ ಪೂತ ಪೂಜೆ ಇತ್ತುಂಡೆ ಅಂಚ ಅಂಚ ಚಾಯಕ್ಕ ಇಜ್ಜಿ ಬನಂದಿಲ್ಲ ಅಂದಿಯ ಚಾಯಕ್ಕ ಈರ್ ಕೋಡೆ ಇತ್ತು ಜರತೆ ಎಂಕ್ಲು ಬಣ್ಣ ತಡ ಹಿರೇನ್ ಕೊಡೆಲ್ಲ ಎತ್ತೆ ಚಾಯಕ್ಕ ಸುಮಾರು ಕೇಂದು ಜಂದಿ ಎತ್ತುಲ್ಲ ಎತ್ತೆ ಗೊತ್ತುಂಡೆ ಚಾಯಕ್ಕ ಜೊತೆಕ ಒನಸಾಂಡೆ ದಾದೆ ಇರ್ನ ಕೋಡೆ ಆಬ್ಸೆಂಟ್ ಇತ್ತು ಬೊಕ ಪ್ರೆಸೆಂಟ್ ಮಲ್ತು ಬಿಡಿ ಅವೇ ಚಾಯಕ್ಕ ಇರ್ನ ಹಾಜರಿ ಹತ್ತಿ ಪಾಡ್ದೆ ಕೋಡೆದಲ್ಲ ಅವೇ ಕೋಡೆ ಲೈಕ್ ಕೊರ್ದು ಪೋತೆ ಕೋಡೆ ಅಂದೆ ಲೈಕ್ ಕೊರ್ದು ಪೋತಾರ ಐರ್ ಪಂಡಿ ಜರತಿ ಏರ್ನಂತ ಅಂದೆ ಸತೀಶಣ್ಣ ಕೋಡೆ ಲೈಕ್ ಕೊರ್ದು ಪೋತಾರ ಕೊಡೆ ಬಾಲೆಗ್ ಹುಷಾರಿಜ್ಜಿ ಅಂತದೇ ಅಪ್ಪನಿ ಚಾಯಕ್ಕ ದಾದಾ ಅಪ್ಪುಂಡು ಬಾಲೆಗ್ ಚಾಯಕ್ಕ ಹುಷಾರಿತ್ತುಜೆ ಸಾರಿ ಅವೇ ಪನ್ನೆ ಕೇಂಡೆತ್ತ ಜೊತೆಗೆ ಉಳ್ಳಾರೆ ಒನಸ್ ಬಂತಾರೆ ದಾದೆ ಕಜುಪು ಚಾಯಕ್ಕ ಓಕೆ ಪನೊಂದುಲ್ಲೆರ್ ಜ್ವರಗೆ ಬಾಲೆಗ್ ಜ್ವರಗೆ ಒನಸ್ ಆತಿಜಿ ಕಜಿಪು ಕೋಡೆದ ಮಠಂದ ಉಂಡು ಎಂಕ್ಲೆ ಕಡಪುಲೆ ಕೋಡೆದ ಮಠಂದ ಎಂಚಿನೈಕು ಅದಕ್ಲಿ ಇನಿ ತಿನರಲ್ಲಿ ಮಠಂದ ಚಾಯಕ್ಕ ಓಕೆ ಪನೊಂದುಲ್ಲೆರ್ ಜೊತೆ ಕನ್ನಡ ಒಪ್ಪಿನಿಡ್ಡೆ ವನಸ್ಸಗಿನಿ ಸುಜಾತಕ್ಕ ಉಲ್ಲಾರ ಕೋಡೆದ ಮಟನ್ ಬರ್ಚಿ ಜ್ಯೋತಿ ಅಕ್ಕ ಒನಸಾಂಡೆ ದಾದ ಸ್ಪೆಷಲ್ ಎಂಕ್ಲೆಗ್ ಮೀನನ್ನ ಎಂಕ್ಲೆಗ್ ಮೀನನ್ನ ಸತೀಶನ್ನ ಮೀನನ್ನ ಮೀನ್ ಕಜ್ಜಿಪುಲ ಜ್ಯೋತಿ ಅಕ್ಕ ಬಲ್ಲೆ ಪನೊಂದುಲ್ಲೆರ್ ಈರ್ನ ಇಲ್ಲೇ ಗೊತ್ತುಜಿ ಮಾರೆ ಒಡೆ ಬರ್ಪುನಿ ಜ್ಯೋತಿ ಅಕ್ಕ ನೆನಪಿದೆ ಹಣ್ಣು ಜ್ಯೋತಿ ಅಕ್ಕ ಈರ್ನ ಇಲ್ಲು ಗೊತ್ತು ಜೊತೆ ಸತೀಶ್ ಅಣ್ಣನ ಮನಸಾಂಡೆ ದಾದೆ ಕಜಿಪು ಚಾಯಕ್ಕ ದಾದೆ ಮೀನ್ ಬಂಗುಡೆ ಮೀನ್ ಚಾಯಕ್ಕ ಬಂಗುಡೆ ಮೀನಲ್ಲ ಬಂಗುಡೆ ಫ್ರೈ ಇಲ್ಲ ಫ್ರೈ ಹೋಲಿತ್ತುಂಡೆ ಎಂಕಿತ್ತಜಿ ಇರಗಿತ್ತು ಎಂಕಿತ್ತುಂಡು ಎಂಕ್ ಫ್ರೈ ಇಜ್ಜಿ ಮಾರ್ರೆ ಬರ್ಪರ್ಡ ಪನ್ಪೆ ಏನೇನು ಬರ್ಪರ್ಡ ಪನ್ಪೆ ಬರ್ಪೆ ಗ್ಯಾರಂಟಿ ಬರ್ಪುನೆ ಜ್ಯೋತಿ ಅಕ್ಕ ಈರ್ನ ಆವೆ ಯಾರನ್ನ ಇಲ್ಲು ಓಲ್ ಪಂಡೆರಡ ಪೋಪುನೆ ಈರ್ಬೇಕು ಓಲ್ ಪಂಡದ ಎಂಕ್ಲೇನು ಓಲ್ ಕಡಪುಡಿ ಎರಡ ಬಂದವೆ ಇಲ್ಲೇ ನಾಡೋದು ಬೇಲೆ ಇರ್ನ ಇಲ್ಲಡೆ ಬರ್ಪುನೆ ಇರ್ ದಾನೆ ಬಾರಿ ವಾತೇರ್ ಬರ್ತುಕ ಅವೇ ಜ್ಯೋತಿ ಅಕ್ಕ ಭಾರಿ ಜೋರ ತರಿತ್ತೆ ಬರ್ಪುನೆ ಇಲ್ಲಾಗ ಸತೀಶಣ್ಣ ಒನಸಾಂಡೆ ಸತೀಶಣ್ಣ ಉಲ್ಲಾರ ದಾದ ಕಜಿಪ್ಪು
ಇವರು ಗೌತಮನ್ನೇ ಬತ್ತೀರು ಹಾಯ್ ಪನೊಂದುಲ್ಲೆರ್ ಹಾವು ಗೌತಮನ್ನ ಎಂಚೊಲ್ಲರಿ ಕೋಡೆ ಇತ್ತಿಜೇರು ಗೌತಮನ್ನೇ ಕೂಡ ಬಣ್ಣ ತಾಡ ನಂಬರ್ ಕೊರ್ಲೆ ಪನ್ಪೆ ಪನೊಂದುಲ್ಲೆರು ಇನ್ಸ್ಟಂಟ್ ಕಿಲ್ಲಾರ್ನ ಇನ್ಸ್ಟಂಟ್ ಅಂದ್ರೆ ಇರೆಗ್ ಏತ್ ನಂಬರ್ ಬೋರ್ಡ್ ಜೊತೆಕ್ಕ ಪಕ್ಕ ಮಲ್ಲೆ ಏತ್ ನಂಬರ್ ಬೋರ್ಡ್ ಮಲ್ಲೆ ಜೊತೆಕ್ ಇನ್ಸ್ಟಂಟೇ ಲೈವ್ಡ್ ಪನರಗ್ ಆಪುಜ್ಜಿ ಲೈವ್ಡ್ ಪನರ ಮಾತೆರೆ ಗೊತ್ತಾಗ್ಬಿಡತೆ ಒಕ್ಕ ಮಾತೆರ್ಲ ಹೊತ್ತೆರ್ಲ ಇರೆಗ್ ನಂಬರ್ ಏತ್ ಬೋರ್ಡ್ ಮಲ್ಲೆ ಇತ್ತೆ ಕೊರ್ಪೆ ಇನ್ಸ್ಟ ಉಂಟ ಏನ್ಲ ಮರಡ ಗೌತಮನ್ನ ಎಂಚೊಲ್ಲರಿ ಬೊಕ ವಿಶೇಷ ಸತೀಶಣ್ಣ ಉಲ್ಲರೆ ಸತೀಶನ್ನೆ ಪಾತೆರೊಂದಿಜ್ಜೆರ್ ದಾದಾ ಬಾರಿ ಡಲ್ ಉಲ್ಲೆರ್ ಸತೀಶನ್ನೆ ಉಲ್ಲೆರ್ ಒಣ ಸಾಂಡ್ ಅಕ್ಕ ದಾದೆ ಕಲಿಪು ಸತೀಶಣ್ಣ ಎಂಕ್ಲೆ ಬರ್ತಡೇ ಪೋತೆರ ನಿನ್ನೆ ಬರ್ತ್ಡೇ ಎಲ್ಲಂಜಿ ಬುಧವಾರಗೆ ಅಂದೆ ಬುಧವಾರಂಡ ಅಕ್ಕನಿಲ್ಲತ್ತ 2 ದಿನ ಗುಂಪು ಪೋತೆರ ನಿನ್ನೆ ನಮ್ಮನ ಪ್ರಾಬ್ಲಮ್ ನಮ್ಮನ್ನ ಲೇಟ್ ಆದ್ ಬನ್ನಗತ್ತಾ ಜ್ಯೋತಿ ಅಕ್ಕ ಏತ್ ನಂಬರ್ ಬೋಡಿ ಪಕ್ಕ ಮಲ್ಲೆ ಜ್ಯೋತಿ ಅಕ್ಕನ ಏನು ಇನ್ಸ್ಟುಂಟ್ ಕೇಳ ಇನ್ಸ್ಟುಂಟ್ ಸತೀಶಣ್ಣಗ್ ಮೀನ್ಗೆ ಅಂಜಲ್ಗೆ ಓ ಅಂಜಲ್ ಅಲ್ಕೊಡೆ ಓವೇ ಮೀನ ಪೂಜೆಗ್ ಅವ ಅಂಜಲ್ ಆನು ಮೀನ ಅಂದತೆ ಪೊನ್ನು ಮೀನಂಡ ಅಂಜಲ್ ಇತ್ತುದು ಅತೆ ಸತೀಶಣ್ಣ ಅವ ಆನು ಮೀನ ಅಂದ್ ಐಕ್ ಅಂಜಲ್ ಪನ್ಪುನು ಪೊನ್ನು ಮೀನ್ ಇತ್ತು ಅಂಜಲಿ ಪನ್ಪೇರು ಕರ್ಮೆ ನಂದಿಯಾ ಎಂಕುಲು ಪೊನ್ನು ಮೀನ್ಗೆ ಅಂಜಲಿ ಪನ್ಪುನು ಆನ್ ಮೀನ್ಗೆ ಅಂಜಲ್ ಪನ್ಪುನು ಸತೀಶನ್ನೆ ಮೀನ್ ಅಂಜಲ್ ಅವ್ ಪೊನ್ನೆ ಅವ್ ಪೊನ್ನಂಡ ಅಂಜಲಿ ಅವೇ ತೂಲೆಗೆ ಆನಂಡೆ ಅಂಜಲ್ ಪೊನ್ನಂಡ ಅಂಜಲಿ ಅಂಜಲಿಂದೆಲ್ಲ ಬರ್ತೇನೆ ಕೆರುವೆರೆ ನಾನು ಅಂಜಲಿ ಬೈದ ಜನ ಮನಟ್ಟು ಜ್ಯೋತಿ ಅಕ್ಕ ಉಲ್ಲಾರೆ ಜ್ಯೋತಿ ಅಕ್ಕನ ಇನ್ಸ್ಟುಂಟ್ ಆರ್ ಪೊಕ್ಕಡೆ ಬನ್ನಿಯ ನಂಬರ್ ಕೊರ್ಲಿ ಪನ್ಪೆಂದ ಅರಿಜ್ಜೆ ಇರ್ತಲ್ಲ ಆರ್ ಪೊಕ್ಕಡೆ ಬನ್ನಿ ಇನ್ಸ್ಟಾ ಬರ ನಡುನಾರ ಇನ್ಸ್ಟಾ ಕೊಡೆ ಹೋಗ್ನಾರು ಇಪ್ಪಂದ ಕುಲ್ಲಂದ ಹೆಚ್ಚಿನ ಇಪ್ಪುಂಡು ಸತೀಶಣ್ಣ ಕೊಡೆ ಎತ್ತು ಬರ್ತಾತಂಡಿ ಪೂಜೆ ಪುರಾಣಗ ಛಾಯ ಅಕ್ಕ ದೂರ ಪೋಯಿರು ಗೌತಮನ್ನೆ ದೂರ ಪೋಯಿರು ಇರ್ತಾ ರಡ್ಡೆ ಜನ ಇಪ್ಪುನು ಇರಾಕ ಪೂರ ಮೆರ್ಗಿರ್ತಾರ ಪೋಯರ್ ಪೂರ ಯಾನ್ ಏರೆಗ್ ನೆರ್ಗೆ ಯಾನ್ ಏರೆಗ್ಲೆಗ್ ನೆರ್ಪುಜಿ ಎಂಕೆ ಇರ್ಲ ನೆರೋಡಾತೆ ಏರ್ಲ ಇಜ್ಜೆರು ಐನ್ ಜನ ಒಲ್ಲೆರು ಕಮೆಂಟ್ ಪಾಡ್ಜೆರ್ ಏರ್ಲ ವರ್ಕುಂಡತ್ತ ಮಾರೆ ಬಾಬು ಏಯ್ ಛಾಯಕ್ಕ ಉಲ್ಲಾಲ ಅವನಂದ್ರೆ ಉಲ್ಲಾಲನೇ ಛಾಯಕ್ಕ ಉಲ್ಲಾಲದಾರ್ಗೆ ಈ ಜ್ಯೋತಿ ಅಕ್ಕ ಕೊಡ್ಬೇರಿ ನಮ್ಮ ಕ್ವಶನ್ಗೆ ಆನ್ಸರ್ ಕೊಡ್ದಿರತ್ತಾರಿ ಸತೀಶನ್ ನಂದಿ ಎಂದು ತೆಲ್ತೊಂದುಲ್ಲೇರು ಇರ ಅಂಜಲ್ ಮೀನ್ ಅತ್ತೆ ಅವ ಆನ್ ಮೀನು பொண்ணு மீன் ரெண்டு பீஸ் எடுக்கல பொண்ணு மீன் ಅಂಡ ಅಂಜಲಿ ಇಂದು ಅತ್ತೆ ಸತೀಶನ್ ನಂದತ್ತೆವು ಪನ್ಯ ಕರೆಕ್ಟ್ ಅತ್ತೆ ಛಾಯಕ್ಕ ಅವನಸಂಡೆ ಸತೀಶನ್ನೆ ಪತ್ತೊಂಜಿ ಪೂಜಾನ ಪತ್ತೊಂಜಿ ಗಂಟೆ ಆತನಿಗೆ ಅವಲ್ಲಿ ಪೆರ್ಡೂರು ದೇವಸ್ಥಾನಡೆ ಸತೀಶಣ್ಣ ಪೆರ್ಡೂರು ದೇವಸ್ಥಾನಡ ಮೇರ್ ದೂರ ಬೇರು ಮರ ಜ್ಯೋತಿ ಅಕ್ಕ ಲೈವ್ಡ್ ಪನರೆ ಗಾಪುಜಿ ನಂಬರ್ ಕೊರ್ಲೆ ಪನ್ಪೆ ಪಂಡೇರ್ ಎರಡಕೇನಾರ್ ಇತ್ತೆರಡತ್ತಕೇನಾರ್ ಇಜ್ಜೆರಡು ಎರಡಕೇನು ಮಧುಕರ್ ಎಂಕೆ ಹಾಯ್ ಪನ್ನಂದುಲ್ಲೇರು ಹಾಯ್ ಮಧುಕರ ಎಂಚೊಲ್ಲಾರ್ಗೆ ಮಧುಕರ್ ನನ್ನ ಫಸ್ಟ್ ಲೈವ್ ಜಾಯಿನ್ ಆಯ್ನಿ ಹಾಯ್ ಪನ್ನಂದುಲ್ಲೇರು ಹಾಯ್ ಮಧುಕರ ಚಾಯಕ್ಕ ಅವನ ಸಾಂಡು ಪನಂದುಲ್ಲೇರು ದಾದೆ ಕಜಿಪು ಚಾಯಕ್ಕ ಹಾ ಪನಂದುಲ್ಲೇರು ಗೊತ್ತಾಂಡು ಮಾರೆ ಸಂತೋಷ್ ಕೆ ಹಾಯ್ ಪನಂದುಲ್ಲೇರು ಹಾಯ್ ಸಂತೋಷ್ ಅಣ್ಣ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಥ್ಯಾಂಕ್ಸ್ ಸಂತೋಷ್ ಅಣ್ಣಗೆ ಒಂಜಿ ಲೈಕ್ ಕೊರ್ಜನ ಲೈಕ್ ಕೊರ್ಲಿ ಮಧುಕರನ್ನ ಒಂಜಿ ಲೈಕ್ ಕೊರ್ಲೇವೆ ಲೈಕ್ ಕೊರ್ತುಜೇರು ಮಧುಕರನ್ನೆಲ್ಲ ಕೊರ್ತುಜೇರು ಸಂತೋಷನೆಲ್ಲ ಕೊರ್ತುಜೇರು ಡಬಲ್ ಟ್ಯಾಪ್ ಮಲ್ಪ್ಲೆ ಲೈಕ್ ಉಂಡು ಒಂಜೊಂಜಿ ಲೈಕ್ ಕೊರ್ಲೇವೆ ಒಂಜೊಂಜಿ ಜಾಸ್ತಿ ಬರ್ತದೆ ಒಂಜೊಂಜಿ ಲೈಕ್ ಕೊರ್ಲಿ
ಸತೀಶ್ ಅಣ್ಣ ಉಲ್ಲಾರ ಪೆರಡೂರು ದೇವಸ್ಥಾನೋಡ ಗದ್ದಿಗೆ ಪೂಜೆ ಲೈಕ್ ಕೊರ್ಜೇರಿ 2 ಜನ ಅಲ್ಲ ಲೈಕ್ ಬರು ನಿಜ ಮುಳಿಂಗ್ಲಿಗೆ ஒரு அஞ்சா பக்கம் கொர்றா நிற்குதானே மாதிரி அர்ஜெಂಟ್ ಅಂಚೆ ಅತ್ತಿಯಾ ಕೊರಿಯರ್ ಒಂಜಿ ಬತ್ ನನಂಜಿ ಸತೀಶ್ ಬರುಡು ಅಣ್ಣ ಇಲ್ಲ ಕೈತಾಲಣ್ಣ ದೇವಸ್ಥಾನಡತ್ತು ಇಲ್ಲ ಕೈತಾಲೆ ಓಕೆ ಓಕೆ ಈರ್ಕೋಡೆ ಅಂಚನ ಲೈಕ್ ಕೊರ್ದು ಪೋಯಿ ನೆತ್ತೆ ಚೂರು ಪನ್ ಪರಡ ಮಾರ್ರೆ ಒಂಜಿ ಮನಸ್ಸು ಕೊಂಚ ಸಮಾಧಾನ ಆತತ್ತ ಸತೀಶ್ ಅಣ್ಣ ಬತ್ತಿತ್ತೇರಿಂದು ಬಾರಿ ಬೇಜಾರನ್ನು ಗೊತ್ತುಂಡಿ ಪೂರ ಬಡ್ದು ಏತು ಲೆತ್ತು ಲೆತ್ತು ಮಾರೆ ಆ ಲೆತ್ತುನ ಪೆರ್ಡೂರು ಕರೀದ ಅಂಚೆ ಅಕರಕೇಂದು ಆತು ಜೋರ್ ಲೆತ್ತೇರೆ ಏರಿಗೆ ನೀ ಏನ ಏರ್ಲಿಜ್ಜರಂದು ಅವು ಏರಕ್ಕೆ ಏಂಡೇರು ಸತೀಶ್ ಅಣ್ಣ ಇಜ್ಜೆರಾಗ ಏಂಡೇರು ಧೃತಿಯಾಕ ಏನ್ಯಾತ ಆರು ಬಟರ್ಫ್ಲೈ ಯಾಕ ಬೈಜರಿ ಜಿನ ಸತೀಶ್ ಅಣ್ಣ ಪಿಲಿಗೊನತುಂಡ ಕೇಂದ್ವೇರು ಆರು ಮಧ್ಯಾಹ್ನ ಅದೇ ಸತೀಶ್ ಅಣ್ಣ ಇರ್ ಲೈಕ್ ಕೊರ್ದು ಪೋಪಡ ಒಂಜಿ ಕಮೆಂಟ್ ಪಾಡ್ದು ಪೋತೊಲ್ಲಿ ಅತ್ತೆ ಯಾನ್ ಏತು ಲೆತ್ತೆ ಗೊತ್ತುಂಡೆ ಆ ಪೆರ್ಡೂರು ಕರೀದು ಏತು ದೂರ ಕೇಂದು ನನ್ನ ಏರು ಸತೀಶ್ ಅಣ್ಣ ಇಜ್ಜೇರಿ ಎಡಮ ಜನ ಉಳ್ಳಾರು ಪಾತಿರ್ಲಿ ಯಾರು ಪೂಜೆ ಬಿಜಿ ಆದಿತ್ಯರು ಯಾರಿದ್ದೀರ ಗೈಸ್ ಮಾತಾಡಿ ಪಾತೇರಿ ಯಾರನ್ನ ಗೊತ್ತಾಗ ನಿಂಗ್ಲಿ ಮಧುಕರನ್ನೇ ಬೊಕ ಸಂತೋಷನ್ನೇ ಉಲ್ಲಾರ ಇತ್ತಾರೊಂಜಿ ನಗಲ ಕಮೆಂಟ್ ಫಸ್ಟ್ ಪಾಡ್ಲಿ ಟೈಮ್ ಲೈವ್ ಬತ್ ನಗ್ಲಿ ಮಸ್ತ್ ಥ್ಯಾಂಕ್ಸ್ ಅವೇ ಇತ್ತಾರೊಂಜಿ ಕಮೆಂಟ್ ಪಾಡ್ಲಿ ಮಧುಕರಲ ಸತೀಶ್ ಅಣ್ಣ ಉಲ್ಲಾರ ದಾನೆ ನೀ ಡಲ್ ಉಲ್ಲಾರ ಪಾತೇರಿ ಜಾರು ಮುದ್ರಾಡು ಜನ ಉಳ್ಳಾರು ತೋಜ್ಜೇರಿ ಇರ್ಲಲ್ಲ ಚಿಕನ್ చింతామణి ఉండే ఖాళీ అవుతుంది ಖಾಲಿ ಆತಂದು ಚಿಕನ್ చింతామణి చిందన్నే అతను ಸತೀಶ್ ಅಣ್ಣ ಅವು ಖಾಲಿ ಹೋಗಯ ಒರಂಬ ಜನ ಹಿಡಿದುಳ್ಳೇರು ಬನ್ನಿ ಗೈಸ್ ಮಾತಾಡಿ ಅದೇ ಸತೀಶ್ ಅಣ್ಣ ಕೋಡೆ ಪನರ ಇಜೆ ಬಾರಿ ಬೇಜಾರಾನು ಮಾರು ಏಪಲ ಬರೊಂದಿತ್ತುನಾರು ಕೋಡೆ ದಾನೆ ಇಜ್ಜೇರು ದಿನಾಕರ ದಿನ್ನು ಹಾಯ್ ಪನಂದಿಲ್ಲ ಹಾಯ್ ದಿನಾಕರನ್ನ ಫಸ್ಟ್ ಟೈಮ್ ಆರ್ಲ ಲೈವ್ ಬರ್ತೀನಿ ಫಸ್ಟ್ ಟೈಮ್ ಲೈಕ್ ಲೈಕ್ ಕೊರ್ಲೆ ದಿನಾಕರನ್ನವೇ ಅಲ್ಪ ನೆಟ್ವರ್ಕ್ ಇಜ್ಜೆ ಅಣ್ಣ ಕೋಡೆ ಕೋಡೆ ನೆಟ್ವರ್ಕ್ ಅಲ್ಪ ಇತ್ತುಜೆ ಅಂಚಾನೆ ಚೂರು ಏನಡ ಪನ್ ಪರಡ ಏನೊಂದು ಅರ್ಧ kg ಕೊಡ್ತುವತಿ ಸತೀಶ್ ಅಣ್ಣ ಇರೇಗ ಪೂಜೆ ಪಾರುಂಡೆ ಎಂಕ ಅಲ್ಪ ನೆಟ್ವರ್ಕ್ ಇಜ್ಜಿಂದು ಪನ್ ಪರಡ ಏನೊಂದು ಅರ್ಧ kg ಕೊಡ್ತುವೇನೆ ಅಪ್ಪಿ ಬತ್ತ ನಿಕ್ಕಿತ್ತೆ ಬಾರಿ ಬೇಜಾರಣ್ಣ ಸತೀಶ್ ಅಣ್ಣ ಇಜ್ಜೇರತ್ತ ಅಂತ ದಿನಾಕರನ್ನ ಹಾಯ್ ಎಂಚಲ್ಲಾರಿ ಅವನಸಾಂಡೆ ಐಂಜನ ಉಳ್ಳೇರು ಕೋಡೆ ಸರಿ ನಿದ್ರೆ ಇಜ್ಜಿ ಅತೆ ಅಂಚ ಅವೇ ಬೊಕ್ಕತೆ ಬೊಕ್ಕ ನಿದ್ರೆ ಬೈದ್ದೀರಿ ಅಂದೇ ಸತೀಶ್ ಅಣ್ಣ ನಿದ್ರೆ ಇಜ್ಜಿ ದಾನೆ ನಿದ್ರೆ ಇಜ್ಜಿ ಮಾಮಿ ಪೆಟ್ಟುಕೊಡು ಮುಲ್ಲಿ ಪೂರ ಸೋಪ ಇಸ್ಬಾರ್ದು ಅದು ಬೇಲೆ ಇಲ್ಲ ಜ್ಯೋತಿ ಅಕ್ಕ ದೂರ ಪೋಯ್ರು ಬರುವೇರ ಬರ್ಪೇರು ಅವರ ಅದು ಇನ್ಸ್ಟಾ ನಾಡೊಂದು ಬೇರೆ ಅಂದ್ಯ ಕುಶಾಲಪ್ಪ ಸಂಕೇಶನ ಹಾಯ್ ಹಾಯ್ ಸಾರ್ ಪಂದಲೇರು ಹಾಯ್ ಸಾರ್ ಎಂಚಲ್ಲರು ಆರ್ಲ ಫಸ್ಟ್ ಟೈಮ್ ಲೈವ್ ಬತ್ತನ ಕುಶಾಲಪ್ಪನ್ನೇ ಇಂಜಿ ಲೈಕ್ ಕೊರ್ಲೇವೆ ಕುಶಾಲಪ್ಪನ್ನ ಎಂಚಲ್ಲಾರ ಆರ್ ಫಸ್ಟ್ ಟೈಮ್ ಲೈವ್ ಬತ್ತನ ಮಸ್ತ್ ಟ್ಯಾಂಕ್ಸ್ ಇರೆಗ್ ಹೊಸತ್ತು ಬತ್ತನಾಗ್ಲು ಏರ್ಲ ಉಂತಿಜೇರು ಮಾರೆ ಹಾಯ್ ಹಾಯ್ ಪಂಡದು ಪೂರ ಪೋಯರಾಗಲು ಪಾತಿರಂದಿಜ್ಜೇರು 3 ಜನ ಐಡುಳ್ಳೇರು ಕುಶಲಪ್ಪಣ್ಣ ಲೈಕ್ ಕೊರ್ ಜನ ಲೈಕ್ ಕೊರ್ಲೆ ಕುಶಲಪ್ಪಣ್ಣ ಎಂಚುಲ್ಲರು ಕುಶಲಪ್ಪಣ್ಣ ಮನಸ್ ಮಂತಿರಿ ಮೆಲ್ಲ ಪಾತೇರು ಮಾರ್ರೆ
ಹಾಯ್ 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 ಸಾರ್ ಸಾರ್ ದೂರ ಪೋಯಾರು ಕುಶಲಪ್ಪನ್ನ ಸಾರ್ ಎಲ್ಲಿದ್ದೀರಾ ಎರಡೇ ಸರ್? ಜನ ಇಡ್ಲಿಪ್ಪು ಸರ್ ಎಲ್ಲಿದ್ದೀರಾ? ಲೈಕ್ ಕೊಡಿ. ಏನ್ ಜನ ಒಳ್ಳೆರು ಬುಕ್ ಎಂಚಿನ ನಮ್ಮಲ್ಲಿ ಕೇರಳ ಮೆಲ್ಲ ಪಂಡ ಪಾತಿರ್ನ ಕೇನಿಜೆ ನೆಟ್ವರ್ಕ್ ಪ್ರಾಬ್ಲಮ್ ಆಯ್ತಾ ಜೋರೆ ಬೊಬ್ಬು ಹಾಕ್ನು ಈ ಬಾಬು ನೆನ್ನತ್ತು ಪುರಿ ಇತ್ತು ಪಾರ್ದು ಮಾಮಿಗೆ ತಾವನಿಲ್ದೆ ಪೆಟ್ಟು ಪೂರ ಸೋಪಡ ಅಜಿದೀತೆ ಬರ್ಸ ಉಂಡೆ ಅಲ್ಪ ಅನ್ನ ಕಪ್ಪೆದ ಸುದ್ದಿ ಇಜ್ಜಿ ಯಾಕೆ ಜೀವಿದ್ದೀರಿ ಇಜ್ಜಿತ್ತೆ ಕಪ್ಪೆಲೆಗ್ ರಜೆ ಐತೆ ಕೇರಿ ಯಾಕಡೆ ಗಿಡಿ ಅಂದು ಹೋಗ್ತಾನೆ ಸತೀಶ್ ಅಣ್ಣ ಕಪ್ಪೆಲೆಗ್ ರಜೆಗೆ ಯಾಕಡೆ ಕಪ್ಪೆ ಗಿಡಿ ಅಂದು ಹೋಗ್ತಾನೆ ಬಸ್ ಇಜ್ಜಿನ ಕೇರಿ ಬರ್ಸ ಇಜ್ಜಾತೆ ಅಂಚೆ ಕಪ್ಪೆಲು ರಜೆ ಬಾರ್ದೆ ಸುಮಾರು ಕಪ್ಪೆಲಿ ಇಜ್ಜೇನಿ ರಜೆ ಉಳ್ಳ ಅಂಚೆ ಬಿತ್ತಿಲ್ಲ ನಾನು ಕೆಲವಾಗ್ಲೇ ರಜೆ ಆತೆ ಪೂರ ಅಂಚಿನ ತಿರ್ಗಾರ ಹೋಗ್ತೀರಿ ಬೈಯಾಡು ವಾಕಿಂಗ್ ಪೂರ ಪೋಪೇರು ಕೆಲವು ಪೇಂಟೆ ಪೂರ ಪೋಪೇರು ಸತೀಶ್ ಅಣ್ಣ ಅದು ಬರ್ನ ಲೇಟ್ ಆಪುಂಡಿ ನಾನು ಮುರೆಣ್ಣವ ಅಂತಿನತ್ತೆ ಕೆಲ ಜನ ಬರ್ತಾ ಇದ್ದು 34 ಜನ ಉಳ್ಳ ಅಂದು ಏರ್ಕಿನಿಗೆ ನನ್ನ ಬರುಡೊಂದು ಕಪ್ಪೆಲೆಗ್ ರಜೆ ನಮ್ಮನ ಅವು ಬೊಕ್ಕೊಂಜಿ ಕಪ್ಪೆ ಇಜ್ಜಿ ಕೋಡೆಡ್ ದೊಕ್ಕ ಕಪ್ಪೆದ ಕಬಾಬ್ದಾರ್ ಉಂಡತ್ತೆ ಅರೆ ಪೇಸ್ಟ್ ಜಪ್ಪಡಿ ಅರೆಗೆ ಪೇಸ್ಟ್ ಜಪ್ಪಡಿಗೆ ನಾನು ಲೈವ್ಗೆ ಬರ್ಪುಜಿ ಅಂತೀರು ಮಧ್ಯಾಹ್ನ ಬೇಯ್ತದೆ ದಿವಾಕರ ಗುಡ್ ನೈಟ್ ಪನಂದುಲ್ಲೆ ರೇರು ದಿವಾಕರ ಯಾರಲ್ಲ ಫಸ್ಟ್ ಟೈಮ್ ಬತ್ತನು ಮಾರ ಯಾರು ಬತ್ತದೆ ಗುಡ್ ನೈಟ್ ಪನಂದುಲ್ಲೆ ರತ್ತ ಏರು ನಿಗ್ಗಳು ಗೊತ್ತುಜ್ಜಿ ದಿವಾಕರನ್ನ ಉಳ್ಳಾರೇ ಇತ್ತಾರೊಂಜಿ ಪಾತಿರ್ಲಿ ಇರ್ ಬತ್ತು ತಕ್ಷಣ ಗುಡ್ ನೈಟ್ ಒಂದೊಂದಿಲ್ಲ ಯಾರು ದಿವಾಕರನ್ನ ಲೈಕ್ ಕೊರ್ಲೆ ಅವೇ ಬರ್ಸ ಇಜ್ಜಿ ಸತೀಶ ನಂಚುಂಡೆ ಕಡಿಮೆ ಬರ್ಸ ಕೋಡೇದು ಮೋಡ ಹೊತ್ತು ನಾತಿ ಬರ್ಸ ಇಜ್ಜಿ ಎಮ್ಮೂರು ದಿವಾಕರ ಎನ್ಮೂರು ಪಂಡೇರ ಆರ್ನ ಊರ ದಾದಾನ ಗೊತ್ತಾಯ್ತು ಮಕ್ಕಳು ಅಜ್ಜಿಯ ಅದು ಜನಲ್ಲ ಅಜ್ಜ ಪುಲ್ಲಿನ ಬಾರಿ ಗಲಾಟೆ ಮಾರ್ರೆ ಗಲಾಟೆನೇ ಗಲಾಟೆ ಅಜ್ಜಿನಲ್ಲ ಪುಲ್ಲಿನಲ್ಲ ಸತೀಶ ನಾನು ನಿದ್ರೆ ಬರ್ಪುಂಡೆ ರೆಗ್ ಕೊಡೆ ನಿದ್ರೆ ಇತ್ತು ಜೊತೆ ಕೋಟಿಕಾನಿ ದಾದಾ ದಿವಾಕರನ್ನ ಲೊಕೇಶನ್ ಹಾಯ್ ಲೊಕೇಶನ್ ಲೈಕ್ ಕೊರಿಯಪ್ಪನೊಂದುಲ್ಲೇರು ಅಂದೆ ಎಂದೆ ಥ್ಯಾಂಕ್ಸ್ ಲೊಕೇಶನ್ ಕೂಪಾಡೊಂದುಲ್ಲೇರು ಲೊಕೇಶನ್ನೇ ಕೂಕು ವನಸ್ ಆಂಡಿ ಲೊಕೇಶನ್ ಕಜಿಪು ಮೀನು ಕಜಿಪು ಇರೇದಾದ ಲೊಕೇಶನ್ ಸ್ಪೆಷಲ್ ಇನಿ ಇರ್ನಾಡ ವನಸ್ ಓಕೆ ಪನೊಂದುಲ್ಲೇರು ಲೊಕೇಶನ್ ಅದಾದ ಸ್ಪೆಷಲ್ ದಾದ ದಿವಾಕರನ್ನ ಮೆಸೇಜ್ ಕರ್ತಾನೆ ಆಪುಜಿ ಸಪೋರ್ಟ್ ಮೆಸೇಜ್ ಇಂಚಿನ ಗೊತ್ತಾಪುಜಿ ಎಂಕಲ್ನ ಕಪ್ಪೆದ ಸುದ್ದಿ ಇಜ್ಜಿ ಅತ್ತೆ ಅನ್ನ ಇಜ್ಜಿ ಯಾರು ಕೋಡೆ ಬೊಕ್ಕ ಬರ್ಪುಜಿ ಬಂಡೇರಾರು ಅರೆಗ್ ಬೆಚ್ಚಾಂಡ್ಗೆ ಕೋಡೆ ಪಂಡೇರ ಇನ್ನ ಗೊತ್ತುಂಡೆ ಅನ್ನ ಲೈವ್ಗೆ ಬರ್ಪುಜಿ ಬಂಡೇರ್ ಪೇಸ್ಟ್ ಬನ್ನಿ ಅರೆ ಪೇಸ್ ತೋಜ ಪೋಡ್ಗೆ ಇಂಚ ಲೈವ್ಗೆ ಬರ್ಪುಜಿ ಬಂಡೇರ್
ಇದು ಫೇಸ್ ಲೊಕೇಶನ್ ನನ್ನ ವನಸಾಂಡ್ಗೆ ಚಪಾತಿ ರೈಸ್ ಪನ್ನೀರ್ ಗ್ರೀನ್ ಪೀಸ್ ಗ್ರೇವಿ ಬೇಳೆ ಸಾಂಬಾರ್ ಪಾಯಸ ಸೂಪರ್ ಲೊಕೇಶನ್ ಸೂಪರ್ ಇವ್ನ ಫೇಸ್ ಇನ್ನೇ ಡ್ಯೂಟಿ ಇತ್ತು ಲೊಕೇಶನ್ ಸತ್ಯ ಜ್ಯೋತಿ ಅಕ್ಕ ಹಲೋ ಪನಂದಲ್ಲರು ಹಲೋ ಇರ್ ದೂರ ಪೋಪುನು ಮಾರು ಜ್ಯೋತಿ ಅಕ್ಕ ಆರನೇ ಇನ್ಸ್ಟ್ರುಂಡ ಕೇನ್ಯ ಜ್ಯೋತಿ ಅಕ್ಕ ದೂರ ಪೋಪರ್ ಇರೇನಾ ಊರು ದಿವಾಕರನಕ್ಕೆ ಏನಂದ್ರೆ ಎಂಕಲೆನ ಊರು ಕಾರ್ಕಳ ದಿವಾಕರನ ಲೈಕ್ ಕೊರಿಯರೇ ಲೈಕ್ ಕೊರ್ಲೇವೆ ಡಬಲ್ ಎಂಕಲ್ನ ಊರು ಕಾರ್ಕಳ ಈರ್ನ ಊರು ಜಸ್ಟ್ ಪಿನ್ಸಾಂಡ್ ಓಕೆ ಥ್ಯಾಂಕ್ ಯು ಸಪೋರ್ಟಿಂಗ್ ಮೆಸೇಜ್ ಲೊಕೇಶನ್ ಜ್ಯೋತಿ ಅಕ್ಕ ಉಲ್ಲಾರಾ ಸತೀಶ್ ಅಣ್ಣ ಉಲ್ಲಾರಾ ಜ್ಯೋತಿ ಅಕ್ಕ ದೂರ ಪೋಪಿರಂದೇ ಗೊತ್ತಾಪುಜಿ ಜ್ಯೋತಿ ಅಕ್ಕ ನಂಬರ್ ಕೊರ್ಪೆ ಬನ್ನಿ ಇನ್ಸ್ಟ್ರಾ ಉಂಡಾ ಕೇನ್ಯಾನ ಕೇಳಲಿ ಅದಾದ ಪಂತ ಗೊತ್ತ ಉಲ್ಲೆ ಬನಂದುಲ್ಲೆ ರೇ ನಂಬರ್ ಇರೆಗ್ ಏತ್ ಬೋಡ್ ಪನ್ಲೆ ಜ್ಯೋತಿ ಅಕ್ಕ ಎಕಾಡೆ ನಿಂಚಿ ಬೊಬ್ಬೆ ಪಾಡಿ ಅನ್ ಕೊರಿಯರ್ ಪನ್ಲೆ ಸಪೋರ್ಟ್ ಐಡಿ ತಗ್ಲೆಗ್ ಏರ್ಪುರ ಉಲ್ಲಾರ್ತುಲೆ ಮನ ಲೊಕೇಶನ್ ನಾಗ ಒಂಜಿ ಕನೆಕ್ಟ್ ಆಲೆ ಅವೇ ಜ್ಯೋತಿ ಅಕ್ಕ ಅಲ್ಲ ಸುಜಾತ ಅಕ್ಕ ಬತ್ತೀರ ಹಾಯ್ ಸುಜಾತ ಅಕ್ಕ ಜ್ಯೋತಿ ಅಕ್ಕ ನಮ್ಮನ ದೇಶ ಪ್ರೇಮಿ ಲೊಕೇಶನ್ ನಾಗ ಒಂಜಿ ಗಿಫ್ಟ್ ಕೊರ್ಲೆ ಮಾತೆರ್ಲ ಏರ್ಪುರ ಲೈವ್ ಉಲ್ಲಾರು ಅಗಲ್ಪುರ ನಮ್ಮ ಲೊಕೇಶನ್ ನಾಗ ಒಂಜಿ ಕನೆಕ್ಟ್ ಆಲೆ ಅವೇ ಅರೆ ಎಡ್ಡೆ ಅನ್ನೆ ಏತ್ಲಾ ಉಂಡು ದಾದೆ ಏತ್ಲಾ ಉಂಡಿ ಜ್ಯೋತಿ ಅಕ್ಕ ನಂಬರ್ ಕೇನ್ಯತ್ತ ಸುಜಾತಕ್ಕ ಗೊತ್ತಾಂಡಕ್ಕೆ ಏನಂದ್ರೆ ಗೊತ್ತಾಂಡಿ ಸುಜಾತಕ್ಕ ಈರ ಬರ್ನಾಗ ಒಂಜಿ ಗೊತ್ತಾಪುಜ ಇರ್ ಮಾತ ರಡ್ಡು ದಿನ ಕರೀಂಡ್ ಅಂದ್ ಬತ್ತುನು ರಡ್ಡು ದಿನ ಆಬ್ಸೆಂಟ್ ಆತಾರ ಇರ್ ಹಾಜರಾತಿ ಇಜ್ಜಿ ಬೊಕ ಹಾಜರಾತಿ ಪಾಡ್ದೆ ಗೊತ್ತಾಂಡ ಅವೇ ಸುಜಾತಕ್ಕ ದಿವಾಕರನ್ನೇ ಅವು ದಾದ ಅಂದೆ ಹೆಂಗ್ ಗೊತ್ತಾಪುಜಿ ಮಾರೆ ಮೆಸೇಜ್ ಪಾಡಿರ್ ಜ್ಯೋತಿ ಅಕ್ಕ ಅವೇ ನಂಬರ್ ಯಾನಿ ಕೇನಿ ಇನ್ಸ್ಟ್ರಾ ಉಂಡಾ ಕೇನ್ಯಾರಡ ಇರಡ ಇನ್ಸ್ಟಾಗ್ರಾಮ್ ಉಂಡಾ ಕೇನಿ ಜ್ಯೋತಿ ಅಕ್ಕಡ ಇನ್ಸ್ಟಾಗ್ರಾಮ್ ಉಂಡೆ ಸುಜಾತ ಅಕ್ಕ ಅಂದು ಪನೊಂದುಲ್ಲೇರು ಸುಜಾತ ಅಕ್ಕ ಪನ್ಲೆ ದಾದ ಸುಜಾತ ಅಕ್ಕ ಅವನ ಸಾಂಡೆ ಇನ್ಸ್ಟಾ ಇಜ್ಜಿಗೆ ಅಡ ಲೈವ್ ಪನಾರ ಅಬ್ಜದ ಇನ್ಸ್ಟಾ ಇತ್ತದ ಇನ್ಸ್ಟಾ ಫಾಲೋ ಮಾಡ್ಲಿ ಅವ್ಳು ಪಾತಿರ ಆರ್ ಸುಜಾತ ಅಕ್ಕ ಅವ್ಳು ಕಾರ್ಲ ಪುಂಡ ತಿಕ್ಕುವೇರು ಮೇರೆ ಜ್ಯೋತಿ ಅಕ್ಕ ಆರ್ ಕಾರ್ಲ ಡಿಪ್ಪೇರಿಯ ಏರೇರೆ ಪಾತಿರ ಪೆಟಿನ್ ಮೇಲ ಮಾರ ಜ್ಯೋತಿ ಅಕ್ಕ ಗುರ್ತುಂಡೆ ಎಂಕ್ ಮರಾನಿ ಒರಿಯಲ್ಲ ಕೊರಿಯತ್ ನಮ್ ಡೇಂಜರ್ ನಮ್ಮ ನೋಡ್ದಾರೆ ಜ್ಯೋತಿ ಅಕ್ಕ ಮತ್ತೆ ಜ್ಯೋತಿ ಅಕ್ಕ ಇರ ಎಂಕಲ ನೋಡ್ದಾರತ್ತೆ ಬೊಬ್ಬೆ ಬಿಡಿನ ಪೆಟ್ ಪಾಡುವೇನು ಲೊಕೇಶನ್ ಉಲ್ಲಾರೆ ಸುಜಾತ ಅಕ್ಕ ಅವನಸಾಂಡೆ ಜ್ಯೋತಿ ಅಕ್ಕ ಹಾ ಪನೊಂದುಲ್ಲೇರು ಅಂದ ಯಾರು ಕಾರ್ಲ ಡಿಪ್ಪಿರ ಪನ್ಯತ್ತ ಅಜ್ಜಿ ಪುಲ್ಲಿನ ಬಾರಿ ಗಲಾಟೆ ಮಾರೆ ಅಕ್ಲೆ ನಂಜಿ ಏರು ಸಮಾಧಾನ ಅಲ್ಪ ಗೊತ್ತಾಪುಜಿ ಎಲ್ಲ ಕಾರ್ಕಳ ಅಂದೆ ಅವೇ ಈರ್ ಕಾರ್ಲದಾರ ಈರ್ ಎಂಕ್ಲ ಉರ್ದಾರೆ ಪನ್ಯತ್ತ ಅರ್ನ ಗುರ್ತೊಂಡೆ ಎಂಕ್ ಸುಜಾತಕ್ಕ ಹಾಯ್ ಪನ್ಲೆ ಎನ್ನ ಹಸ್ಬೆಂಡ್ಗ್ ಇರ್ನ ಹಸ್ಬೆಂಡ್ಗ್ಲ ಹಾಯ್ ಸುಜಾತಕ್ಕ ಇರ್ನ ಹಸ್ಬೆಂಡ್ಗ್ ಹಾಯ್ ವಿಶ್ವನಾಥನ್ನ ಹಾಯ್ ವಿಶ್ವನಾಥನ್ನ ಹಾಯ್ ಎಂಚೆಲ್ಲ ವಿಶ್ವನಾಥನ್ನ ಜ್ಯೋತಿ ಅಕ್ಕ ಅಮ್ಮನ ಇಲ್ಲ ತೆರ್ಲಾರ್ಡಾರ್ನ ಜ್ಯೋತಿ ಅಕ್ಕನ ಅದೇ ತೆಲ್ಲಾರಡತೆ ಅಮ್ಮನ ಇಲ್ಲ ಸತೀಶನ್ನ ಅಂಚದಾಲ ಇಜ್ಜಿ ಕಪ್ಪೆದಾರ್ ಪಾಪದಾರ್ ಬರ್ಪೇರ್ ಅಂದಿ ಯಾರು ಪಾಪದಾರ್ ಲೊಕೇಶನ್ ಉಲ್ಲೆ ಬಂದಲೆ ಲೊಕೇಶನ್ ಒಂಜಿ ಏರ್ಪುರ ಉಲ್ಲಾರ ಲೊಕೇಶನ್ ಒಂಜಿ ಕನೆಕ್ಟ್ ಆಲೆ ಅವೇ ದೇಶ ಪ್ರೇಮಿ ಲೊಕೇಶನ್ ಒಂಜಿ ಕನೆಕ್ಟ್ ಆಲೆ ಮಾತೆರ್ಲ ಇತ್ತನಗಲ್ ಪೂರ ದಿವಾಕರ ಸುಬ್ರಹ್ಮಣ್ಯ ಪಂದಿರ ಅಂದ ಇರು ಸುಬ್ರಹ್ಮಣ್ಯ ದಾರೆ ದಿವಾಕರನ್ನ ಓಕೆ ಲೈವ್ ಬತ್ನಾಗ ಟ್ಯಾಂಕ್ಸ್ ಇರೆ ಗವೆ ಲೈಕ್ ಕೊರ್ಲೆ ಲೈಕ್ ಏರ್ಪುರ ಕೊರ್ತಿಜಾರ ಲೈಕ್ ಕೊರ್ಲೆ ಡಬಲ್ ಟ್ಯಾಪ್ ಯಾನ್ ಇಪ್ಪುನ ಕಾರ್ಕಳಡ್ ಹತ್ತು ಅಂದಿ ಈರ್ ಇಪ್ಪುನ ಕಾರ್ಕಳಡ್ ಹತ್ತು ಈರ್ ಇಪ್ಪುನ ಈರ್ನ ಉರುಡು ಜ್ಯೋತಿ ಅಕ್ಕ ಅಂದ್ಯ ತೆಲ್ಲಾರ್ಡು ಜಲದುರ್ಗ ದೇವಸ್ಥಾನದ ಸುಜಾತ ಮೇರ ಜ್ಯೋತಿ ಅಕ್ಕ ಅಮ್ಮನ ಇಲ್ಲ ಎಲ್ಲಂಜಿ ಬಲ್ಲೇವೆ ಜ್ಯೋತಿ ಅಕ್ಕ ನವರಾತ್ರಿಗ್
ಹಾಯ್ ಸರೋಜಕ್ಕ, ಎಂಚೊಲ್ಲಾರು? ಓಕೆ ಚೂರು ಬೇಲೆ ಉಂಡು ಪನೊಂದುಲ್ಲೆರು ಅಂದೆ ಲೊಕೇಶನ್. ಥ್ಯಾಂಕ್ ಯು. ಈತ್ ಬರ್ತು ಬತ್ತನಾಯ್ಕ ಮಸ್ತ್ ಟ್ಯಾಂಕ್ಸ್ ಅವೇ ಮೇರೆ ಲೊಕೇಶನ್ ಇತ್ತು ಬರ್ತು ಲೈವ್ ಬತ್ನಾಯ್ಕ ಮಸ್ತ್ ಟ್ಯಾಂಕ್ಸ್. ಸುಜಾತಕ್ಕ ಬಾಯ್ ಪಂಡೇರು. ಸುಜಾತಕ್ಕ ಪಿದಾ ಪೋಪನೇನಾ ಸರೋಜಕ್ಕ ಹಾಯ್ ಪಂಡೇರು. ಹಾಯ್ ಸರೋಜಕ್ಕ ಬಲೆ ಬಲೆ ಪಾತೆರ್ಲೆ ದಿವಾಕರನ್ನೇ ಓಕೆ ಪನಂದಿಲ್ಲೇರು. ಸುಜಾತಕ್ಕ ಮಟ್ಟು ಬೀಚ್ ಬಲೆ ಪನಂದುಲ್ಲೇರು. ಬರ್ಕ ಬರ್ಕ ಮಟ್ಟು ಬೀಚಿಗವೆ ಅವ್ರ ಬರ್ಕ ಟೈಮ್ ಇಪ್ಪನಾಗ ಬರ್ಕ. ಜ್ಯೋತಿ ಅಕ್ಕ ನಂಬರ್ಗೆ ನಂಬರ್ ಇನ್ಸ್ಟಾಡೆ ನೆಟ್ ಪಂಪು ಇನ್ಸ್ಟಾಡೆ ತನ ಪಂಪ ಜ್ಯೋತಿ ಅಕ್ಕ ನಂಬರೇ. ಸುಜಾತಕ್ಕ ಚಾರ್ಜ್ ಇಜ್ಜಿ ಬಂದಿಲ್ಲೇರು ಅಂದ್ರೆ ಸುಜಾತಕ್ಕ ಚಾರ್ಜ್ ಇಜ್ಜಿ ಚಾರ್ಜ್ ಇಜ್ಜಾ ಈ ಓಕೆ ಓಕೆ ಸುಜಾತಕ್ಕ ಇತ್ತು ಬರ್ತು ಬತ್ತನಾಯ್ಕ ಟ್ಯಾಂಕ್ಸ್ ಅವೇ ಎಲ್ಲೆ ಬಲ್ಲೆ ಅವೇ ಸುಜಾತಕ್ಕ ಎಲ್ಲೆ ಬಲ್ಲೆ ಎಲ್ಲ ಉನಾಸುಂಡವೇ ಗೌರಿ ಪೂಜಾತೆ ಎಲ್ಲ ಉನಾಸು ಮಲ್ತು ಪೋಲೆವೇ ಅಕ್ಕ ಎಲ್ಲ ಬಲ್ಲೆವೇ ನವರಾತ್ರಿಗೆ ಮಾಂತಿರಲಿಂತ ಪಾತೆರ್ ಪಡುನುಲ್ಲ ಸುಜಾತಕ್ಕ ಓಕೆ ಪನೊಂದುಲ್ಲೇರು. ಓಕೆ ಓಕೆ ಸುಜಾತಕ್ಕ ಮಾಂತಿರಲಿ ಎತ್ತೊಂದುಲ್ಲೇರು ಒಡೆ ಪಪ್ಪುನಿಯೇ ಮಟ್ಟು ಬೀಚ್ ಸ್ವಲ್ಪ ಕೋಡೆ ಮೀನ್ ಪತ್ತುನ ಗಮ್ಮತ್ ಇತ್ತು ಅಕ್ಕ ಅಂದೆ ಇರು ಪೋಯರಡೆ ಸತೀಶ್ ಅಣ್ಣ ಮಟ್ಟು ಬೀಚಿಗೆ ಪೋಯಾರ ಕೋಡೆ ದಿವಾಕರಣ್ಣ ಒನ ಸಾಂಡಾಕೇನಂದ್ರೆ ಒನ ಸಾಂಡ ದಿವಾಕರಣ್ಣ ಮೀನ್ ಕಜ್ಜಿಪೆಂಗ್ಲಿ ನವರಾತ್ರಿ ಹಿಡ್ದು ದುಂಬು ನಂಬರ್ ಬೋರ್ಡು ಪನಂದುಲ್ಲೇರು ಜ್ಯೋತಿ ಅಕ್ಕ ಒಂದೇ ನವರಾತ್ರಿ ದುಂಬು ನಂಬರ್ ಇದು ಇನ್ಸ್ಟಾ ಇತ್ತು ನಿಂಗೆ ನಂಬರ್ ಇನ್ಸ್ಟಾ ಕೊರ್ರಾಪ್ನಿಟ್ಟು ಡೈರೆಕ್ಟ್ ಏನು ಗೊತ್ತುಂಡೆ ಅದೇ ನಂಬರ್ ಬೋರ್ಡಾ ಮಧುಕರ ಬಾಯ್ ಗುಡ್ ನೈಟ್ ಅಲ್ಲಿ ಮಧುಕರ ಈತ್ ಬರ್ತು ಹೈಡ್ ಹಿಡಿತದ ಇತ್ತೆ ಬಾಯ್ ಗುಡ್ ನೈಟ್ ಹಾಯ್ ಮೆಸೇಜ್ ಪಾಡ್ದು ಐದು ಬೊಕ್ಕ ಸುದ್ದಿ ಇಜ್ಜಿ ಮಾರೆ ಮಧುಕರನ್ನ ಇತ್ತೆ ಬತ್ತು ಬಾಯ್ ಗುಡ್ ನೈಟ್ ಪನಂದುಲ್ಲೇರು ಓ ದೇವರೇ ಮಧುಕರನ್ನ ದಾ ಇಂಚ ಮಲ್ತಾರು ಮಾರೆ ಏಕಡೆ ಬತ್ತ ಹಾಯ್ ಪಂಡಾರ ಈತ್ ಬರ್ತಾಯಕ ಬಾಯ್ ಗುಡ್ ನೈಟ್ ಓಕೆ ಓಕೆ ಮಧುಕರನ್ನ ಬಾಯ್ ಗುಡ್ ನೈಟ್ ಈತ್ ಬರ್ತು ಇತ್ತಾರತ್ತ ಟ್ಯಾಂಕ್ಸ್ ಇರೇ ಲೈಕ್ ಕೊಡ್ತಾರತ್ತೆ ಈ ಜನ ಲೈಕ್ ಕೊಡ್ದು ಪೋಲೆ ಅವೇ ಸುಜಾತಕ್ಕ ಅಂದು ಸತೀಶ್ ಅನ್ನ ಪನಂದುಲ್ಲೇರು ಅಂದೆ ಕೋಡೆ ನಾ ಮೀನು ಹತ್ತನ ಗಮತ್ ಇತ್ತಂಡೆ ಬೊಕ್ಕ ದಾದ ಮಲ್ಪೋಡು ಮಧುಕರನಕ್ಕೆ ಬೊಕ್ಕ ದಾದ ಬಾಕಿದಾಗಲ್ ಪೂರ ಬೊಕ್ಕ ದಾದ ಮಲ್ತಂದ್ರೆ ರವ್ವೆ ಮಲ್ಪೊಡಿತ್ತಂಡೀರು ಓಕೆ ಓಕೆ ಇರ್ದಾಲ ಮಲ್ತಿಜಾರು ಓಕೆ ಓಕೆ ಮಧುಕರನ್ನ ದಾಲ ಮಲ್ಪುನ್ ಬೊಡ್ಚಾವೆ ಇರ್ ಪನ್ಲೆ ಯಾನ್ ದಾಲ ಪನ್ಪುಜಿ ಮಧುಕರನ್ನ ದಾಲ ಮಲ್ಪುನ್ ಬೊಡ್ಚಿ ಡಬಲ್ ಟ್ಯಾಪ್ ಮಲ್ಪ್ಲಿ ಲೈಕ್ ಕೊರ್ಲಿ ಒಂಜಿ ಡಬಲ್ ಟ್ಯಾಪ್ ರಡ್ ಸಾರಿ ಒಂಜಿ ಬೊಟ್ಟುಲೆ ಸ್ಕ್ರೀನ್ಗ್ ಅಪ್ಪ ಒಂಜಿ ಲೈಕ್ ಬರ್ಪುಂಡು ದಿವಾಕರನ್ನ ಎಂಕ್ ಮೀನ್ ಕಜಿಪ್ಪು ಅಂದೆ ದಿವಾಕರಣ್ಣ ದಾದೆ ಮೀನಿ ದಿವಾಕರನ್ನ ದಾದ ಮೀನಿ ಜ್ಯೋತಿ ಅಕ್ಕ ಉಲ್ಲಾರ ನವರಾತ್ರಿ ತುಂಬ ನಂಬರ್ ಬೋರ್ಡ್ ಗೆರೆ ಆರು ಇನ್ಸ್ಟಾ ದಂಡ ಕೊರ್ರಾಪುಂಡು ನೆಟ್ಟೆಂಚ ಕೊರ್ಪು ನಿಂಗ್ಲು ನಿಗಿಲ್ ಪೋತಾರೆ ಅಕ್ಕ ಮೀನ್ ಪತ್ತಾರೆ ಅಕ್ಕ ಇಜ್ಜಿ ಸತೀಶನ್ನ ಮೀನ್ ಪತ್ತಾರಾಗ ಪೋತುಜ್ಜಿ ಮಾಸ್ಗೆ ಮಾಸ್ ಪಂಡವು ಮೀನು ಮಾರೆ ಹೆಂಗ್ ಗೊತ್ತುಜಿ ಮಾರೆ ನಮ್ಮ ದಿವಾಕರನ್ನೇ ಮಾಸ್ ಮೀನ್ ಪನೊಂದುಲ್ಲೇರು ಸುಬ್ರಹ್ಮಣ್ಯ ದಾರ್ಯಾರು ಜ್ಯೋತಿ ಅಕ್ಕ ಮೀನುಗು ಬರೋಡೆ ಮಟ್ಟುಗು ಅಲೇ ಒಯ್ ಸುಜಾತಕ್ಕ ಇಜ್ಜರ ಅಂದ ಮಾರೆ ಹೋಡಿ ಅವರ ಮಾಂತೆರೇನಲ್ಲ ಜ್ಯೋತಿ ಅಕ್ಕ ಏನೊಂದಿಲ್ಲ ಸುಜಾತಕ್ಕ ಇಜ್ಜೇರಿ ಜ್ಯೋತಿ ಅಕ್ಕ ಆರು ಮಟ್ಟುದಾರೆ ಸುಜಾತಕ್ಕ ಬತ್ತಿರತ್ತೆ ಕಡ್ರೆ ಆರು ಮಟ್ಟುದಾರ ಆರ್ಡ ಪಂಡ ಈ ರೀತಿಯಕ್ಕೆ ಏನಾಗ ಆರು ಪೋದಾಣ ಅಂದ್ ಇರ್ ಬರೋಡೆ ಪನ್ನಾಗ ಜನ ಪೋತು ಅಲ್ಲಿ ದಿವಾಕರ ಕೇಡಲ್ ಮೀನ್ಗೆ ಉಲ್ಲೇರಿ ಜ್ಯೋತಿ ಅಕ್ಕ ತುಲೆ ಸುಜಾತಕ್ಕ ಉಲ್ಲೇರು ಬಲೆ ಪಂಡೇರು ಜ್ಯೋತಿ ಅಕ್ಕ ಪಂಡೇರ್ ಅವೇ ಮೇ ನಮ್ಮನ ಸುಜಾತಕ್ಕ ಬಲೆ ಪಂಡೇರು
ಬೊಕ ಮೀನ್ ಪತ್ತದ ಪೂರ ಆರ್ನೆಲ್ಲಡೆ ಪೋದು ಮೀನ್ ಕಜಿಪ್ ಮಲ್ತದ ಒಂಜಿ ದಿನ ಕುಲ್ಲುದು ಎಂಜಾಯ್ ಮಲ್ತದು ಪಾತೆರ್ದು ಪೂರ ಉನಾಸು ಪೂರ ಒಂಜಿ ಒಂತೆ ಆಯಕಲ್ನ ಇಲ್ಲ ದಾರಿ ಮುಗಿತದ್ದು ಬೊಕ ಬರ್ಕ ಜ್ಯೋತಿ ಅಕ್ಕ ಓಕೆ ಓಕೆ ಒಂದೊಂದುಲ್ಲೇರು ಸುಜಾತಕ್ಕ ಒಂಜಿ 10 ರೂಪಾಯಿಲ ಅರಿದೆತ್ತಿಲ್ಲವೇ ಮಂಡ 5 ಜನ ಬತ್ತಂಡ ಅವನಸ ಕೊಡತ್ ಒಂಜಿ 3-4 ದಿನ ಎತ್ತಂಡ ನೀರ್ನ ಅರಿ ಪೂರ ಖಾಲಿ ಅವು ಬೊಕ ಜ್ಯೋತಿ ಅಕ್ಕ ಗಾರೆಗ್ ಭಯಂಕರ ಬೋಡು ಮಾರೆ ಅವನಸ್ ಬಾರಿ ತಿನ್ಪೇರು ಅರಗ್ ಮಾತ್ರ ಕೆಲವು ಐಟಮ್ ಬೋಡು ಪೂರ ಆವಂದು ದೇವ ಜ್ಯೋತಿ ಅಕ್ಕನ ಒಲ್ಪ ಮಾರ ಇಲ್ಲ ಮೂಲು ಓಲು ಅರ ಮೂಲೆತ್ತೆಯ ಓಲು ನಮ್ಮನ್ನ ಜಲದುರ್ಗ ದೇವಸ್ಥಾನದಲ್ಪ ಅಲ್ಪ ಸಾಯಿಬರ್ನ ಅತ್ತಿ ಅಲ್ಪೇನು ಇಲ್ಲಿ ಇಪ್ಪರ್ನೇ ಬಲ್ಲಿಂದ ಅತ್ತಿ ನಮ್ಮನ್ನ ಇಲ್ಲಿ ಕಡಿಮೆ ಆಯ್ತಾ ಬೊಮ್ಮಾಯಿತ್ತಾರು ಓ ಸುಜಾತಕ್ಕ ಎನ್ನ ಹಸ್ಬೆಂಡ್ ಮೀನು ಪತ್ತುನಾರೆ ಅಂಚಂಡ ಬರೋಡೆ ಸುಜಾತಕ್ಕ ಬರ್ಪ ಪೂಂಡವಂದು ಅಂಚಂಡ ಬರೋಡೆ ಅಂಚಂಡ ಮೀನ್ ಕೊನ ಅಲ್ಲೇ ಪನ್ನೆಲ್ಲ ಆಯ್ಕಾಂಡು ಮಾರ್ರೆ ಪನ್ನೆ ಇಲ್ಲ ಆಯ್ಕಾಂಡದ ಮಾಂತೆಲ್ಲ ಪೋಯಿ ಓ ಒಂದೇ ಒಂದೊಂದುಲ್ಲೇರು ಜ್ಯೋತಿ ಅಕ್ಕ ಅಂಚಂಡ ಪೋಯಿ ಜ್ಯೋತಿ ಅಕ್ಕ ನಾಲ್ಕು ಮೀನಿಗೆ ಒಂಜಿ ತೊಂದ್ರೆ ಜಾರ್ನೊಟ್ಟಿಗೆ ನಮಲ ಮೀನು ಹತ್ತರ ಪೋಯಿ ವಿಡಿಯೋ ಎಲ್ಲ ಕೆಲಸನದ ಒಂಜಿನ ಪೋಯಿ ಮಾಂತೆಲ್ಲ ಪೋಯಿ ಮಾಂತೆಲ್ಲ ಪೋದು ಮಾತೆರ್ಲ ಪೋದು ಒಂಜಿ ಆಕ್ಲ ಆರೆನ ಪಾತೆರ್ಲ ಹಾಕಂದು ಅಲ್ಲ ಅಂಚನ ಸತೀಶನ್ನೆಲ್ಲ ಬರ್ಪೇರ್ಗೆ ವಸಂತನ್ನೇ ಬರ್ತೀರ ವಸಂತನ ಲೈಕ್ ಕೊರ್ಲೇವೆ ಯಾರು ಕೋಡೆಲ್ಲ ಬರ್ತೀರ ಮಾರೆ ಲೈಕ್ ಕೊಡ್ತಿದ್ದೀರ ಅಂತ ಬೆರಳ ತಜ ಪೊಂದಿಲ್ಲ ಮುಲ್ಬೂರ್ದು ಅರ ಮಿತ್ತು ತಜಪ್ಲೇರು ಬೆರಲ್ ಡಬಲ್ ಟ್ಯಾಪ್ ಮಲ್ಪ್ಲಿ ಸತೀಶನ್ನ ಪೋಯ ಪಂಡ ಏಪ ಓಪನು ಅಂದು ಅಲೆ ಅಂದು ಜ್ಯೋತಿ ಅಕ್ಕ ಪನೊಂದುಲ್ಲೇರು ಸುಜಾತ ಅಕ್ಕ ಪೋಯಿ ಪೋಯಿ ಮಾಂತೆರ್ಲರು ಪೋಯಿ ಲೈಕ್ ಕೊರಿಯರ್ ಅಂದ ವಸಂತನ್ನೇ ಲೈಕ್ ಬತ್ನಾಯ್ಕ ಟ್ಯಾಂಕ್ಸ್ ಅವೆ ಮಟ್ಟಡ್ ಗುಲ್ಲಲ ಉಂಡು ಅವು ಐಕ್ಯತೆ ಪುದರ್ ಮಟ್ಟು ಗುಲ್ಲ ಅಂದ್ ಜ್ಯೋತಿ ಅಕ್ಕ ಮಟ್ಟುಡು ಗುಲ್ಲಲ ಉಂಡು ಗುಲ್ಲ ನಮಕ್ಕಿತ ನಂಬರ್ ಬಿಡಿಂಚದನ್ನು ಏರ್ನ ಸುಜಾತಕ್ಕನ ಅವರಿತ್ತೆ ಒಂದ್ ಪೇರು ಅಂಚನ್ನ ಮೀನ್ ಪತ್ತೋಲಿ ಮಾರ್ರೆ ಪ್ರಜ್ಞಾ ಹಾಯ್ ಬನಂದಿಲ್ಲ ಹಾಯ್ ಪ್ರಜ್ಞಾ ಅಕ್ಕ ಎಂಚಲ್ಲ ಪ್ರಜ್ಞಾ ಅಕ್ಕ ನಾನು ಫಸ್ಟ್ ಟೈಮ್ ಲೈವ್ ಬರ್ತೇನೆ ಪ್ರಜ್ಞಾ ಅಕ್ಕ ಬಲೆ ಬಲೆ ಪಾತಿರ್ಲೆ ಕಮೆಂಟ್ ಮಾಡ್ಲೆ ಪ್ರಜ್ಞಾ ಅಕ್ಕ ಡಬಲ್ ಟ್ಯಾಪ್ ಮಲ್ಪ್ಲೇವೆ ದಿವಾಕರನ್ನ ಯಾನ್ ಬಾಂಬೆ ಟಿಲ್ಲರ್ ದಾದಯ್ಯ ದಿವಾಕರನ್ನ ಬಾಂಬೆ ಡಿಪ್ನಾರು ಅಂದು ಜ್ಯೋತಿ ಅಕ್ಕ ಪನೊಂದುಲ್ಲ ಇருக்கு ಕಾಸು ಕೊರ್ರೆಗ್ ಉಂಡೆ ಮೀನಗ್ ದಾದಕ್ಕೇನ್ಲೆ ಅನ್ನ ಬೊಕ್ಕ ಪೋದು ಪಿರ ಬರ್ಪುನೆ ಬೇಲೆ ಅವು ಬೊಕ್ಕ ಕಾಸು ಕೊರಂದಾರ ಧರ್ಮಗ್ ಮೀನ್ ಪತ್ತನೆ ಸತೀಶ್ ಅನ್ನ ಅವಳು ನಮ ಬತ್ತನ ಅಂಚ ಅಂಚ ಅಂಚನೆ ಸತೀಶ್ ಅನ್ನ ಅಂಚಾನೆ ಮಂಚ ಕಾಸು ಕೊರ 6 ಮೀನ್ ಮತ್ತೆ 2 ಕಾಸು ಕೊರ ಎಪ್ಪಿ ಅಂಡ ನಮ ಕೊಂಜಿ ಕೊರುವೆರತೆ ಇದೆಲ್ಲ ಫ್ರೀ ಕೊರ ಸತೀಶ್ ಅನ್ನ ಸುಜಾತ ಕಡ ಪನ್ಕ ಎಂಕುಲ್ ಪೂರ ಸುಜಾತಕ್ಕನ ಕಡೆ ಜನಕ್ಕುಲಂದು ಜ್ಯೋತಿ ಅಕ್ಕ ಪೊಲಿಪು ಅಲ್ಪನೆ ಅತ್ತೆ ಸುಜಾತ ಅಕ್ಕ ಅರೆ ಪೂರ ಗುರ್ತುಂಡು ಮಾರೆ ಜ್ಯೋತಿ ಅಕ್ಕ ನನ್ನ ಪೊಲಿಪು ಮಟ್ಟು ಗುಲ್ಲ ಮಟ್ಟು ಪೂರ ಸುಜಾತ ಅಕ್ಕ ತೆಲ್ತು ದಿವಾಕರನ್ ಟೈಲರ್ ಪಣ್ಯ ಬಾಂಬೆ ಟೈಲರ್ ಇರು ಅರೆ ಟೈಲರಾ ಅಂದ ದಿವಾಕರನ್ನ ಸುಜಾತಕ್ಕ ಅಂದು ಬಂದ ಅದೇ ಸುಜಾತಕ್ಕ ಕಾಸು ಕೊರ್ರಂಡೆ ಸುಜಾತಕ್ಕ ಕಾಸು ಕೊರ್ರಂಡ ಮೀನ್ಗೆ ಪರ್ಬ ಪೋಂಡಾವಂದು ಓಯ್ ದೀಪಾವಳಿಗೆ ಪೋಯ ಮಾತೆರ್ಲ ಉಳ್ಳಾರತ್ತು ಸತೀಶನ್ನ ಪೋಯ ದೀಪಾವಳಿಗೆ ಮಾತೆರ್ಲ ಸುಜಾತಕ್ಕ ಜ್ಯೋತಿ ಅಕ್ಕ ಸುಜಾತಕ್ಕ ನಡೆ ಪೋಯ ಮಾತೆರ್ಲ ಪೋಯಿ ಒಟ್ಟುಗಾಂದು ದೀಪಾವಳಿಗೆ ಪೋಯ ಸುಜಾತಕ್ಕ ನಡೆ ಪೋದು ಪಟಾಕಿ ಮಿನಿ ಪತಂ ಪೋಯಿ ಪೋನಾಗ ದೋಸೆಗೆ ತಾರಿ ಗಮ್ಮತ್ ಪಡಿಯರ್ ನಾಡು ದೋಸೆಗೆ ಬೊರ್ಚ ಅರಿಬಣ್ಣು ದೋಸೆ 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 ಈರೆ ಬಹುದುಜೆ ಏನ ಬೋಡುಜೆ ಈರೆ ಬೊಡ್ಚೆ ಏರು ಮಾರ್ರೆ ಬೊಡ್ಚೆ ಎಂಕುಲ್ ಬೊಡ್ಚ ವರ್ಪುನು
ಮೀನಿಗೆ ಕಾಸು ದಾಯಿಗೆ ಸುಜಾತ ಅಕ್ಕ ಕೊರ್ರೆಗೆ ಉಂಡೆ ಕಾಸು ಒಂದೊಂದುಲೇರು ದಿವಾಕರನೇ ಓಕೆ ಪನಂದುಲೇರು ಓಕೆ ಓಕೆ ದಿವಾಕರನ್ನ ಇರೇ ಬೊಡ್ಚೆ ಪಂಡೇರು ಸುಜಾತ ಅಕ್ಕ ಏರು ಎಂಕುಲು ಬೊಡ್ಚೆ ಬರ್ಪುನು ಬೊಡ್ಚ ಮಾರ ಎಂಕುಲು ಬರ್ಪುನು ಸುಜಾತ ಅಕ್ಕ ಅದೇ ಪನ್ಲೆ ಜ್ಯೋತಿ ಅಕ್ಕ ಕೂಡ ಇಜ್ಜೇರ ಅಂದು ಮಾರೆ ಓಲ್ಲೇರು ಆರು ಮಿತ್ತದಾನೆ ಕುಲ್ಲೋಡು ಮಿತ್ತೆಗುಲೊಂದು ಚೂರು ತಿರ್ತು ಬರ್ರಬ್ಜ ಮಾರ್ರೆ ನೋಡಿ ಈತ ಜಾಗ ಖಾಲಿ ಉಂಡು ಮಾರ್ರೆ ಆರು ಪಾತಿರತ್ತ ಉಲ್ಲೆಗೆ ಉಲ್ಲರೆ ಇರು ಕಮೆಂಟ್ ಪಾಡೋಡೊಂದು ಇಪ್ಪೊಡಿ ಇರು ಉಲ್ಲರೆ ಜನ ಎಂಚ ಗೊತ್ತಾಪುಂಡು ಚಾರ್ಜ್ ಇಜ್ಜಿ ಬಂಡೆ ಆಯ್ತು ಚಾರ್ಜ್ ಆಂಡು ಎಂಕುಲು ಬರ್ಪವನ್ನ ಚಾರ್ಜ್ ಆಂಡ ಅದೇ ಸುಜಾತ ಅಕ್ಕ ಅದು ಬ್ಯಾಟ್ರಿ ಚೇಂಜ್ ಮಾಡ್ತಾ ಬರ್ತಾರ ಕಾಸೆ ಬೊಡ್ಚಿಗೆ ಕಾಸೆ ಬೊಡ್ಚಿ ಬಂದ್ಲಿ ಎಡ್ಡೆ ಅಕ್ಕ ಮಾರೆ ಸುಜಾತ ಅಕ್ಕ ಎಡ್ಡೆ ಮನಸ್ಸು ಅಕ್ಕನ ಬಾರಿ ಎಡ್ಡೆ ಮನಸ್ಸು ನೇರ ದಿವಾಕರ ನಿಮ್ಗೆ ಎಂತ ಕೆಲಸ ಕೇನಂದುಲ್ಲೇರು ಆರು ಕನ್ನಡನ ತುಳುವ ಗೊತ್ತಾವಜಿ ಮರ ಯಾಕಡೆ ತುಳು ಬಾತಾರ ಒಂದಿತ್ತೇರು ಇತ್ತ ಎಂತ ಕೆಲಸ ನಮ್ಗೆ ಕೆಲಸ ಈಗ ಏನಿಲ್ಲ ಮಾರೆ ದಿವಾಕರನ್ನ ನಾನು ಗಾರೆ ಕೆಲಸ ಮಾಡುದು ದಿವಾಕರನ್ನ ಗಾರೆ ಕೆಲಸ ಎಂಕ್ ಮಿತ್ತೆ ಕುಲ್ಲೊಡಿ ಜ್ಯೋತಿ ಅಕ್ಕ ಇರೇ ಮಿತ್ತೆ ಕುಲ್ಲೊಡಿ ಇರು ಮಿತ್ತೆ ಕುಲ್ಲುಲೆ ಅಂಡ ದಾದಂಜಿ ಕಮೆಂಟ್ ಪಾಡೊಂದಿಪ್ಲೆ ಜ್ಯೋತಿ ಅಕ್ಕ ಇರು ಮಿತ್ತೆ ಕುಲ್ಲುಲೆ ಇರು ತಿರ್ತು ಬೊಡ್ಚಿ ಕುಲ್ಲು ನೆಲಟ್ ಕುಲ್ಲರೆಗ ಆಪುಜಿಗೆ ಅರೆಗ ಇರು ಮಿತ್ತೆ ಕುಲ್ಲುಲೆ ಕಮೆಂಟ್ ಪಾಡೊಂದಿಪ್ಲೆ ಅಂದ ಎಡ್ಡೆ ಜನ ಅಕ್ಕ ಇರು ಅಂದಿ ಯಾರು ಎಡ್ಡೆ ಜನ ಅಕ್ಕ ಸುಜಾತ ಅಕ್ಕ ಮೀನೆಗೆ ದುಡ್ಡೇ ಬೊಡ್ಚಿ ಬಂಡೇರು ಪೋಯ್ ಮಾತೆರ್ಲ ಪೋಯ್ ದೀಪಾವಳಿಗೆ ಪೋಯ್ ಸುಜಾತ ಅಕ್ಕ ನಡೆ ಪೂರ ಜನ ಪೋಯ್ ಒಂಜಿ ರಡ್ಡು ಗೋಣಿ ಪಟಾಕಿಲ ಕೊನೆ ಎಲ್ಲಾರು ಪಿದಾಡಿಯರ್ ಮಾರೆ ಪೋಯ್ ಬನ್ನಾಗ ಬಾಯ್ ಪನಂದುಲ್ಲೇರಿ ಓಯ್ ಅರೆ ನಮ್ಮುಂಡ ಆಯ್ ಜಾಂದು ಮಾರೆ ಜ್ಯೋತಿ ಅಕ್ಕ ಸತೀಶ್ ಅಣ್ಣ ಸುಜಾತ ಅಕ್ಕ ನಮ್ಮುಂಡ ಆಯ್ ಜಾನ್ ಪೋಯ್ ಬನ್ನಾಗಾರ ಬಾಯ್ ಪನಂದುಲ್ಲೇರತ್ತೆ ಎಲ್ಲಂಜಿ ನಮ್ಮ ಪೋದ್ಲ ಬಾಯ್ ಬಂಡದು ಸೀದಾ ಉಲಾಯ್ ಪೋಯರ್ಡ ಏನ ಅಲ್ಪ ಹುಷಾರಿಜ್ಜೆ ಜ್ಯೋತಿ ಅಕ್ಕ ದಾದೆ ಹುಷಾರಿಜ್ಜೆ ಡಿಸ್ಕ್ದ ಪ್ರಾಬ್ಲಮ್ ಸತ್ಯನೇ ಅಂದೇ ಜ್ಯೋತಿ ಅಕ್ಕ ಹುಷಾರಿಜ್ಜ ಡಿಸ್ಕ್ದ ಪ್ರಾಬ್ಲಮ್ ಪನಂದುಲ್ಲೇರು ಎಪ್ಪಡು ದಿಂಚಿ ಜ್ಯೋತಿ ಅಕ್ಕ ಸರೋಜ ಅಕ್ಕ ತೆಲ್ತು ಅಂದುಲ್ಲೇರು ದಾದೆ ಸರೋಜ ಅಕ್ಕ ದಾದಾಂಡಿಯೇ ಆತ ತೆಲ್ತು ಅಂದುಲ್ಲಾರು ಮಾರೇರು ಒಂಜಿ ರಡ್ಡು ಮೂಜಿ ನಾಲ್ ಮೋನೆಡ್ ತೆಲ್ತು ಅಂದುಲ್ಲಾರಿ ಸರೋಜ ಅಕ್ಕ ದಾದಾಂಡು ಎನ್ನಡೆಗ್ಲ ಬಲ್ಲೆ ಪನಂದುಲ್ಲೇರು ಜ್ಯೋತಿ ಅಕ್ಕ ಆವಿಯೇ ಬರ್ಪ ಬರಡು ಮಾತ್ರ ಆಸೆ ಉಂಡು ಎಕ್ಕ ಆಸೆಪ್ಪೆ ಜ್ಯೋತಿ ಅಕ್ಕ ಅಂದಿಯೇ ಪನಂದುಲ್ಲೇರು ಸತೀಶನ್ನೇ ಎಂಕುಲು ಆರ್ಡಾಗ್ ಪೋನಾಗ ಬಾಯ್ ಪಂಡ ಮಾರೆ ಅವ್ವೇ ಅಲ್ಲ ಪನ್ನಿ ಎಲ್ಲ ಯಾರನ್ನ ಇಲ್ಲಡೆ ಪೋನಾಗ ಬಾಯ್ ಪಂಡದು ಇಲ್ಲದಲ್ಲ ಪೋರಿಯಡ್ ಎಂಕುಲು ದಾದ ಮಲ್ಪುನಿಯೇ ಅದೇ ಸತೀಶ್ ಅನ್ನ ಅರ್ತುಲೆ ಬರೋಡ ಬನ್ನಾಗ ಬಾಯ್ ಪಂಡೇರು ಎಲ್ಲಂಜಿ ಪೋದು ನಮ್ಮ ಸೀದಾ ಪಿರ ಬರೋಡವು ಆಜಿ ತಿಂಗೊಲಾಂಡೆ ಜ್ಯೋತಿ ಅಕ್ಕ ಓ ಮರ್ದು ದಾದ ಉಂಡೈಕ್ ಕೇನು ಆಜಿ ತಿಂಗೊಲಾಂಡ ಮಾರೆ ಗುರ್ತ ಇಜ್ಜಿ ಪಂಡ ಮಾರೆ ಅವ್ವೇ ಸತೀಶ್ ಅನ್ನ ನಮ್ಮನ ಲೈವ್ಡು ಪೂರ ಪಾತೇರಿಯರು ಬರ್ರ ಪಂಡೇರು ಎಲ್ಲಂಜಿ ಪೋಯ್ಬೇಕು ಗುರ್ತ ಇಜ್ಜಿ ಪಂಡೇರು ಎಂಗ್ಳು ಕಡಲಿಗೆಲ್ಲ ಆಗಿದ್ದು ಸೈಯಡವು ಮಾರೆ ಅದೇ ಸತೀಶ್ ಅನ್ನ ಎಂಗ್ಳು ಕಡಲಿಗೆಲ್ಲ ಆಗ್ಯಡವು ಗುರ್ತ ಇಜ್ಜಿ ಪಂಡೇರ್ಡ ಸರೋಜ ಅಕ್ಕ ಪೂರ ಉಲ್ಲೇರಿಯೇ ಅಂದಿಯೇ ಸರೋಜ ಅಕ್ಕ ಪೂರ ಉಲ್ಲೇರಿ ಈರೇ ಇತ್ತು ಜರ ಕಡದಿಂಚಿ ಮರ್ದು ರನ್ನಿಂಗ್ ಉಂಡಿ ಅಂದೆ ಆ ಡಿಸ್ಕ್ ಪ್ರಾಬ್ಲಮ್ ಪಂಡ ಏನೈಕ್ ಪನ್ಪೇರು ಗೊತ್ತು ಹಿಂಗೆ ಗೊತ್ತಿತ್ತು ಮಾರೆ ಈರ ಅಂಚ ಬನ್ನಿ ದಿವಾಕರ 800 ಕೋಟಿ ಚೆನ್ನೈ ಗರಾಡಿ ಗೊತ್ತು ನಾ ಪನ್ಪುನ ಕೇಂದೆ ದಿವಾಕರನ್ನ 800 ಕೋಟಿ ಚೆನ್ನೈ ಗರಾಡಿ ಪನ್ಪ ಅಲ್ಪನ ಇರ್ನ ಇಲ್ಲ ಅಂದೇ ದಿವಾಕರನ್ನ ಜ್ಯೋತಿ ಅಕ್ಕ ದಾದ ಏಕೆ ನಂದುಲ್ಲೇರು ದಾಲೆಜ್ಜಿ ಅಂಚ ಪನ್ಪುನ
ಏನಾಯ್ಕಂದು ಕೇನ್ಯಾ ಯಾನ್ ಏನೆಕ್ಕಂದು ಕೇನ್ನಿ ಹಾ ಕೋಟಿ ಜನ ಗೊತ್ತು ಪನ್ಪುನ ಕೇಂದ್ರ ದಿವಕರನ್ನ ಅಂಚ ಅಂಚ ದಾದೆ ಮರ್ದು ಪನ್ಲೆ ಮರ್ದ್ ಐಕ್ ದಾದ ಅಂದ್ ಗೊತ್ತುಜ್ಜಿ ಮಾರ್ರೆ ಡಿಸ್ಕ್ ದ ಪ್ರಾಬ್ಲಮ್ ಪಂಡ ಐಕ್ ದಾದ ಮರ್ದ್ ಅಂದ್ ಗೊತ್ತುಜಿ ಅಂಚ ಪಂಡ ಏನ ನಿಂಗೆ ಅರ್ಥ ಇಜ್ಜಿ ಅಂತ ಏನಕ್ಕೆ ಪನ್ಪಿರು ಹುಷಾರಿಜ್ಜ ಗೊತ್ತುಜ್ಜಿ ಎಂಕ್ ಐಕ್ ದಾದ ಮರ್ದ್ ಅಂದ್ ಗೊತ್ತುಜಿ ಐಕ್ ಅಂಚನೆ ಪುದರ್ ಬೇತೆ ಪುದರ್ ಮೀನಿ ಉಂಡಗೆ ಎಲ್ಲಗೆ ಅಂಗೆ ಅವು ಏನೇ ಪನ್ಪೆರ್ ಅಂಚ ಗುಡ್ ನೈಟ್ ಅನ್ನ ಅಕ್ಕ ಪೂರಾ ಗುಡ್ ನೈಟ್ ಅಂದೆ ಸತೀಶ್ ಅನ್ನ ಬೇಗ చెప్పునారేని ಕೋಡ ಲೇಟ್ ಆತನತ್ತೆ ಅಂಚನೆ ಓಕೆ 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 ಬಾಯ್ ಗುಡ್ ನೈಟ್ ದಿವಾಕರನ್ನ ಹಾ ನೇಮಗು ಬಲ್ಲೆ ಅಂದೆ ಏಪಯ್ಯ ಅವು ನೇಮ ದಿವಾಕರನ್ನ ಇದು ಪೂರ ಕುಡಿ ಏಪ ಬರ್ಪುಂಡು ಆರ್ರಲ್ ಎತ್ತೊಂದುಲ್ಲೆರ್ ಮಾತೆರಲ್ ಎತ್ತೊಂದುಲ್ಲೆರ್ ಏರ್ನೆಲ್ಲ ಹೋಗ್ಬುಂಡು ಜ್ಯೋತಿ ಅಕ್ಕ ಹಾಸ್ಪಿಟಲ್ದು ಕನತ್ತು ಸಾಕಾಂಡ್ ಅವು ಅಂಚ ಪನ್ಪು ಏನಕ್ಕೆ ನಿಂಗೆ ತುಳುಟು ಏನು ಪನ್ಪಿರಿ ಕೇಳಿ ಸತೀಶ್ ಅಣ್ಣಗ್ಲ ಬೆರಿ ಬೇನೆಗೆ ಮಾರು ಸೆಕ್ ಇರೆಗ್ಲ ಬೆರಿ ಬೇನೆನ ಮಾರ್ರೆ ದಾದಾಂಡ್ ತಂಪು ಮಲ್ತು ಬರಲಿ ಬೆರಿ ಬೆನೆಗ ಬಿಟ್ಟು ನೆಲ ನಿಲ್ಲಿದ ನೆಲ ನಿಲ್ಲಿದ ಕಷಾಯ ಮಲ್ಪೊಡಿಗೆ ನೆಲ ನಿಲ್ಲಿದ ಸತೀಶ್ ಅಣ್ಣ ಕಷಾಯ ಮಲ್ಪಲೆ ಬೆರಿ ಬೆನೆ ಕಮ್ಮಿ ಆಪುಂಡು ಒಂಜಿ ಬೆರಿ ಬೇನೆ ವಾರಂಡಲ ಕಮ್ಮಿ ಆಪುಂಡು ಮಲ್ಪೊಡು ಆ ಕಂಟಿನ್ಯೂ ಅದು ಉಷ್ಣೋಡು ಬೆರಿ ಬೇನೆ ಅಂಡ ಮಾತ್ರ ಅಂದ್ ನೆಲ ಜಾಗ್ರತೆ ನೆಲ್ಲಿದ ಬೇಲೆ ಕಷಾಯ ಪೋಪುಜರತ ಇಲ್ಲಡಿಪ್ನತ ಇಲ್ಲಡೆ ಜಾಸ್ತಿ ಬೊಂಡ ಇಲ್ಲಡಿತ್ನಾಗ್ಲೆ ಉಷ್ಣ ಜಾಸ್ತಿ ಪುಂಡ ಅಂಚ ಅತ್ತಿಯ ನಾದ ಗೊತ್ತುಂಡೆ ಇಂಚ ಬೇಲೆ ಮಲ್ ಅವೇನು ಗೊತ್ತು ಇಂಚ ಬೇಲೆ ಮಲ್ತು ನಿತ್ನಾಗ್ಲೆಗ್ ಬೇರೆ ಬೇನೆ ಅಂತ ಜಾಸ್ತಿ ನಮ್ಮಂಡ ಗಾರೆ ಸಿಟಿ ನರ್ಸಿಂಗ್ ಹೋಮ್ ಮರ್ದ್ ಕನತೆ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ ಐ ತುಳುಟು ಏನು ಪನ್ಪುನಂಕೇನೆ ಐಕ್ ಏನು ತುಳುಟು ಪನ್ಪೇರು ಅಂದ್ ಸತೀಶ್ ಅಣ್ಣ ಓಕೆ ಅಕ್ಕ ಪನೊಂದುಲ್ಲೆರ್ ಓಕೆ ಅಕ್ಕ ನೆಲ ನೆಲ್ಲಿದ ಕಷಾಯ ಮಲ್ಪೇರಿಗೆ ಯಾರು ಬೇರೆ ಬೇನೆ ಒಂಜಿ ವಾರ ಮಲ್ಪಲೆ ದಿವಾಕರನ್ನೆ ನೇಮ ಅಲ್ತ ಮಾರ್ಚ್ಡ್ ಪನೊಂದು ಅಂದೆ ಮಾರ್ಚ್ಡೆ ಓಕೆ ದಿವಾಕರನ್ನ ಜೊತೆಗೆ ಐಟು ತುಳುಟು ಮಾರ್ಚ್ಡತೆ ಏನು ಪನ್ಪುನಕ್ಕೆಲ್ಲಾರು ತುಳುಟು ಐಟ್ ಏನು ಡಿಸ್ಕ್ ತಗೊಂಡು ಎಂಗ್ ಗೊತ್ತಿತ್ತ್ಂಡು ಮಾರ್ರೆ ಎಂಕ್ ಏನಂದಿತ್ತೆ ನೆನಪು ಒಂದಿಜ್ಜಿ ತುಳುಟು ಪಂಡೇರು ನಮಕ್ ಅವೇನು ತುಳುಟು ಗೊತ್ತಾಂದಿತ್ತೆ ಅಂಚನೆ ಪನ್ಪುನಿಯ ಅಂಚನೆ ಪನ್ಪುನ ಎಂಚನೆ ಮನ್ಪೇರು ಗೂಗಲ್ ಸರ್ಚ್ ಮಾಡ್ತಾನೆ ಗೊತ್ತಾವ ಏನಂದತ ಸತೀಶ್ ಅಣ್ಣ ಓಕೆ ಗುಡ್ ನೈಟ್ ಅವೇ ಸತೀಶ್ ಅಣ್ಣ ಬಾಯ್ ರೇಗ್ಲ ಎಲ್ಲೆ ಬಲೆ ಎಲ್ಲ ಪಾತಿರ್ಲಿ ಎಲ್ಲ ಪಾತಿರ್ಲವೇ ಸತೀಶ್ ಅಣ್ಣ ಮಸ್ತ್ ಟ್ಯಾಂಕ್ಸ್ ರೇಗ್ ಯಾನ್ ಉಲ್ಲೆ ಪನೊಂದುಲ್ಲೆರ್ ಸುಜಾತಕ್ಕ ಇರ್ ಬೊಕ ಪಂಡ ಚಾರ್ಜ್ ಇಜ್ಜಿ ಪನ್ಯತೆ ಸತೀಶ್ ಅಣ್ಣೆ ಪೋದಾಂಡ್ ಮಾರ್ರೆ ಇಜಿನ ಬರ್ಪೆದೆರ್ಗೆ ನಮ ಈರ್ ಮಾರ ಎಂಕುಲು ಇಲ್ಲಡೆ ಬರಡಕ್ಕೆ ಎನ್ನಾಕ ಬಾಯಿ ಪಂಡರ್ ನಾನು ಎಲ್ಲಂಜ ಎಂಕುಲು ಬತ್ತಂಡಲ ಈರ್ ಬಾಯಿ ಪಂಡದು ಇಲ್ಲದ ಉಲಾಯಿ ಪೋಯರ್ಡ ಎಂಕಲ್ನ ಗುರ್ತನೆಜ್ಜಿ ಪಂಡಡ್ ದಾದ ಅಲ್ಪುನೊಂದು ಕೇಂದೇರು ಸತೀಶ್ ಅನ್ನೆ ಅಂದೆಯ ಸುಜಾತಕ್ಕ ದಾದ ಮಲ್ಪುನಿತ್ತೆ ಎಂಕುಲು ಬರ್ಪುನ ಬೊರ್ಚ ಬರ್ಸ ಇಜ್ಜಿ ದಿವಾಕರನ್ನ ಬರ್ಸ ರಡ್ದಿನಾಂಡ್ ಬರ್ಸನ ಇಜ್ಜಿ ಅಂಚಿಂಡೆ ಬರ್ಸ ನಿಖಲ್ನವ್ರೋಡು ಉಂಡ ದಿವಾಕರನ್ನ ದಿವಾಕರನ್ನ ಬರ್ಸ ಉಂಡೆ ನಮ್ಮ ಮೀನು ಕೇಂಡ ಅತೆ ಅವೇ ಕಾರ್ ಪೋತುಜೆರ್ ಮೀನು ಕೇಂಡ ಅಂದ್ ಪೋತುಜೆರ್ ಅತೆ ಅಂದ ಅಂಚ ಆರ್ ಪೋತುಜೆರ್ ಅತೆ ಸತೀಶ್ ಅಣ್ಣ ಗುಡ್ ನೈಟ್ ಬೋಡ್ಜೆ ಆರ್ ಪೋದ ಅಂಡಿಯೇ ಸತೀಶ್ ಅನ್ನೆ ಸುಜಾತಕ್ಕ ಸತೀಶ್ ಅನ್ನೆ ಇರೇನ್ ಲೆತ್ತೆರ್ ಐನ ಎಂಕ್ಲೆಲ್ಲ ಒಂಜಿ ಬರೋಡ ಬೊರ್ಚ ಕೇಂಡೇರ್ ಮಾರ ಇರ್ನ ಸುದ್ದಿ ಇಜ್ಜತೆ ಅರೆ ಅಂಚ ಆರು ಸತೀಶ್ ಅನ್ನೆ ಪೋಯೆರಿ ಒನಸ ಆಂಡ ಸರೋಜಕ್ಕ ದಿವಾಕರನ್ನ ಇಜ್ಜಿ ಬಂದಿಲ್ಲ ದಿವಾಕರನ್ನ ಬರ್ಸ ಇಜ್ಜಿಗೆ ಸರೋಜಕ್ಕ ದಾದೆ ಕಜಿಪ್ಪು ಬಸ್ಸಂಡ ಸರೋಜಕ್ಕ ಮೂಜಿ ಜನ ಉಳ್ಳೇರು 4 ಜನ ಉಳ್ಳೇರು ಏರು ಉಳ್ಳೇರು ಬಲ್ಲೆ
ಐಕ್ ಡಾಕ್ಟರ್ ಬೆಲ್ಟ್ ಕೊರ್ಪುಜೆರ ಕೇನ್ಲೆ ಡಿಸ್ಕ್ದ ಪ್ರಾಬ್ಲಮ್ ಕತೆ ಮಲ ಮಲ್ಲ ಏಸನ ಬೆಲ್ಟ್ ಕೊಡ್ತೇರಿ ಬೆಲ್ಟ್ ಕೊಡ್ತೇರಿ ಬೆಲ್ಟ್ ಅಂಡಲ ಕಡಿಮೆ ಆಪುಜತ್ ಬೆಲ್ಟ್ ಇತ್ತುಂಡಲ್ಲ ಬೆಲ್ಟ್ ಹೆಚ್ಚಿನ ಪನ್ಪರ ಬೆಲ್ಟ್ ಆಪುಜಿ ಪಂಡ ಒರಾಕ ಆಪುಂಡು ಐಕ್ ಬೇತೆ ದಾದ ಮರ್ದು ಮಾರೆ ತಂಪು ಪುರ ದಾದ ಮಲ್ತುಜೆರ್ಗೆನ ಎರೆಗ್ಲ ಮರ್ದು ಗೊತ್ತಿತ್ತುಂಡ ಪನ್ಲೆ ಜ್ಯೋತಿ ಅಕ್ಕಗ್ ಸರೋಜಕ್ಕ ಸುಜಾತಕ್ಕ ಏರುಲ್ಲಾರು ಬೆಲ್ಟ್ ಉಂಡ ದಾಲ ಐಕ್ ನೆಕ್ ಏನ ಪಂಡ ಡಿಸ್ಕ್ ದ ಪ್ರಾಬ್ಲಮ್ ಗೆರೆಗ್ಲ ಮರ್ದು ಗೊತ್ತಿತ್ತುಂಡ ಪನ್ಲೆ ಅವೆ ಸರೋಜಕ್ಕ ಗೊತ್ತುಂಡೆ ಸುಜಾತಕ್ಕದಲ್ಲ ಗೊತ್ತುಂಡೆ ಬೇತೆ ಏರುಲ್ಲೇರಿತ್ತೆ ಲೈವುಡು ಐಂಜಾನ ಉಲ್ಲೇರಿ ಏರುಲ್ಲೇರಿ ಗೊತ್ತು ಜೆರೆಗ್ಲ ಗೊತ್ತಿತ್ತುಂಡ ಅರೆಗೊಂಜಿ ಮರ್ದು ಪನ್ಲೆ ಮಾರೆ ಅವ್ನು ಬಾರಿ ಡೇಂಜರ್ ಆತ ಬೇಲ ಅಂತಾರ ಬರಾಪುಜಕ್ಕೆ ಜ್ಯೋತಿ ಅಕ್ಕ ಕೊಂಚ ಮರ್ದು ಪನ್ಲೆ ವಾನ್ಯಾಕ ಗೊತ್ತಿಪ್ಪಡು ಅರೆಗ್ ಬೌದು ಜರತ ಆರು ಮರಣ ಏನೇ ಕೊಂಚ ಮರ್ದು ಬಂದಿರತ್ತ ನಮಗ್ ವಾನ್ಯಾಕ ಬೌದು ಮರಣ ಕೊಂಚ ಮರ್ದು ಬಂತೀರ ಅರಗಂಡ ಗೊತ್ತಿಪ್ಪುಯ ಆರು ಕೋಡೆ ಎಲ್ಲ ವೈದ್ಯರು ಇಲ್ಲ ಬೈತು ಎಲ್ಲ ಬರಬೇಡಿ ವೈದ್ಯ ಜರಾರು ಪದರಾಡಿತ್ತು 10 ಐಂಜಾನ ಉಲ್ಲೇರು ಕಣ್ಣು ಸೋಜಿನ ರೊಟ್ಟು ಕಣ್ಣು ಮಾತ್ರ ಕಣ್ಣು ಸೋಜಿನ ಇತ್ತೆ ಕಟಪಾಡಿದ ಆಯುರ್ವೇದಿಕ್ ಮರ್ದು ಸರೋಜಕ್ಕ ಕಜಿಪು ಅಂಜಲ್ ಫ್ರೈಗೆ ಅಂಜಲ್ ಫ್ರೈಯ ಅಂಜಲಿ ಫ್ರೈಯ ಸರೋಜಕ್ಕ ಆನ್ಮೀನವು ಅಂಜಲ್ ಬಂಡ ಆನ್ಮೀನತೆ ಅಂಜಲಿ ಪಂಡ ಪುಣ್ಣು ಮೀನಿಗೆ ಅವಿಕ್ಲ ಕಮ್ಮಿ ಜಾ ತುಲೆ ಯಾರು ಕಟಪಾಡಿದ ಮರ್ದು ಮಲ್ತಂದುಲ್ಲೇರಿಗೆ ಐಟ್ಲ ಕಡಿಮೆ ಹೆಜ್ಜಿಗೆ ಮಾರೆ ತಂಪುದಲ್ಲ ಮಲ್ತುಜೆರ್ಗೆನ ಈ ತಂಪೂರ ಆಪುಜಿ ಮಾರೆ ಏನ್ ಗೊತ್ತುಜ್ಜಿ ದುಂಬುದ ಪೂರ ಇತ್ತು ಬ್ರಂಚನೆ ಸೊಂಟ ಬೇನೆ ಖಾರ ಬೇನೆ ಕೈ ಬೇನೆ ಇವೆಲ್ಲ ಬುಡ್ಡು ಬಿಡ್ತೀರಿ ಬೇತೆ ಏರ್ ಮರ್ದು ಮಾರೆ ಕೆರಡಲಕ್ಕೆ ನೋಡತ್ತೆ ವಾನ್ಯಾಕ ಬತ್ತೇನೆ ಗೊತ್ತಾಯ್ತು ಮರಣಿಗೆ ಮರ್ದು ಪಂಡೇರ ತು ಕೇರಳಕ್ಕೆ ಏನ್ಗ ಒಲ್ಲ ಗೊತ್ತಿತ್ತುಂಡೇರೆಗ್ಲ ಪನ್ಪೇವೆ ಜ್ಯೋತಿ ಅಕ್ಕ ಏರ್ಲ ಅಂಚೆ ಪ್ರಾಬ್ಲಮ್ ಇತ್ತಿನಾಗ್ಲ ಹೊಲ್ತಲ ಮರ್ದು ಇತ್ತೆ ಮರ್ದು ರನ್ನಿಂಗ್ ಉಂಡಕ್ ಏನ್ದೆ ಏರ್ಲ ಗೊತ್ತಿತ್ತುಂಡಕ್ ಏನ್ದೆ ಬೊಕೆರೆ ಪನ್ಪೇವೆ ಜ್ಯೋತಿ ಅಕ್ಕ ಏರ ಪನ್ಪುನ ಕೇಂದೆ ಮಾರೆ ಅಕ್ಲ ಹೊಲ್ತ ಮರ್ದು ದಾದ ಅಂದ್ ಗೊತ್ತುಜ್ಜಿ ಕರೆಕ್ಟ್ ಕೇಂದು ಪನ್ಪೆ ಎಂಚ ಆಪುಂಡು ಅಲ್ತಿದ ಅಲ್ತ ಮರ್ದು ಕೇಂದು MG ಲೇಟ್ ಪೋಪುಂಡು ನಿಕ್ಲೆಗ್ ಮೆಸೇಜ್ ಲೇಟ್ ಬರ್ಪುಂಡೆ ಲಂಚ ಏಂಡು ಅವೀರ್ ದೂರಡು ಇಪ್ಪುನತೆ ಎಂಕುಲು ದೂರಡು ಉಲ್ಲತೆ ಅಂಜೇರ ಲೇಟ್ ಕೇಂಡಿ ಈರ ಅವ್ಲು ಇಪ್ಪುನತೆ ವಾಮದ ಪದವುಡು ಸರೋಜ ಅಕ್ಕ ಅಂದ ಆಯ್ ಗೊತ್ತುಂಡೆ ಪನ್ನಿ ಈರ್ ಕೊಡೆ ಪಂತಾತು ಇರೆಗ್ ಏತು ಸರಿ ಪಂಡಲ ಗೊತ್ತಾಪುಜಿಂದು ಐಕ್ ಯಾನೆ ಪನ್ಯ ವಾಮದ ಪದವುಗು ಬರ್ನಾಗ ಮುಲ್ತು ಈರ ಅಲ್ತ್ ಕಡಪುನ್ನಾಗ ಅಲ್ತಿಡೆ ಬರ್ನಾಗ ಅವು ಲೇಟ್ ಆಪುಂಡು ಇತ್ತೆ ಕತ್ತಲೆತೆ ಪಗೇಲ್ಡಂಡ ಬೇಗ ಬರ್ರಾಪುಂಡು ರಾತ್ರಿ ಅತ್ತೆತ್ತೆ ಅಂಚ ಬೇಗ ಬರ್ರಾಪುಜಿ ಜ್ಯೋತಿ ಅಕ್ಕ ಆವ್ಯ ಪನೊಂದುಲ್ಲೇರು ಜ್ಯೋತಿ ಅಕ್ಕ ಪನ್ಪೇವೆ ಇರ್ಪ ಅಪ್ಪ ಮಾರೆ ಯಾನ್ ಇರ್ ಜೋರುಲ್ಲರಂದ್ ಇರೆನ್ ನೆರವೊಂದಿತ್ತೆ ಜ್ಯೋತಿ ಅಕ್ಕ
ಪಕ್ಕಡೆ ಕುಸಾಲ್ಗವೆ ನೆರವಂತಿತ್ತನು ಬೇಜಾರು ಪಡ್ಚವೆ ಸರೋಜಕ್ಕ ಗಂಜಲ್ ಫ್ರೈಗೆ ದೊಡ್ಡ ಜನ ಉಳ್ಳೇರು ಇತ್ತರಡ ಅಂಜಿ ಕಮೆಂಟ್ ಪಾಡ್ಲ ಏರುಲ್ಲಾರ ಸರೋಜಕ್ಕ ಉಲ್ಲಾರ ಜ್ಯೋತಿ ಅಕ್ಕ ಉಳ್ಳೇರ ಏರುಲ್ಲೇರು ದಿವಾಕರನ್ನ ಬಡ ಅಪ್ಪನಿಗೆ ಎತ್ತೈತೆ ದಾದ ಅಲ್ಪನು ದಿವಾಕರನ್ನ ಒನಸ ಮಲ್ಪಗಾನೆ ನನ್ನ ಬಡ ಅಪ್ಪುಂಡಿಗೆ ಎತ್ತಾರೆ ಈಗ ಅವು ಅರೆಗೆ ಸರೋಜಕ್ಕನಿಲ್ಲಡು ಫ್ರೈ ಉಂಡಿಗೆ ಅಂಜಲ್ ಫ್ರೈ ತೂದಾರೆಗಿತ್ತು ದಿವಾಕರನ್ನಾಗ ಬಡ ಅಪ್ಪುಂಡಿಗೆ ಸರೋಜಕ್ಕ ಉಂಡೆ ಅಂಜಲ್ ಫ್ರೈ ಕೊಂಚ ದಿವಾಕರನ್ನಾಗ ಒಂಜಿ ಪಾರ್ಸೆಲ್ ಮಲ್ಪಲೇವೆ ಅರೆ ಬಡ ಅಪ್ಪುಂಡಿಗೆ ಅಂಜಲ್ ಮೀನು ಫ್ರೈ ಲಾಯ್ಕ ಅವತಾ ಏನು ತವ ಫ್ರೈಯಾ ತವ ಫ್ರೈ ಎಲ್ಲ ಆಯ್ಕಪ್ಪನಂತೆ ಈರುಳ್ಳರದು ಪಲ್ಲೆ 5 ಜನ ಉಳ್ಳಾರು 4 ಜನ ಉಳ್ಳಾರು ಅಂಜಲ್ ಬರೋಡೆ ಇತ್ತೆ ಅಂಜಲ್ ಬರ್ಪುಜೆ ಅಂಜಲ್ ಇಂಚಿ ಪೂರ ಕಡಿಮೆ ಅತೆ ಜ್ಯೋತಿ ಅಕ್ಕ ಕಾರ್ಕಳಾಡು ಪೂರ ಇವರು ಮಾಮಿ ಕೋಡಿ ಮಾಮಿ ಉಂಡು ಬನ್ನಿ ಇತ್ತಲು ಬನ್ನಿ ಅಂಜಲ್ ಮೀನು ಅವು ಅಂಜಲ್ ಇತ್ತನು ಒಳ್ಳೆರು ಅಲ್ಲ ಕಡಪುಳ್ಳೆ ಪನಂದಿಲ್ಲ ಸರೋಜ ಕರೆಗೊಂಜಿ ಅಂಜಲ್ ಫ್ರೈ ಕಡಪುಳ್ಳೆ ಅರೆ ಬಡಾಪನ್ಗೆ ಏರ್ಲಾವು ಬೇಗ ಏರು ಮೀನುಂಡು ಕಡಪುಳ್ಳೆ ಇದನ್ನ ಮೇರೆ ಇತ್ತು ನಡೆಗೆ ಪೋಡು ನಮ್ಮನ್ನ ಇನಿ ಕೆಪ್ಪು ಮುಪ್ಪು ಇಜ್ಜಿಗೆ ಅಂದೆ ಸರೋಜಕ್ಕ ಕೋಡೆ ಕೆಪ್ಪು ಮುಪ್ಪು ಇತ್ತು ನೀನು ಇಜ್ಜಿಗೆ ಅರೆ ನೆನ್ಪುಂಡು ಮಾರ್ರೆ ಭಯಂಕರ ಸರೋಜಕ್ಕ ಇನಿ ಕೆಪ್ಪು ಮುಪ್ಪು ಇಜ್ಜಿಗೆ ಅಂಚನ ಮರ ಅರೆ ಗೊಂಜಿ ಸರೋಜಕ್ಕ ಅರೆ ದಿವಾಕರನ್ನ ಫ್ರೈ ಕಡಪುಳ್ಳಿ ಅರೆ ಬಡಾಪುಣಿಗೆ ಯಾರು ಒಣಸ ಮಲ್ತು ಬರಾಡು ಮಾರ್ರೆ ಇನಿ ಕೆಪ್ಪು ಮುಪ್ಪಿ ಏಪಲ ಕೆಪ್ಪು ಮುಪ್ಪಿತ್ತುಂಡ ಮಾರ್ರೆ ನಿಗುಲು ಬೊಕ್ಕ ಏರ್ಲ ಬತ್ತಿ ಜರಡ ಮಾರ್ರೆ ಆಯ್ ಸರಿ ಇಜ್ಜೆ ಅಂದು ಜನ ಸರಿ ಇಜ್ಜೆ ಲೈವ್ ಮಲ್ಪನಾಯಿ ಬತ್ತಿ ಜರಡ ಬೊಕ್ಕ ಅಂಚ ಪನ್ನಿಯಾನ್ ಬೊಕ್ಕ ಸರೋಜಕ್ಕ ವಿಶೇಷ ದಿವಾಕರನ್ನ ಕೂಡ ಗುಡ್ ನೈಟ್ ಪನ್ನದ್ರ ಯಾಕಂದ್ರೆ ಗುಡ್ ನೈಟ್ ಪಂಡೇರು ಪೋಯರು ಕೂಡ ಬಡ ಅಪ್ಪನೊಂದು ಬತ್ತೇರು ಕೂಡ ಗುಡ್ ನೈಟ್ ಪನ್ನೊಂದುಲ್ಲೇರು ಮತ್ತೆ ಗುಡ್ ನೈಟ್ ಪಂಡೇರು ದಿವಾಕರನ್ನ ಇರೆಗ್ಲ ಗುಡ್ ನೈಟ್ ಬಾಯ್ ಅವೇ ಇರು ರಿಟರ್ನ್ ಬರೊಂದುಲ್ಲಾರು ಮಸ್ತ್ ಮಸ್ತ್ ಖುಷಿ ಅಂಡಿ ಇರುಡ ದಿವಾಕರನ್ನ ಅವೇ ಬಾಯ್ ಗುಡ್ ನೈಟ್ ಇರೆಗ್ಲ ನನ್ನ ಮೂಜಿ ದಿನ ತಿನ್ನರೆ ಇಜ್ಜಿ ನನ್ನ ಮೀನು ತಿನ್ನರೆ ಇಜ್ಜೆ ಸರೋಜಕ್ಕ ಐಕಿನಿ ಫ್ರೈ ಮಲ್ದಿನಿ ಎಲ್ಲಂಜಿ ಮೂಜಿ ದಿನ ಮಂಗಳವಾರ ಬುಧವಾರ ಗುರುವಾರ ಚೌತಿದಲ್ಲೇ ಕೊಡು ತಿನ್ಪುಜಾರ ಅಂಡ ಎಂಕ್ಲೇ ಕೊರೊಲ್ಯೆ ಇರು ಇಲ್ಲಾಡು ರೆಡಿ ಮಲ್ತದೆ ಎಂಕ್ಲೇ ಪಾರ್ಸೆಲ್ ಮಲ್ಪೊಲ್ಯೆ ಐಕದೆಲ್ಲ ತೊಂದರೆ ಇಜ್ಜತ್ತ ಸರೋಜಕ್ಕ ಅಂಚನ ಫ್ರೈ ಪೂರ ಇರು ಇನ್ನೇ ಮುಗಿಪೋಡು ಏತ್ ಫ್ರೈ ಮಲ್ದಾರೆ ಪೂರ ತಿನ್ಲೇ ಅವೇ ನಿನ್ನಿ ಯಾಕೆ ಎಲ್ಲ ತಿನ್ನಾರೆ ಇಜ್ಜಿ ಗೌರಿ ಗಣೇಶ ಚತುರ್ಥಿ ಐಕ್ ಅಂದ ಎಲ್ಲ ಗೌರಿ ಪೂಜೆ ಎಲ್ಲ ಗಣೇಶ ಚತುರ್ಥಿ
ಅವನ ಸಾಪುಂಡೋ ದಿವಾಕರನ್ನ ಮೂಲು ಅಂಜಾಲಿ ಬರ್ಪುಂಡು ಅಲ್ಪ ಅಂಜಾಲಿಯಾ ಅಂಚನ್ನ ಪೊನ್ನು ಮೀನವು ನಮನಂಚಿ ರಡ್ಲ ಬರ್ಪುಂಡು ಅಂಜಲ್ಲ ಬರ್ಪುಂಡು ಅಂಜಾಲಿಲ ಬರ್ಪುಂಡು ಪೂರ ಮುಗ್ಗಿನ ನನ್ನ ಇಜ್ಜಿಗೆ ಒಯ್ ಆರು ಕೇಂಡರ್ ಪೂರ ಮುಗ್ಗಿನ ಮನ್ಯ ಮಾರ್ರೆ ದಿವಾಕರನ್ನ ಕೊಂಚ ಇತ್ತನ ಕೊರ್ಲೆ ಲಾಸ್ಟ್ ಒರಿ ದಿನದಲ್ಲ ಇತ್ತನ ಕೊರ್ಲೆ ಕೋಡೆದಲ್ಲ ಪುನರ್ ದಿವಾಕರನ್ನ ಒಂಜಿ ಪಾರ್ಸೆಲ್ ಮಲ್ತುರ್ಲಿ ಕೋಡೆದಲ್ಲ ಉಂಡೆ ಅದು ಪಜ್ಜಿ ಮೀನು ಮೇನಿಂದ ಫ್ರಿಜ್ ಡೌಲ್ ಆಪುನ್ ಕೊರ್ಲಾರೀಗ ನಿಗಲ ಅಲ್ಪ ಅಂಜಾಲಿ ಬರ್ಪುಂಡು ಅತ್ತೆ ಎಂಕಲ್ ಅಲ್ಪ ರಡ್ಲ ಬರ್ಪುಂಡು ಜ್ಯೋತಿ ಅಕ್ಕ ಉಲ್ಲೇರಿ ಹಲೋ ಪನಂದುಳ್ಳರು ಹಲೋ ಹಲೋ ಜ್ಯೋತಿ ಅಕ್ಕ ಈರ ಓರಾರ ಇಪ್ಪುಜಾರು ಜ್ಯೋತಿ ಅಕ್ಕ ಗೊತ್ತು ಇಪ್ಪುಜಾರು ಜ್ಯೋತಿ ಅಕ್ಕ ನಡೆ ಐತೆ ಪೋಡೆ ಅವರು ಪಂಡಲ್ಲ ಆಯ್ತು ಬರ್ರ ಅಂತ ಹೇಳತ್ತ ಲೈವ್ ಬಾರಿ ಪಾತೇರು ಬರ ಇಲ್ಲಡೆ ಪೋಂಡ ಎಂಚೆ ಪಾತೇರು ಬೇರು ತೋಡು ಅದೇ ಜ್ಯೋತಿ ಅಕ್ಕ ಲೈವ್ ಬಾರಿ ಪಾತೇರು ಬರತ್ತೀರು ನೆರ್ಪಾರತ್ತೆ ಎಂಕ್ ಇಲ್ಲಡೆ ಹೊತ್ತುಂಡದು ಏತ್ ಪಾತೇರು ಬರ ತೋಡಿರು ತೂಪೆತ್ತ ಸರೋಜಕ್ಕ ಇಜ್ಜಪ್ಪ ಬನಂದುಲ್ಲೇರು ದಾದಿ ಸರೋಜಕ್ಕ ಫ್ರೈ ಇಜ್ಜ ಪೂರ ಮುಗ್ಗಿಂಡ ಈತ್ ಬೇಗನೆ ಫ್ರೈ ಮುಗಿತಾರ ಮಾರೇರು ಯಾರು ಕೂಡ ಇಜ್ಜೇರು ಜ್ಯೋತಿ ಅಕ್ಕ ಕೂಡ ದೂರನ ಪೋಯೇರಾರು ಮೂಜಿ ಜನ ಉಳ್ಳೇರು ಮಾರ ಎಲ್ಲ ಪಾತೇರು ಒಂದು ಇಜ್ಜೇರು ಎಂಕ ಸೋತು ಪೋಂಡು ಮರ ಏರ್ಲ ಇಜ್ಜೇರು ಮುಲ್ಪ ಗಮ್ಮತ್ ಗಣೇಶ ದೀಪೆರ್ ಮಂದಿರಡು ಮೂಜಿ ದಿನ ಅಂದೇ ಸರೋಜಕ್ಕ ಮೂಜಿ ದಿನ ಎಪ್ಪುಂಡು ಅಲ್ಪ ನಿಗಲೇಗ ಪೂರ ಗಮ್ಮತ್ ಅತೆ ಮೂಜಿ ದಿನ ಅಲ್ಲ ಪೋಲಿ ಎಂಕಲ್ನವರುಡು ಒಂಜೇ ದಿನ ರಡ್ಡ್ ಕಡೆಟ್ ಉಂಡು ಎಂಕಲ್ನವರುಡು ಒಂಜೇ ದಿನ ಮುಲ್ಪ ಪೂರ ಒಂಜೇ ದಿನ ಬಾಂಬೆಡ್ ಪೂರ ಜಾಸ್ತಿ ಇಪ್ಪುಂಡು 10 ದಿನ ಬೊಂಬಾಡು ಪೂರ ಜಾಸ್ತಿ ಇರು ಪೋಪಾರ ಸರೋಜಕ್ಕ ಮಂದಿರಗ್ ಕಡಿಮೆ ಮೂಜಿ ದಿನ ಎಲ್ಲ ಪೋಪಾರ ನಿಕ್ಕಲ್ ಜ್ಯೋತಿ ಅಕ್ಕನವರುಡು ಏತ್ ದಿನ ಉಂಡು ಚೌತಿ ಆರಿಜ್ಜೇರು ಕೂಡ ಆರಿಜ್ಜೇರಿ ಜ್ಯೋತಿ ಅಕ್ಕ ಕೇಂದ್ರ ಬಿಡ್ಲಿ ಇತ್ತರ ಮನ್ಪೆರೆ ಆನ್ಸರ್ ಕೊಡ್ತಾರೆ ಬೊಕ್ಕ ಪೊನ್ನು ಮೀನು ಇಜ್ಜ ಅವೇ ಪೊನ್ನು ಮೀನು ಅವೇ ಅಂಜಲಿಯೇ ಆನ ಮೀನು ಅಂಜಲ್ ಪೊನ್ನು ಮೀನು ಅಂಜಲಿ ಬೊಕ್ಕದಕ್ಕನ ಗುರ್ತೇ ಜಂಕ್ ಬಂಗುಡೆ ಬುತೈ ನಂಗು ಮದಿಮಲ್ ಮೀನು ಡಿಸ್ಕ ಮೀನುಳ್ಳ ವೆರೈಟಿ ಇನ್ನು ಅಕ್ಲೊಂದು ಏನು ಪನ್ಪರ್ ಮೀನು ಏನು ಮೀನಿಗೆ ಏರು ಹೇಮಕ್ಕನ ಅಕ್ಲೊಂದು ಪನ್ಪರ್ ಮೀನು ಬೋನ್ಲೆಸ್ ಮಂಡೆ ನಿನ್ನ ಬೋನ್ಲೆಸ್ ಹೆಕ್ ಈ ನಾಚಿಗೆ ಎಟ್ಟುವ ಮರ ಲೈವ್ ದೇದ್ರ ಪೂರ ಆ ಬೊಂಡಾಸು ಮಾರ ಬೋನ್ಲೆಸ್ ಏನ ಕೋರಿಯಾ ಹೆಂಗ್ ಗೊತ್ತು ಎಂಚಿ ಕರ್ಮ ಪಾತೇರು ನಮ್ಮ ಮೀನು ಕೊನಪ್ಪುಜೆ ಐಕ್ಲ ಪುದಾರ್ಲ ಬರ್ಪುಜೆ ಮೀನ ಬೋನ್ಲೆಸ್ ಮೀನು ಉಂಡ ಮಾರ ಪೂರ ಬೋನ್ಲೆಸ್ ಮೀನು ಎಪ್ಪುಂಡು ಬೊಂಡಸ್ ಅತ ಕೊನಪ್ಪುಜೆ ತಂಜ ಪುದಾರ್ಲ ಬರ್ಪುಜೆ ಆಯ್ತಾ ಪಕ್ಕ ತೆಲ್ಪೇರು ಮಾರ ನಿಕ್ಕು ನೀನು ಕೊಣತಂಡ ಪುದರ್ ಬರ್ಪುಂಡು ನಮ್ಮ ಕೊನಪ್ಪುಂಡಲ ಕೊನಪ್ಪು ತೂಲೆ ಸರೋಜಕ್ಕ ಹೆಚ್ಚಿನ ಮಾರ್ರೆ ಬೊಂಡಸಿಯ ಮಿಸ್ಟೇಕ್ ಆಯ್ನ ಚೂರು ಬಣ್ಣಗ ಬೋನ್ಲೆಸ್ ಮೀನಿಗೆ ಕೋರಿ ಅವಳ ಬೊಲ್ಲುದೆತ್ತ ಅವತ್ತಿಗೆ ನೀನು ಮೀನ ಓ ಮೀನ ಮರ ರಡ್ಡು ಜನ ಉಳ್ಳಾರು ಏರುಳ್ಳಾರು ನಮಕ್ ರೊಕ್ಕ ಟೇಸ್ಟ್ ಹಾಕಿ ಬರ್ತಾರೆ
15 ಜನ ಬೈದಿರು ಲೈಕ್ ಇಪ್ಪುನು 11. ಎక్కడ ಪದಾರ್ಥದ ಪಾಯಿಂಟ್ ಅಶ್ವಿನಿ ಗೌಡ ಹಾಯ್ ಅಶ್ವಿನಿ ಅಕ್ಕ ಎಂಚೆಲ್ಲರು ಹೊಸತಾ ಅರೆ ಫಸ್ಟ್ ಟೈಮ್ ಲೈವ್ ಬರ್ತನ ಹಾಯ್ ಹಾಯ್ ಅಶ್ವಿನಿ ಅಕ್ಕ ಅಶ್ವಿನ್ ಅಕ್ಕ ಒಂಜಿ ಲೈಕ್ ಅವನಸಾಂಡೆ ಅಶ್ವಿನಿ ಅಕ್ಕ ಒಂಜಿ ಲೈಕ್ ಕೊರ್ಲೆ ಒಂಜಿ ಕೊರ್ಲೆವೆ ಯಾವು ಡಬಲ್ ಟ್ಯಾಪ್ ಮನ್ಪ್ಲೆ ಅಶ್ವಿನ್ ಅಕ್ಕ ಲೈಕ್ ಕೊರ್ಲು ಅಶ್ವಿನಿ ಅಕ್ಕ ಅವನಸಾಂಡೆ ಎಂಚೆಲ್ಲರು ಅಶ್ವಿನ್ ಅಕ್ಕ ಮನಸ್ ಮಲ್ತರಿ ದಾದ ಕಜಿಪ್ಪು ಒಂಜಿ ರಡ್ಡು ಮೂಜಿ 4-5 ಜನ ಪೊಸತ್ ಬತ್ತರ ಅಗಲ್ ಪೂರ ಹಾಯ್ ಪಂಡದ್ ಪೋಯಿನಿ ಮಾರೆ ಅಶ್ವಿನಿ ಅಕ್ಕ ಇರ್ ಎಂಚಿನ ಒಂಜಿ ಕಮೆಂಟ್ ಪಾಡ್ಲೆದಲ್ಲ ಲೈಕ್ ಐಟ್ ಒಂಜಿ ಜನ ಇತ್ತೆರ್ ಜೋಕುಲು ವನಸ್ ಕೊರ್ರೆಗ್ ಪೋಯಿನಿ ಜೋಕ್ಲೆಗ್ ವನಸ್ ಕೊರ್ರೆ ಪೋಯಾರ ಜ್ಯೋತಿ ಅಕ್ಕ ಈರ್ಲ ವನಸ್ ಮಲ್ತ್ ಈರ್ ವನಸ್ ಮಲ್ತಿಜಾರ ಜ್ಯೋತಿ ಅಕ್ಕ ಅಶ್ವಿನಿ ಅಕ್ಕ ಆಂಡೆ ವನಸ್ಕ್ ಏನಂದುಲ್ಲೆರ್ ಆಂಡಕ್ಕ ಮನಸ್ಸು ವನಸ್ ಆಂಡಿ ಅಶ್ವಿನಿ ಅಕ್ಕ ಇರ್ನಾಂಡೆ ದಾದ ಕಜಿಪ್ಪು ಲೈಕ್ ಕೊರ್ಜರ ಒಂಜಿ ಲೈಕ್ ಕೊರ್ಲೆ ಅಶ್ವಿನ್ ಅಕ್ಕ ಜ್ಯೋತಿ ಅಕ್ಕ ಬಲೆ ಪನಂದುಲೆ ರೇಪ ಇತ್ತೇನೆ ಇತ್ತೋಡೆ ಬರ್ಪುನು ಇತ್ತೇನೆ ಇವತ್ತಂಡ ಅವಳು ವನಸಿಜ್ಜಿಂಡ ಕುಡಾ ಬೇಯ್ಪದು ಪುರಾಣಗ ಅವು ಬೊಲ್ಪವು ಜ್ಯೋತಿ ಅಕ್ಕ ಇತ್ತೆ ಬತ್ತಂಡ ಆವಂದಿ ನಾವ್ ಇತ್ತೆ ಬರೋಡೆ ಇತ್ತೆ ಈರ್ ಬಾರಿ ಲೈವ್ಡ್ ಬಾರಿ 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 ಪಾತೆರ್ ಬರ್ ಇಲ್ಲಡೆ ಬತ್ತಂಡ ಏತ್ ಪಾತೆರ್ ಬರ್ ತೂಪೇರಿನ ಅಶ್ವಿನಿ ಅಕ್ಕ ಕೊರಿಯ ಬನಂದುಲ್ಲೆರ್ ಆ ಕೊರಿಯಾರೆ ನನೊಂಜಿ ಕೊರ್ಲೆ ಅವೇ ಅಶ್ವಿನಿ ಅಕ್ಕ ಹೆಚ್ಚಿಗೆ ಎತ್ತುಂಡ ಒಂಜಿ ಕೊರ್ಲೆ ನಾನೊಂಜಿ ಜ್ಯೋತಿ ಅಕ್ಕ ಯಾನ್ ಉಳ್ಳೆ ಇರ್ ಉಳ್ಳಾರತ ಬಾರಿ ಪಾತೆರ್ ಬರತ ಇಲ್ಲಡೆ ಅತ್ತಂಡ ಏತ್ ಪಾತೆರ್ ಬರ್ ತೂಪೆ ಯಾನಂಚ ಫಂಡ್ ಆರ್ ಇಲ್ಲಡೆ ಪಾರ ಎಂಕ್ ನಾಚಿಗೆ ಅವ ಮಾರ್ರೆ ನಾಚಿಕೆ ನಮ್ಮತ್ ಪಾತೆರ್ನಿ ಬತ್ತುಂಡು ಲೈವ್ಡ್ ಬಾರಿ ಪಾತೆರ್ ಬೆಂದು ಕಾಮಿಡಿ ಬೋಡು ಕಾಮಿಡಿ ಜೋರ್ ಬೊಬ್ಬೆ ಪಾಡ್ಲೆ ಜೋರ್ ಬೊಬ್ಬೆ ಆಂಡೆ ತೆಮುಲ್ ಪದಕುಲು ಪೂರ ಬರ್ವೆರ್ ಮಾರೆ ಇಲ್ಲಾಗ್ ನೀವೇ ದಾದ ಸುರಾತನ್ ಕೋಡೆ ಮುರಣಿ ಸರಿ ಇತ್ತೆ ಏನಿ ದಾದ ಜೋರ್ ಬೊಬ್ಬೆ ಪಾಂಡ ಇರ್ಲ ಒಂಜಿ ಪನ್ಪಾರ ಮಾರ್ರೆ ಮುಟು ಮುಟು ಇಲ್ಲುಲೇ ಅಂಕಲ್ ಮುಲ್ಪ ಕೈತಲ ಐತಲ್ಲ ಇಲ್ಲಿ ಯಾಕಡೆ ಮುಟ್ಟು ಸರಿ ಇತ್ತಿತ್ತೇನೆ ಅಶ್ವಿನಿ ಅಕ್ಕ ಅನಸ ಆಂಡೆ ಅದು ಫಸ್ಟ್ ಟೈಮ್ ಲೈವ್ ಬತ್ತನ ಟ್ಯಾಂಕ್ಸ್ ಇರೆಗ್ ಲೈಕ್ ಕೊರ್ತು ಜರ ಅಂದ ಅಶ್ವಿನಿ ಅಕ್ಕ ಕೊರಿಯ ಬಣ್ಣಿಯತ್ತಾರು ಕೊರಿಯ ಬಂಡೆರ್ ಮೂಲು ಇಡೀ ಬೈಜವು ಮೂಲು ಬೈ ನನ್ನ ಬರೋಡ ಅತ್ತೆ ಊರು ಅಲ್ಪ ಎಂಗ್ಲ ಕಾರ್ಕಲ ಎಂಗ್ಲ ಕಾರ್ಲ ಅಶ್ವಿನಿ ಅಕ್ಕ ಈರ್ನ ಊರು ಅಲ್ಪ ಕಾರ್ಕಲ ಮೂಜಿ ದಿನ ಉಂಡೆ ಅಂದೆ ಅಲ್ಪಲ್ಲ ಮೂಜಿ ದಿನ ಉಂಡೆ ಚೌತಿ ಎಂಕಲ್ನವ್ರು ಪೂರ ಒಂಜೆ ದಿನ ಮಾರ್ರೆ ನಿಖಲ್ನ ಊರು ಎಡ್ಡೆ ಊರು ಎಂಗ್ಲ ಒಂಜು ದಿನ ಎಂಕಲ ಒಂಜೊಂಜೆ ದಿನ ಇಪ್ಪುನು ಅಶ್ವಿನ್ ಅಕ್ಕನ ಊರು ಅಲ್ಲಿಯೇ ಆರ್ ಪೂರ ಫಸ್ಟ್ ಟೈಮ್ ನೀವು ಬತ್ನ ಸುಮಾರು ಜನ ಬರ್ತೇವೆ ಫಸ್ಟ್ ಟೈಮ್ ನಮ್ಮನೆಗೆ ಜಾಯಿನ್ ಏನೇ ಮ್ಯಾಂಗ್ಳೂರ್ಗೆ ಅಶ್ವಿನಿ ಅಕ್ಕನ ಮ್ಯಾಂಗ್ಳೂರ್ಗೆ ಕುಡ್ಲ ಆರೋಡ್ ತೆಕ್ಕ ಬರ್ಪಿರತ್ತೆ ಕುಡ್ಲದಾರ ನಮ್ಮ ಈಗ ಕುಡ್ಲಾಡಿಪ್ಪುನೆ ಓಕೆ ಓಕೆ ಒಂಜಿ ಕುಡಂಜಕ್ಕ ಬರ್ಪಿರತ್ತೆ ಕುಡ್ಲಾರ ನಮಕ್ ಅಶ್ವಿನಿ ಅಕ್ಕ ಒಣಸಾಂಡೆ ದಾದ ಸ್ಪೆಷಲ್ ಗಣೇಶ್ ದಾದಾಯೆ ಕರೆಂಟ್ ಪೋತುಂಡ ಕರೆಂಟ್ ಉಂಡಿ ಗಣೇಶನ್ನ ಮೋನೆ ತೋಜುಜಿ ಪನೊಂದುಲ್ಲೆರ್ ಗಣೇಶನ್ನೆಲ್ಲ ಫಸ್ಟ್ ಟೈಮ್ ಲೈವ್ಗ್ ಬತ್ತುನು ಮಸ್ತ್ ಟ್ಯಾಂಕ್ಸ್ ಗಣೇಶನ್ನ ಲೈವ್ಗ್ ಬತ್ತಿನ ಒಂಜಿ ಲೈಕ್ ಕೊರ್ಲೆ ಗಣೇಶನ್ನ ಅವೇ ಗಣೇಶನ್ನ ಲೈಕ್ ಕೊರ್ಲೆ ಡಬಲ್ ಟ್ಯಾಪ್ ಮಲ್ಪ್ಲೆ ಗಣೇಶನ್ನ ಲೈಕ್ ಬರ್ಪುಂಡು ಮೀನ್ ದಪ್ಪುದಾರು ಸುಜಾತ ಅಕ್ಕಡ ಕೇನ್ಲಿ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ ಅಂದಿಯ ಮೀನ್ ದಪ್ಪುದಾರು ಮೇಲ್ಡ್ ಅವೇ ಸುಜಾತ ಅಕ್ಕಡ ಕೇನೋಡು ದಾದೇಪುರ ಮೀನ್ ದಪ್ಪುದಾರು ಅರ್ಡ ಕೇಂಡ ಭಯಂಕರ ಮೀನ್ ಪುದರ್ ಪನ್ಪೆ ಮಾತ್ರ ಅದು ಎಂಗ್ಲೇ ಗೊತ್ತು ಜಿನಮಾಂಪುರ ಅಂತ ಕೊನಪುಜಿ ಅಶ್ವಿನಿ ಅಕ್ಕನ ವನಸಾಂಡಿಗೆ ವೆಜ್ ಪನೊಂದುಲ್ಲೆರ್ ಅಂದೆ ವೆಜ್ಜ ಗಣೇಶನ್ನೆ ತೆಲ್ತೊಂದುಲ್ಲೆರ್ ಬೊಂಡಾಸ್ ಕಾರ್ಲಾಡಿ ಇಜ್ಜಿಯೇ ಅಂದೆ ಜ್ಯೋತಿ ಅಕ್ಕ ಬೊಂಡಾಸ್ ಕಾರ್ಲಾಡಿ ಇಜ್ಜಿಯೇ ಎಂಕ್ಲ ತೂತು ಜಿಯ ನಮ್ ಕೊನಪುಜ ಬಕೀರ್ ಪನ್ಪರೆ ಬೊಂಡಾಸ್ ಪನ್ಪನೆಗೆ ಕಪ್ಪೆ ಲೆಕ್ಕ ಉಂಡಿಯೇ ಬೊಂಡಾಸ್ ಅಂದೆ ಕಪ್ಪೆದ ಲೆಕ್ಕ ಉಂಡೆ ಜ್ಯೋತಿ ಅಕ್ಕ ಯಾನ್ ಉಲ್ಲೆ ಪನೊಂದುಲ್ಲೆರ್ ಕಪ್ಪೆ ತಿನ್ಪುನಾಗ್ಲೆಗ್ ದಾನೆ ಬೊಂಡಾಸ್ ತಿನ್ನಂದೆ ಅತ್ತೆ ಜ್ಯೋತಿ ಅಕ್ಕ ಕಪ್ಪೆ ತಿನ್ಪುನಾಗ್ಲೆಗ್ ಬೊಂಡಾಸ್ ದಾನೆ ತಿನ್ನಂದೆ ಗಣೇಶನ್ನ ಉಲ್ಲರ ಉಳ್ಳೇರು ಗಣೇಶನ್ನೇ ಇಜ್ಜೆರ ಅಂದು ನಾವು ತೆಲ್ತದು ಪೋಯರ ಅಂದು ಅದೇ ಕೊಂಚ ತೆಲಿಕೆ ಬರ್ತುಂಡು ಕತ್ತಲೆ ತೋಜುನ ಅಶ್ವಿನಿ ಅಕ್ಕ ಉಲ್ಲರೆ ಜ್ಯೋತಿ ಅಕ್ಕ ಎಲ್ಲಂಜಿ ಬಲ್ಲೆವೆ ನವರಾತ್ರಿಗೆ
ಬೊಕ ಪಂತುಜಿ ಬನೊಡ್ಚಿ ಮಾರ ಎಂಕಲ್ನ ನವರಾತ್ರಿಗೆ ದೇವಸ್ಥಾನಕ್ಕೆ ಪಂತುಜಿ ಬನೊಡ್ಚಿ ಉಲ್ಲ ಬನೊಂದುಲ್ಲೆರ್ ಅಶ್ವಿನಿ ಅಕ್ಕ. ಅಶ್ವಿನಿ ಅಕ್ಕ ಬೊಕ ವಿಶೇಷ ದಾದ ಇರ್ ಫಸ್ಟ್ ಟೈಮ್ ಅತ್ತೆ ಲೈವ್ಗ್ ಬತ್ತನ ಫಸ್ಟ್ ಟೈಮ್ ಸುಮಾರು ಜನ ಬರ್ತೀರಿ ಎಂಕಲ್ನ ಚಾನೆಲ್ಗೆ ಒಂಜಿ ಕನೆಕ್ಟ್ ಆಲವೆ ಅಶ್ವಿನಿ ಅಕ್ಕ ಇರ್ ಫಸ್ಟ್ ಟೈಮ್ ಬತ್ತನತ್ತೆ ಚಾನಲ್ ಕನೆಕ್ಟ್ ಆಯ್ತು ಒಂಜಿ ಕನೆಕ್ಟ್ ಆಲಕ್ಕ ಚಾನಲ್ಗೆ ಒಂಜಿ ಕನೆಕ್ಟ್ ಆಲವೆ ಅಶ್ವಿನಿ ಅಕ್ಕ. ಗಣೇಶನ್ನ ಉಲ್ಲಾರ ವಿಶೇಷ ಕಾರ್ಲದ ಕುಲ್ನ ಅಂದೆ ಕಾರ್ಲದ ಕುಲ್ನ ದಾಲ ಇಜ್ಜ ಅಂದಿ ದಾಲ್ ಇಜ್ಜಕ್ಕ ಇನಿ ಬಸ್ ಇಜ್ಜಂತ ಬುಲ್ಕಿರಿತ್ತಿನ ಅತ್ತಿ ವಿಶೇಷ ದಾಲ ಇಜ್ಜಿ ಅಶ್ವಿನಿ ಅಕ್ಕ. ವಿಶೇಷ ಇತ್ತುಂಡ ಎಲ್ಲೆ ಪನ್ಪೇವೆ ಇರ್ಡ ಎಲ್ಲೆ ಅಂದ್ ಎಲ್ಲೆ ಪನ್ಪೆ ಇನ್ನೀತ ನನ್ನ ವಿಶೇಷ ದಾಲ ಇಜ್ಜತ್ತ ಎಲ್ಲ ಉಲ್ಲ ನಿಜ್ಜಂದ ಮಕ್ಕೋತುಂಡ ಎಲ್ಲ ಇತ್ತೆಂಡ ಪನ್ಪೆ ಅಂದ ಎಲ್ಲದ ಎಲ್ಲ ಪನ್ಪುಂಡು ಇನ್ನಿತ ಇನಿ ಬನೋಡು ಯಾನ್ ಇನ್ನಿತ ವಿಶೇಷ ಎಲ್ಲೆ ಪನ್ಪುನ ಎಲ್ಲದ ವಿಶೇಷ ಎಲ್ಲಂಜಿ ಪನ್ಪುನ ಅಂಚ ಜ್ಯೋತಿ ಅಕ್ಕ ಉಲ್ಲಾರ ಯಾರು ಉಳ್ಳೇರು ಮನಿ ಪಂದೆ ಕುಲೋ ಒಂದೇರು ಇಪ್ಪಾಡು ಅವು ಎಲ್ಲ ಉಂಡೊಂದು ಎಂಚ ಗೊತ್ತು ಪನೊಂದು ಉಳ್ಳೇರು ಅಶ್ವಿನಿ ಅಕ್ಕ ಅಂದ ಅವಳು ಅಂದಿ ಅಶ್ವಿನಿ ಅಕ್ಕ ಇರ್ ಪನ್ನೆಲ್ಲ ಕರೆಕ್ಟೇ ಅವಳ ಕರೆಕ್ಟ್ ಇರ್ ಪನ್ಯ ಎಲ್ಲ ಉಂಡು ಒಂದು ಎಂಚ ಗೊತ್ತು ಎಲ್ಲ ಇತ್ತಂಡ ಪನ್ಪೆ ಅವೆ ಅಶ್ವಿನಿ ಅಕ್ಕ ಉಂಡೊಂದು ಗೊತ್ತು ಜಿತ್ತಂಡ ಪನ್ಪೆ ಧೋನಿ ಅನ್ನೆ ಬತ್ತೇರು ಧೋನಿ ಅನ್ನೆ ಕೋಡೆ ಎಂಕ್ ನೆರ್ದು ಪೋತೇರು ಮಾರ ಇನಿ ಬತ್ತೇರು ಹಾಯ್ ಬಾಸ್ ಪನೊಂದುಲ್ಲೇರು ಹಾಯ್ ಧೋನಿ ಅನ್ನ ಎಂಚೊಲ್ಲಾರ ಇರ್ ಕೋಡೆ ದೂರ ಪೈನಿ ಧೋನಿ ಅನ್ನ ಕೋಡೆ ಬೊಕ ನೈಟ್ ಲೈವ್ಗೆ ವೈಜ್ಜೇರು ಇತ್ತೆ ಬತ್ತೇರು ನಾಗೇಶ್ ಅನ್ನೆಲ್ಲ ಬತ್ತೇರು ಗೌರಿ ಹಬ್ಬದ ಶುಭಾಶಯಗಳು ಇರೇಗ್ಲ ಶುಭಾಶಯ ನಾಗೇಶ್ ಅನ್ನ. ಜೀವ ಇಪ್ಪುನಾಗ ಪಾತೆರಂಡ ಬತ್ತುಂಡು ಅನ್ನ ಪನೊಂದುಲ್ಲೇರು ಜ್ಯೋತಿ ಅಕ್ಕ ಇಜ್ಜೆ ಜ್ಯೋತಿ ಅಕ್ಕ ಯಾನ್ ಸೈತ್ತುಂಡಲ ಪಾತೆರ್ವೆ ಜ್ಯೋತಿ ಅಕ್ಕ ಅಮ್ಮಂಡತ್ತೆ ಸೈತ್ತುಂಡಲ ಪಾತೆರ್ವೆ ಕಾರ್ಲಾಟ್ ರಡ್ಡು ದಿನ ಉಂಡು ಅಂದಿಯ ಕಾರ್ಲಾಟ್ ರಡ್ಡು ದಿನ ಉಂಡು ಚೌತಿ ಏರ್ಬೇಕು ಇಜ್ಜಿ ಬಂಡೇರು ಅಂದೆ ಜ್ಯೋತಿ ಅಕ್ಕ ಯಾನ್ ಮೂಲ್ ಪನ್ನಿ ಎಂಕಲ್ನ ಊರ್ದ ಒಂಜೇ ದಿನ ಇಪ್ಪುನ ಬನ್ನಿ ಕಾರ್ಲಾಡ್ ಉಂಡತ್ತೆ ಬಸ್ ಸ್ಟ್ಯಾಂಡ್ ಇತ್ತನತ್ತೆ ರಡ್ಡು ದಿನ ಅಂದ ಅವು ಉಂಡು ಧೋನಿ ಅನ್ನ ಒನಸ ಅಂಡಕ್ಕೆ ಏನೊಂದುಲ್ಲೇರು ಒನಸ್ ಆಂಡಿ ಧೋನಿ ಅನ್ನ ಇರ್ನಾಂಡೆ ಒನಸ್ ದಾದ ಕಜಿಪ್ಪು ಮೇರ ಅಲ್ಲಿ ಬತ್ತೇರು ನಾಗೇಶ್ ಅನ್ನೆ ಫಸ್ಟ್ಗೆ ಸೋಡಾ ಸರ್ಬತ್ ಕಡಪುಣ್ಣು ಆ ಸೋಡಾ ಸರ್ಬತ್ ಪರ್ನ್ಯಾಗಲು ಪೂರಾ ಜೆಪ್ಪುವೇರು ಪೂರಾ ಮಗ್ರುಬೇರು ದಾಯ್ ಪಂಡ ರೈಟ್ ಮಿಕ್ಸ್ ಮಲ್ತೇ ಕೊರ್ಪುನು ಅರೆ ದಾನ ಲೇಟ್ ಬತ್ತೇರು ಬೇಗ ಬರ್ಪೇರ್ಡು ಉಂಡತ್ತೆ ಎಂಕಲ್ನ ಲೈವ್ಗೆ ಜನನೇ ಇಜ್ಜೇನಿ ಅರೆಗೆ ಆ ಮುರಾಂಜಿಂಚಿ ಪಂಡೆ ಮಾರೆ ಸೋಡಾ ಸರ್ಬತ್ ಬೊಡ್ಚಿ ಕೊರೊಡ್ಚಿಂದು ಯಾರು ಕೊರೋ ಒಂದೇ ಎಲ್ಲೇರು ಏರ್ಲ ಪರಿ ಏರ್ಡ ಬೊಕ್ಕ ದುಡ್ಡು ಕೊಡ್ತು ಜರೊಂದು ನೆರ್ಪೇರು ಬೊಕ್ಕ ದುಡ್ಡು ಏನಡಕ್ಕೆ ಏನು ಬೇರು ಇರ್ ಕೊರ್ಲೆ ಅಂತ ಯಾನ್ ಹೊಲ್ತು ಕೊರ್ಪುಂಡು ಧೋನಿ ಅನ್ನ ಲೈಕ್ ಕೊರಿಯಾರ ಮೇರು ನಾಗೇಶ್ ಅನ್ನ ಲೈಕ್ ಕೊಡ್ತು ಜರೊಂದು ಒಂಜಿ ಕಮ್ಮಿ ಉಂಡು ನಾಗೇಶ್ ಅನ್ನ ಒಂಜಿ ಕಮ್ಮಿ ಉಂಡು ಧೋನಿ ಅನ್ನ ಚಾನೆಲ್ಗೆ ಒಂಜಿ ಕನೆಕ್ಟ್ ಆಲೆ ಅವೇ ನಾಗೇಶ್ ಅನ್ನ ಕನೆಕ್ಟ್ ಆತು ಜರಡ ಚಾನೆಲ್ ಒಂಜಿ ಕನೆಕ್ಟ್ ಆಲೆ ಚಾನೆಲ್ ಕನೆಕ್ಟ್ ಆಲೆ ನಾಗೇಶ್ ಅನ್ನೆಲ್ಲ ಧೋನಿ ಅನ್ನೆಲ್ಲ ಅದಾದೆ WW ಧೋನಿ ಅನ್ನ ವಾವ್ ಪರ್ಲೆ ಸೋಡಾ ಸರ್ಬತ್ ಪರ್ಲೆ ಜ್ಯೋತಿ ಅಕ್ಕ ಸೋಡಾ ಸರ್ಬತ್ ಉಂಡು ಪರ್ಲೆ ಅಶ್ವಿನಿ ಅಕ್ಕ ಉಲ್ಲಾರೆ ಅಲ್ಲೇ ಸೋಡಾ ಸರ್ಬತ್ ಕನತೇರು ನಮ್ಮನ ನಾಗೇಶ್ ಅನ್ನೆ ಬೋಡಿತ್ ನಗಲು ದೆತೊನ್ಲೆ ಯಾರು ಬಣ್ಣಗನೆ ಕನಪೇರು ಪೂರ ಪಂಡ ಪಾತೆರ್ ಬಾಜಲ ಆದಿಪ್ಪುಂಡತ್ತ ಐಕ್ ಅಶ್ವಿನಿ ಅಕ್ಕ ಉಲ್ಲಾರ ಬಂದ್ರೆ ಅಶ್ವಿನಿ ಅಕ್ಕ ಅಲ್ಲೇ ಸೋಡಾ ಸರ್ಬತ್ ಪರ್ಲೇವೆ ಎನ್ನ ಲೆಕ್ಕೊಡು ನಾಗೇಶ್ ಅನ್ನೆ ಕನತ್ತೇರು ಅರೆ ಏಪಲ್ಲ ಸೋಡಾ ಸರ್ಬತ್ ಕನಪೇರು ಪೂರ ಬೋರ್ಡ್ ಆಗಲ್ ದೆತೊನು ಅಲ್ಲಿ ಚಾನಲ್ ಕನೆಕ್ಟ್ ಆತಾರೆ ಅಶ್ವಿನಕ್ಕ ಅಂಚನೆ ಧೋನಿ ಅನ್ನೆಲ್ಲ ಕನೆಕ್ಟ್ ಆತ ಜನ ಚಾನಲ್ ಕನೆಕ್ಟ್ ಆಲಿ ನಾಗೇಶ್ ಅನ್ನೆಲ್ಲ ಅಂಗ್ಲ ಚಾನಲ್ ಕನೆಕ್ಟ್ ಆಗಿ ಜನ ಒಂಜಿ ಕನೆಕ್ಟ್ ಆಲಿ ಜ್ಯೋತಿ ಅಕ್ಕ ಬಂದ್ರೆ ಬೊಂಡಾಸು ಸುಕ್ಕ ಎಡ್ಡೆ ಪುಂಡಿ ಜ್ಯೋತಿ ಅಕ್ಕ ಯಾನ್ ನೀರ್ನ ಇಲ್ಲಾಗ ಬತ್ತೆಂಡ ಎಂಕ್ ಬೊಂಡಾಸು ಸುಕ್ಕನೇ ಹೊಡವೆ ಅಶ್ವಿನಿ ಅಕ್ಕ ಓಕೆ ಬಂದಿಲ್ಲ ಓಕೆ ಅಶ್ವಿನಿ ಅಕ್ಕ ಅಲ್ಲೇ ದಿಯಾಕರನ್ನ ಕುಡ ಬತ್ತೇರು ಅರೆ ಮನಸ್ ತಡೆ ಚಾನಲ್ ಕನೆಕ್ಟ್ ಆಯ್ತು ಅವೇನ ಬರೇ ಇருந்து ಎಂಕ ಅಂದಾಜ ಪೂಜಿ ಮಾರೆ ದಾದಾ ದಿವಾಕರನ್ನ ಕುಡರ ಪನ್ಲೆ ದಾದ ಅಂದು ದಿವಾಕರನ್ನ ಎಂಕ್ಲ ಚಾನಲ್ ಕನೆಕ್ಟ್ ಆಯ್ತು ಜನ ಕನೆಕ್ಟ್ ಅಲ್ಲವೇ ಎಂಕ್ಲ ಚಾನಲ್ಗೆ ದಿವಾಕರನ್ನ ನಾಗೇಶ್ ಅನ್ನ ಸಪೋರ್ಟ್ ಮೆಸೇಜ್ ಥ್ಯಾಂಕ್ ಯು ನಾಗೇಶ್ ಅನ್ನ ಉಂಡರೆ
ಲೈವ್ ಪೂರ. ಥ್ಯಾಂಕ್ ಯು ನಾಗೇಶ್ ಅಣ್ಣ. ಜ್ಯೋತಿ ಅಕ್ಕ ಆಂಪನೆ ಕೇಂಡತ್ತೆ ಯಾನಲ್ಲ ಬತ್ತಂಡ ನಿಖಿಲ್ನಲ್ಲಿ ಇಲ್ಲಾಡೆ ಬೊಂಡಾಸು ಸುಕ್ಕ ಓಡು ಆಜಿ ಜನ ಒಳ್ಳೆರು ಹೈಡ್ ಉಳ್ಳೇರು ಹೈಡ್ ಕುಲ್ಲೊಡ್ಚಿ ಈರಿತ್ತಲ್ಲ ಪಾತಿರ್ಲಿ ಎಲ್ಲ ಇತ್ತಾರಡ ಪಾತಿರ್ಲಿ ಆಜಿ ಜನ ಒಳ್ಳೇರತ್ತ. ನಾಗೇಶ್ ಅಣ್ಣ ಥ್ಯಾಂಕ್ ಯು. ವಿಶೇಷ ದಾಲ ಇಜ್ಜಂದ ಉಮಿಲ್ ಕಪ್ಪೆ ಇಜ್ಜೆ ನೀ ಉಮಿಲ್ ಎಜ್ಜಿ ಕಪ್ಪೆಲ್ಲ ಎಜ್ಜಿ ಮಾರ ಆರ್ಲ ಮೇರು ಧೋನಿ ಅನ್ನ ಉಲ್ಲಾರ ಕೋಡೆ ಅಂಜಿ ಮಧ್ಯಾಹ್ನ ಅಂಜಿ ಇಂಚನಂಜಿ ಲೈವ್ ಮಲ್ತೀನಿ ಜ್ಯೋತಿ ಅಕ್ಕ ಪಕ್ಕಡೆ ಅಂಜಿ ಇಂಚನಂಜಿ ಲೈವ್ ಮಲ್ತೀನಿ ನಾನು ಇಂಚ ಹತ್ತು ಇತ್ತೆ ಬಯ್ಯಾಡು ನಮ್ಮ ಲೈವ್ ಮಲ್ಪೈತೆ ಅಂಚ ಹತ್ತು ಇಂಚನಂಜಿ ಮಲ್ತೀನಿ ಮಧ್ಯಾಹ್ನ ಕೋಡೆ ಅವು ಲೈವ್ಡು ಫಸ್ಟ್ಗೆ ಬಟರ್ಫ್ಲೈ ಹಾಕಲ್ಲ ಧೋನಿ ಅನ್ನೆಲ್ಲ ಬತ್ತೇರು ಮಾರ ಆಗ್ಲಿಗೆ ಪೇಸ್ ಜಪ್ಪಾಡು ಬಂಡೇರು ಯಾನಿತ್ತೆನ್ನ ಮಧ್ಯಾಹ್ನ ದೊಂಬತ್ತೈತೆ ಬರ್ಸೆಜ್ ಜತೆ ಮೋನೆನ್ನ ಕೆಂಪು ಆತನು ದೊಂಬುಡು ಯಾನ್ ಪೇಸ್ ತೊಜಪ್ಪಾವುಜಿ ಬಂಡೆ ಐಕಾಗ್ಲು ಪಂಡೇರಿ ನನ್ನ ಪೇಸು ತೊಜಪ್ಪಾಯಿಜಿಂದ ಲೈವ್ಗೆ ಬರ್ಪುನೇಜಿ ಬಂಡೇರು ಇದನ್ನೆಟ್ಟ ನಾ ಇನಿ ಧೋನಿ ಅನ್ನೆಂಜಿ ಬತ್ತೇರಿತ್ತೆ ಮೇರ್ ಬಟರ್ಫ್ಲೈ ಹಾಕ ಇಜ್ಜೇರಿ ನಿಗಲ್ನ ಪೇಸು ತೋಜಾಲೆ ಅಶ್ವಿನಿ ಅಕ್ಕ ತೂಲೆ ಮೂಲು ತೋಜಿಂಡ ತೂಲೆ ದಾದಾ ಅಂಡಲ ತೋಜುಂಡ ತೋಜಿಂಡೆ ಪೇಸ್ ರಡ್ಡ್ ಕಣ್ಣು ಅಂಡಲ ತೋಜುಂಡ ಈರ್ನ ಕಣ್ಣು ಮಾತ್ರ ತೋಜಿ ಎನ್ನ ಕಣ್ಣು ತೂಲೆ ಪೇಸ್ ಎಂಕ್ಲೆಗ್ ಪೇಸ್ ಇಜ್ಜಿ ಬೊಕ ಒಲ್ತು ತೋಜವನು ಪೇಸ್ ತೋಜುಂಡ ಇಜ್ಜಿ ಬೊಕ ದಾದಾ ಮಲ್ಪುನ್ ಪನ್ಲೆ ಕುಳೆ ತಕ ತೋಜುಂಡು ಪೋಡ್ಪಾಯ ಅಂಡ ಸೆಂಡ್ ಅವ್ ದಾದ ದಿವಾಕರನ್ನ ಇವ್ರು ಕುಡೋರ ಪನೋಡ ಅಪ್ಪನಂದಿ ತೆಂಗ ಅದನ್ನು ಗೊತ್ತಾಯ್ಜಿ ನೇ ಪೇಸೆ ತೋಜಿಜ್ಜಿ ಪೇಸ್ ಇಜ್ಜಿ ಅಂದೆ ಲೈವ್ ಎಂಚ ಬತ್ತಾರು ಅವು ಮೊಬೈಲ್ ಕೈಟ್ ಬತ್ತೊಂದು ನೀ ಬಾಯಿಂಡತ್ತೆ ಬಾಯಿಡ್ ಬಾತೇರು ನೀ ಅಶ್ವಿನಿ ಅಕ್ಕ ಇಜ್ಜೆ ಮುಲ್ಪ ಏನಾಗೋದನ್ನ ಪೇಸ್ ತೋಜಾರ ಮೂಲ ಎಂಕ್ಲೆ ಮುಲ್ಪ ನೆಟ್ವರ್ಕ್ ಇಜ್ಜಿ ಅಂಚ ಇಲ್ಲಾಡು ಉಲಾಯಿ ನೆಟ್ವರ್ಕ್ ತಿಕ್ಕುಜಿ ಈಗ ಎಂಕ್ಲು ಒಂಚೂರು ಇಲ್ಲು ಬಿಡ್ದು ಜಾಲ್ಡುಲ್ಲ ಅಂಚ ಮುಲ್ಪ ಲೈಟ್ ಇಜ್ಜಿ ಅಂಚ ಪೇಸ್ ತೋಜಿದ್ಲೆ ನೆಟ್ವರ್ಕ್ ತಿಕ್ಕುಜಿ ಇತ್ತೆ ಪೋಯಂಡ ನೆಟ್ವರ್ಕ್ ಇಜ್ಜಿ ಪೇಸ್ ಐಟ್ ವೀಡಿಯೋ ಉಂಡು ಪೇಸ್ ವಾವಾ ನಮನೆದ ಪೇಸುಲ್ ಬೋರ್ಡ್ ಅಶ್ವಿನಿ ಅಕ್ಕ ತೂಲೆ ಅದೇ ಅಶ್ವಿನಿ ಅಕ್ಕ ಪೇಸ್ ನೆಟ್ ವೀಡಿಯೋ ವಾವಾ ನಮನೆದ ಪೇಸ್ ಉಂಡು ತೂಲೆಗೆ ಚಾನೆಲ್ ಪೋದು ಇರೇ ವಾ ನಮನೆದ ಪೇಸ್ ಬೋರ್ಡ್ ಆ ನಮನೆದ ಪೇಸ್ ಉಂಡು ಎಂಚ ಒತ್ತಿಯಾರು ಪೇಸ್ ತೋಜ ಅಂದೆ ಅವು ಎಂಚನ ಅಶ್ವಿನಿ ಅಕ್ಕ ಅವು ಎಂಕೆ ಗೊತ್ತುಜ್ಜಿ ಬೊಕ ಇರೆಗೆ ಎಂಚ ಅನ್ ಪನ್ಪುನು ಜ್ಯೋತಿ ಅಕ್ಕ ವೈಫೈ ಇಲ್ಲ ಇಜ್ಜಿ ಜ್ಯೋತಿ ಅಕ್ಕ ದಾದೆ ಗೊತ್ತುಂಡೆ ಒಂಜಿ ವೈಫೈ ಉಂಡೆ ನಡ ಅವು ಜಿಯೋ ವೈಫೈ ಮಾರೆ ಫಸ್ಟ್ ವೈಫೈ ದೆಸೋನ್ಯಪ್ಪ ಎಡ್ಡೆ ನೆಟ್ವರ್ಕ್ ಇತ್ತುಂಡಿ ಉಲಾಯಿಪುರ ಎಡ್ಡೆ ನೆಟ್ವರ್ಕ್ ಇತ್ತುಂಡು ಇತ್ತೆ ಜಿಯೋ ನೆಟ್ವರ್ಕ್ ಐಕ್ ಏರ್ಟೆಲ್ ಆಪುಜಿ ಜಿಯೋ ವೈಫೈಗ್ ಜಿಯೋ ಸಿಮ್ ಆವಡತ್ತ ಏರ್ಟೆಲ್ ಆಪುಜಿ ಆ ವೈಫೈ ಇತ್ತೆ ಬಂದೆ ಉಂಡು ಇರೆಗ್ ಬೋಡಿತ್ತಂಡ ಪನ್ಲೆ ಅಂತ ಕಮ್ಮಿಡ್ ಕೊರ್ಕ ಜ್ಯೋತಿ ಅಕ್ಕ ಒನ ಸಾಂಡ್ ಪನೊಂದುಲ್ಲೇರು ದಿವಾಕರಣ್ಣ ಆಂಡೆ ಫ್ರೈ ಕಡಪುಡಿಯಾರ ಸರೋಜಕ್ಕ ದಿವಾಕರಣ್ಣಗ್ ಫ್ರೈ ಕಡಪುಡಿಯ ಬಂಡೇರು ವೈಫೈ ಪಾಡ್ಲೆ ಅನ್ನ ಪನೊಂದುಲ್ಲೇರು ವೈಫೈ ಉಂಡಿಯೇ ವೈಫೈ ಏರ್ಟೆಲ್ ವೈಫೈ ಅಂಡಾವು ಏರ್ಟೆಲ್ದ ಎಂಕ್ಲೇಡ ಉಂಡಿಯೇ ವೈಫು ಏನೇ ವೈಫ್ ಉಂಡಾ ಜ್ಯೋತಿ ಅಕ್ಕ ದಾದೆ ವೈಫ್ ಉಂಡಾ ಎನ್ನ ವೈಫ್ ಮೂಲೆ ಉಂಡು ಐಕ್ ನೆಟ್ವರ್ಕ್ ತಿಕ್ಕುಜಿ ಆರು ವೈಫ್ ಬನ್ನಿಯತ್ತ ದಿವಾಕರಣ್ಣ ಓಕೆ ಬತ್ತಂಡೆ ವೈಫೈ ಕೊಂಚೂರು ಕೆಪ್ಪು ಮುಪ್ಪ ಆಪುನಿ ಆರು ಬರತ್ ನಂಚನೆ ವೈಫ್ ಉಂದು ಅಯ್ಯೋ ಜ್ಯೋತಿ ಅಕ್ಕ ನಾಗೇಶ್ ಅನ್ನೆ ವೈಫೈ
ಇರ್ ಹಿಂದಿ ಪೂರ ಕಮೆಂಟ್ ಪಾಡೋಡ್ಚಿ ಮಾರೆ ಎಂಕ್ ಹಿಂದಿ ಬರ್ಪುಜಿ ಅಲ್ಲ ಡಿಲೀಟ್ ಮಾಡ್ತೀರಿ ಯಾರು ಜೊತೆ ಅಕ್ಕ ಜ್ಯೋತಿ ಅಕ್ಕ ಡಿಲೀಟ್ ಮಲ್ಪರು ಜಾವ ಇಪ್ಪಡವೆ ಅರ್ಧದನ್ನ ಅರ್ಜೆಂಟ್ ಇಡೋ ಕಮೆಂಟ್ ಬರೀನಿ ಡಿಲೀಟ್ ಮಾಡ್ತೀರಿ ಅವು ದಾಲ ಆಪುಜಿ ಜ್ಯೋತಿ ಅಕ್ಕ ಅವು ಬೊಕ್ಕ ತೋಜಿ ಕಮೆಂಟ್ ಲೈವ್ ಕಮೆಂಟ್ ಪಾಡ್ ಬತ್ತೆ ಅವು ಬೊಕ್ಕ ತೋಜಿ ಜಾವ ಡಿಲೀಟ್ ಮಲ್ಪಡೊಂದು ಇಜ್ಜಿ ಕಟ್ ಮಾಡ್ತಕ್ಕ ತೋಜಿ ಮಾತ್ರ ಅವು ಬೊಕ್ಕ ಲೈವ್ ತುದು ಕಮೆಂಟ್ ಮಾಡ್ತಂಡ ಅವು ಬೇತೇನೆ ಬರ್ಪುಂಡು ಒಂದೆತ್ತ ಮೆಸೇಜ್ ಬೇತೇನೆ ಎಂಕ್ಲೆಗ್ ಬರ್ಪುಂಡಿ ದಾದ ಬರ್ಪುನು ಕಮೆಂಟಾ ಹಾ ಆಗ್ಲೇ ಹಿಂದಿ ಬರ್ಪುಂಡಿಗೆ ಇರೇ ಹಿಂದಿ ಬರ್ಪುಂಡು ಅಂದ್ ಇರೇ ಬರೋಡು ಎಂಕ್ ಬರೋಡತ್ತ ಹಿಂದಿ ಬರ್ತಾರ ಇರೆಗ್ ಹಿಂದಿ ತಮಿಳ್ ತೆಲುಗು ಪೂರ ಬರೋ ಎಂಕ್ ಬರೋಡೆ ಇರೆಗ್ ಬರ್ಪುಣೊಂದು ಮಾತಾರ ಅಂಚನೆ ಪಿರ ಜ್ಯೋತಿ ಅಕ್ಕ ಎಂಚಿನ ಪಾತೆರ್ ಬೆಂದೆನ್ನೇರೆ ಎಂಕ್ ಜ್ಯೋತಿ ಅಕ್ಕ ದಿವಾಕರ ನಾ ಒಂಚೂರು ಬುಡ್ದು ಬರಲ್ಲ ಎಂಕ್ ಅಂದಾಜ ಆಪುಜವು ಎಂಕ ಅಂದಾಜ ಅಕ್ಷರ ಗುರ್ತಾಪುಜಿ ದಿವಾಕರನ್ನು ಜ್ಯೋತಿ ಅಕ್ಕ ಹೋ ಅಂದಿ ಅಶ್ವಿನಿ ಅಕ್ಕ ಇತ್ತಾರ ರೈಡ್ ಹಿಡಿತಾರ ಅಲ್ಲ ಎತ್ತೆ ಗುಡ್ ನೈಟ್ ಬನಂದುಲ್ಲೇರು ಮಾರ್ರೆ ಅಶ್ವಿನಿ ಅಕ್ಕ ಇರೆಗ್ಲ ಗುಡ್ ನೈಟ್ ಬಾಯ್ ಟೇಕ್ ಕೇರ್ ಸ್ವೀಟ್ ಡ್ರೀಮ್ಸ್ ಎಲ್ಲ ಬಲೆ ಅವೇ ಲೈವ್ಗು ನನಂಜಿ ಲೈಕ್ ಕೊರ್ದು ಪೋಲೇವೆ ಅಶ್ವಿನಿ ಅಕ್ಕ ಫೋನಾಗೊಂಜಿ ಬರ್ನಾಗೊಂಜಿ ಕೊರಿಯರತ್ತೆ ಫೋನಾಗೊಂಜಿ ಕೊರ್ರೆ ಜ್ಯೋತಿ ಅಕ್ಕ ಅತೆ ನನಂಜಿ ಕೊರ ಲೆಸ್ ಆಪುಂಡು ನಾಗೇಶಾನೆ ಒಂಜಿ ಸೋಡ ಸರ್ಬತ್ ಕಡ ಪುಡಿಯರಲ್ಲಿ ಏರೆಗ ಅಶ್ವಿನಿ ಅಕ್ಕಗಂದ ಆರಿತೆ ಗುಡ್ ನೈಟ್ ಪಂಡರತ್ತ ಅರೊಂಜಿ ಸೋಡ ಸರ್ಬತ್ ಫೋನಾಗೊಂಜಿ ಸೋಡ ಸರ್ಬತ್ ಪರಾಡುಂದು ಅಶ್ವಿನಿ ಅಕ್ಕ ಓಕೆ ಬಂಡು ತೆಲ್ತೇರೆ ದಾದ ತೆಲ್ತೀನಿ ಅಶ್ವಿನಿ ಅಕ್ಕ ಸೋಡ ಸರ್ಬತ್ ಪರ್ದು ಪೋಲೆ ಅಶ್ವಿನಿ ಅಕ್ಕ ನಾಗೇಶ್ ಅನ್ನ ಕಡಪುಡು ಒಂದಿಪ್ಪೇರು ಸೋಡ ಸರ್ಬತ್ ಅರ್ನ ಶಾಪ್ ಉಂಡಂದು ನಾಗೇಶ್ ಅನ್ನ ಜ್ಯೂಸ್ ಸೆಂಟರ್ ಉಂಡಂದು ఇప్పుడు ಗೊತ್ತುಜಿ ಅಲ್ಲ ಪಂಡಿತರು ಆಜ್ ಜನ లేరు ವಿಶ್ವನಾಥ ಕೆ ಬಿ ಹಾಯ್ ಪನಂದಲ್ಲೇರು ಹಾಯ್ ವಿಸ್ಮಿತಾ ಮಾರಸೆ ವಿಸ್ಮಿತಾ ಅಕ್ಕ ಹಾಯ್ ಎಂಚೆಲ್ಲಾರು ಲೈಕ್ ಜನ ಕೊಂಚ ಲೈಕ್ ಕೊರ್ಲವೇ ಡಬಲ್ ಟ್ಯಾಪ್ ಮಲ್ಪಲಕ್ಕ ಒಂಜಿ ಲೈಕ್ ಬುರ್ಂಡು ಒಂಜಿ ಲೈಕ್ ಕೊರ್ಲೆ ವಿಸ್ಮಿತಾ ಅಕ್ಕ ಮನಸ್ ಮಲ್ತೆರಕ್ಕ ದಾದೆ ಕಜಿಪ್ಪು ನಾಗೇಶನ್ನ ಥ್ಯಾಂಕ್ ಯು ಸಪೋರ್ಟಿಂಗ್ ಮೆಸೇಜ್ ಗೆ ಥ್ಯಾಂಕ್ ಯು ವಿಸ್ಮಿತಾ ಅಕ್ಕ ಸೂಪರ್ ವಿಸ್ಮಿತಾ ಅಕ್ಕ ಇರು ಸಂಪಾದಿದಾರ ಅಕ್ಕ ವಿಸ್ಮಿತಾ ಅಕ್ಕ ಉಲ್ಲಾರ ವನಸ ಆತುಜಿಗೆ ವಿಸ್ಮಿತಾ ಅಕ್ಕ ನನಸ ಆತುಜಿ ಸಂಪಾದಿದಾರ ಅಕ್ಕ ಅಂದಿಗೆ ಅಂದಂತ ಹೆಂಗ್ ಗೊತ್ತಾಂಡು ಇರ ಅಲ್ಪ ಯಾಕಡೆ ಅಲ್ಪ ಬರ್ನಾನೆ ಗೊತ್ತಾತಂಡು ಇರ್ ಮಿತ್ತರದ ಅಲ್ಪ ತೀರ್ತಿ ಜತ್ತಾರತ್ತೆ ವಿಸ್ಮಿತಾ ಅಕ್ಕ ಅಪ್ಪಗನೆ ಗೊತ್ತಾತಂಡು ಇರು ಸಂಪಜದಾರನ್ ದಾದಕ್ಕ ಕಜಿಪುದಾದೆ ವಿಸ್ಮಿತಾ ಅಕ್ಕ ಲೈಕ್ ಕೊರ್ತು ಜರಂದತೆ ಹಾ ಅಂದು ಪನಂದುಲ್ಲೆ ಕಜಿಪುದಾದೆ ಅಕ್ಕ ಎಂಚ ಉಲ್ಲಾರು ಸೂಪರ್ ಉಲ್ಲಾರು ಬಂದಿರದ ಬಸ್ ಉಂಡೆ ವಿಸ್ಮಿತಾ ಅಕ್ಕ ಲೈಕ್ ಕೊರ್ಲೆ ಕೊರಿಯಾರ ಲೈಕ್ ಕೊರಿಯಾರ ಡ್ಯಾನ್ ಅಂದು ಪನ್ನಲವೇ ಜ್ಯೋತಿ ಅಕ್ಕ ಹಲೋ ಜ್ಯೋತಿ ಅಕ್ಕ ಇರ್ ಮೊಬೈಲ್ ಪಾತಿರೊಂದುಲ್ಲಾರ ಲೈವ್ ಉಳ್ಳಾರ ಎಂಚಿನೇ ಇರ್ನ ಅಯ್ಯೋ ದೇವ ವೆಜ್ಜಿಯೇ ಬಂದಿರ ಜ್ಯೋತಿ ಅಕ್ಕ ಹಲೋ ನಂಬರ್ ಕೊರ್ಪೆ ಪನ್ಪೆ ಪಾರ್ಲೆ ಬರಲೆ ಪನ್ಪೆ ಇರ ಅಂದ ಕರೆಕ್ಟ್ ಏನ ನಂಬರ್ ಅಂದ ಇರಾಗ ಏನ ನಂಬರ ಓ ಮೊಬೈಲ್ ನಂಬರ ಎನ್ನ ಲ್ಯಾಂಡ್ ಲೈನ್ ಒಯ್ತ ನಂಬರ್ ಬಿಡು ಮನ್ಲೆ ಪಕ್ಕ ಮನ್ಲೆ ನಂಬರ್ ಎಂಚ ಕೊರ್ಪಾರಕ್ಕೆ ಏನಂದುಲ್ಲೆ ಅಮ್ಮ ಎಂಚ ಒಯ್ತಾನೆ ಕೊರ್ಪುಣ್ಣು ನಂಬರ್ ಒಯ್ತ ಲ್ಯಾಂಡ್ ಲೈನ್ ದ ಬೋಡ ಮೊಬೈಲ್ ದ ಬೋಡ ಬೊಕ್ಕ ನಿಂತ ಬೋಡ ಒಯ್ತಾನ ಕೊರ್ಲೆ ಅದಕ್ಕೆ ಏನಂದಿಲ್ಲ
విస్మితక్క బొక ఎంచోళ్ళరి విస్మితక్క ఉల్లారా విస్మితక్క ಚಾನೆಲ್ ಗಂಜಿ ಕನೆಕ್ಟ್ ಅಲ್ಲವೇ ಕನೆಕ್ಟ್ ಯಾವ್ದು ಇಪ್ಪುಡ ರೆಚು ನಿಮಿಷ ಡೌಟ್ ಇಂಕ್ ಅಶ್ವಿನಿ ಅಕ್ಕ ಉಲ್ಲಾರೆ ಇತ್ತೆ ಗುಡ್ ನೈಟ್ ಬಂಡಾರ ಕೂಡ ಗುಡ್ ನೈಟ್ ಗುಡ್ ನೈಟ್ ಇರೇಗ್ಲ ಬಾಯ್ ಗುಡ್ ನೈಟ್ ತುಲ್ಲಾಕ್ಸಿದ್ರೆ ವೆಲ್ಕಮ್ ಮಲ್ತಿ ಕಡೆ ಥ್ಯಾಂಕ್ಸ್ ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ಅವೆ ಎಲ್ಲೆ ಬಲ್ಲೆ ಅವೆ ಅಶ್ವಿನಿ ಅಕ್ಕ ಎಲ್ಲೆ ಬಲ್ಲೆ ಎಲ್ಲೆ ಉನಾಸುಂಡು ಅವೆ ಪೂರಿ ಇಡೀ ಬಲೆ ಅಶ್ವಿನಿ ಅಕ್ಕ ಎಲ್ಲ ಉನಾಸುಂಡವೆ ಇಲ್ಲಾಗಿ ಒಣಸ್ ಮಲ್ಪುಜ್ ಬಲ್ಲೆ ಇಲ್ಲ ಲೈವ್ಗೆ ಬರ್ನಾಗ ಒನಸ್ ಮಲ್ತು ಬಲ್ಲೆ ಅವೆ ಆ ಮೂಲೆ ಎಲ್ಲ ಉನಾಸುಂಡತ ಕೆಪ್ಪು ಮುಪ್ಪಾಪುನು ಕೆಪ್ಪು ಮುಪ್ಪಾಪುಣ್ಯ ಯಾಕಡೆ ವಿಸ್ಮಿತಕ್ಕ ವರ್ನಾಗ ಏನು ವಿಶ್ವನಾಥೆ ಒಂಡೆ ಮಾರ್ರೆ ಸಾರಿ ಅವೇ ವಿಸ್ಮಿತಕ್ಕ ನಾವು ಅಂಚಿ ತೂ ಒಂದಿತ್ತೆ ಜ್ಯೋತಿಯಕ್ಕ ಸಂಪಾಜೆ ಓಲಿ ಏಕೆ ಅಂದಿಲ್ಲ ಸಂಪಾಜೆ ಓಲ್ಪ ಗೊತ್ತುಂಡೆ ಮಡಿಕೇರಿದ ಕೈತಲ್ಲಿ ನಮ್ಮ ನೆಟೆ ಪುತ್ತೂರು ಸುಳ್ಯ ಕರೀದು ಸಂಪಾಜೆ ದಿಕ್ಕುನು ಉಡುಪಿ ದಕ್ಷಿಣ ಕನ್ನಡ ಗಡಿ ಉಡುಪಿ ದಕ್ಷಿಣ ಕನ್ನಡ ಮಾರಿ ದಕ್ಷಿಣ ಕನ್ನಡ ಕೊಡಗು ಗಡಿಯೇ ಕೊಡಗು ಜಿಲ್ಲೆ ಅವು ಜ್ಯೋತಿ ಅಕ್ಕ ಕೊಡಗು ಜಿಲ್ಲೆ ಆಗಿಲ್ಲ ದಕ್ಷಿಣ ಕನ್ನಡಲ ಓಲಾ ಆಪುಂಡು ಓ ಆಪುಜಿ ಜ್ಯೋತಿ ಅಕ್ಕ ನಂಬರ್ ಓಲಾ ಆಪುಂಡ ಅಶ್ವಿನಿ ಅಕ್ಕ ಗಣೇಶ ಹಬ್ಬದ ನಂದಿ ಗಣೇಶ ಹಬ್ಬದೆಲ್ಲ ಉನಾಸುಂಡು ಅವೇ ಅಶ್ವಿನಿ ಅಕ್ಕ ಎಲ್ಲ ಉನಾಸ್ ಮಲ್ತು ಪೋಲಿ ಸಂಪಾಜೆ ಓಲ್ ಗೊತ್ತಂಡೆ ಸುಳ್ಯ ಮಡಿಕೇರಿ ಪೋನಾಗ ಸುಳ್ಯದಲ್ಲ ಮಡಿಕೇರಿದಲ್ಲ ನಡುಟು ಕೊಡಗು ಜಿಲ್ಲೆ ಆಗ್ಲಿ ಮಾಲ್ ಉಳ್ಳಳತೆ ಮೂಲ ಕುಲಂದಲ್ಲತೆ ನನ್ನ ಬರಿಟಂಜಿ ಪೊನ್ನುಂಡತೆ ಜ್ಯೋತಿ ಅಕ್ಕ ಅಲ್ಲ ಮೆಗ್ದಿನೆಲ್ಲ ಸಂಪಾಜೆಡು ಅಂಚ ಜಲ್ಪದ ಕೊಂಚೂರು ಪೂರ ಗೊತ್ತುಂಡೆ ಎಂಕು ಏನ ಮಾಹಿತಿಂದ ಗೊತ್ತುಜ್ಜಿ ಜ್ಯೋತಿ ಅಕ್ಕ ಉಲ್ಲಾರ ಏನ ಜ್ಯೋತಿ ಅಕ್ಕ ಉಲ್ಲಾರ ನಂಬರ್ ಪನೋಡೆ ಸತ್ಯದ ಪನ್ಪೆ ಏನು ಬರೆಯಲ್ಲ ಏನು ಅಲ್ಪಾರು ಪನ್ಪೆ ಎತ್ತೆ ಬೊಕ್ಕ ಬೇತೆ ಇರ್ಲದೆ ತೊಂಡೆರಡ ಅಂದೇ ಜ್ಯೋತಕ್ಕ ತಮಾಷೆ ಆಯ್ತು ಪನ್ಪೆ ಎತ್ತೆ ಪನೋಡೆ ಪನ್ಲೆ ಪಂಡ ಪನ್ಪೆ ಎತ್ತೆ ವಿಸ್ಮಿತಕ್ಕ ಪೋಯಾರ ಪನೋಡ ನಂಬರ್ ಪುಸ್ತಕ ಬೇರೆ ಬೇರೆ ಯಾರು ಜ್ಯೋತಿ ಅಕ್ಕ ದಾದ ಪನೋಡ ನಂಬರ್ ಅರ್ಜೆಂಟ್ ಅನ್ಪು ಬರಾಡಾರು ವಿಸ್ಮಿತಕ್ಕ ಹೋದ್ರಾ ಇಲ್ವಾ ನೀವು ಹೋಗಿ ಆಯ್ತಾ ಹೇಳದೆ ಹೋದದ್ದ ಮಾರೆ ನೀವು ಗುಡ್ ನೈಟ್ ಬನ್ನಿ ಇವಾಗ ಇದು ಏರ್ಲ ಇದ್ದಾರತ್ತ ಮಾರೆ ಗುಡ್ ನೈಟ್ ಬನ್ನಿ ಮೇರು ಅಶ್ವಿನಿ ಅಕ್ಕ ಪೂರ ಪೋಯರಾ ಲೈಕ್ ಬರಡಿ ವಾಣಿಶ್ರೀ ಅಕ್ಕ ಬರ್ತೀರಿ ಹಾಯ್ ಸಿಸ್ಟರ್ ಅಂಡ್ ಬ್ರದರ್ ವಾಣಿ ಅಕ್ಕ ಜ್ಯೋತಿ ಅಕ್ಕ ಪನ್ಪೆ 9632063555 ಆಂಡೆ 10 ನಂಬರ್ಲ ಬಂಡೆ ವಾಣಿ ಅಕ್ಕ ಒನಸಾಂಡೆ ವಾಣಿ ಅಕ್ಕ ಒನಸಾಂಡೆ ಬಾರಿ ಅಪರೂಪ ಕೋಡೆ ಏನು ಉಂಟು ಅರ್ಜೆಂಟ್ ಉಂಟು ವಾಣಿ ಅಕ್ಕ ಕೋಡೆ ಬಿಸಿ ಇತ್ತಾರ ವಾಣಿ ಅಕ್ಕ ಒಣಸ ಆತಜಿಗೆ ವಾಣಿ ಅಕ್ಕ ಒಣಸ ಆತಜಿ ಕೋಡೆ ಬಿಸಿ ಇತ್ತಾರೆ ವಾಣಿ ಅಕ್ಕ ಜೋಕ್ಲು ಎಂಚೊಲ್ಲೆ ರೀ ದಾದೆ ಬ್ರದರ್ ದಾದೆ ನಂಬರ್ ಪನ್ನಿ ಫೋನ್ ನಂಬರ್ ಪನ್ನಿ ಮೇರೆ ಬಿಸಿ ಇತ್ತೆ ಪನೊಂದುಲ್ಲೇರು ವಾಣಿ ಅಕ್ಕ ಅಂದೆ ಜೋಕ್ಲು ಎಂಚೊಲ್ಲೇರು ವಾಣಿ ಅಕ್ಕ ಓಯ್ ಜ್ಯೋತಿ ಅಕ್ಕ ಏನ ಬಾಪ ಆಂಡ ನಂಬರ್
ಆರು ಇಚ್ಚೇರು ಮಾರೈತೆ ಅರೆ ನಾನು ಮಂಗೆ ಅಲ್ಪಿರ ಜೋಕುಲು ಹುಷಾರುಲ್ಲೇರು ಪನೊಂದುಲ್ಲೇರು ಅಂದೆ ದಾದೆ ಕಜಿಪು ಅನಿ ಅಕ್ಕ ಜ್ಯೋತಿ ಅಕ್ಕ ಉಲ್ಲಾರ ನಂಬರ್ ಪಂಡೆ ಮಾರೆ ಅರೆ ಟೈಪ್ ಮಲ್ಪರಲ್ಲ ಬುಡ್ಲಿ ಟೈಪ್ ನಂಬರ್ ಒಂಜಿ 10 ನಂಬರ್ ಅವರ ರೇತು ಹೊರ್ತು ವಾಣಿ ಅಕ್ಕ ಕೋರಿಗೆ ಇನಿ ಕೋರಿಯೇ ನಾನು ಚೌತಿ ಅತ್ತಿ ಬುಧವಾರ ಚೌತಿ ಅಂಚನ ಆಂಡೆ ವನಸ ಆಂಡಿಯೇ ಓಯ್ ನಂಬರ್ ಇತ್ತಾರ ಪಂಡೆ ಮಾರೆ ಜ್ಯೋತಿ ಅಕ್ಕ ನಂಬರ್ ಪಂಡೆ ಇರು ಓಲಿತ್ತಾರು ಏನ್ ಐಕಿಕೇನು ಇರು ಉಲ್ಲಾರ ಐನಂದು ಮನಂಬರ್ ಕೂಡ ಪನ್ಪೆ ತುಲೆ ಪನ್ಪೆ 9632063555 ಇಜ್ಜೆ ಎರಡ ಗೊತ್ತೇ ವಾಣಿ ಅಕ್ಕ ದಾದಾಕ ಏನಂದಿಲ್ಲೇರು ಹಾ ಪಂಡೇರು ದಾದಾ ಸ್ಪೆಷಲ್ ಮೀನು ಬಂಗುಡೆ ಬಾಲೆ ಜೆತ್ತೆರ ಹಾಕೇನಂದ್ರ ಬಾಲೆ ಜೆತ್ತೆ ವಾಣಿ ಅಕ್ಕ ಈರ್ನ ಬಾಲೆ ದಾದ ಪೇರ್ಗೆ ಈರ್ನ ಬಾಲೆ ದಾದ ಮಲ್ಪೇರು ವಾಣಿ ಅಕ್ಕ ಜೆತ್ತೆರ ವಾಣಿ ಅಕ್ಕ ಲೈಕ್ ಕೊರಿಯಾರ ಬಾಲೆ ಜೆತ್ತೆ ಬಂದೊಂದುಲ್ಲೇರು ವಾಣಿ ಅಕ್ಕ ಲೈಕ್ ಕೊರಿಯಾರತ್ತೆ ವಾಣಿ ಅಕ್ಕ ಆರು ಬರ್ನಾನೆ ಕೊರೊಂದು ಬರ್ಪೇರು ಹಾ ಪಂಡೇರು ಬೊಕ ವಾಣಿ ಅಕ್ಕ ಬರ್ಸೊಂಡೆ ಎಂಚಿ ಬರ್ಸೊಂಡೆ ವಾಣಿ ಅಕ್ಕ ಕಿನಿ ಪೊಲಾಂದು ఇక్కడ ಅವಳು ಬಟ್ಟಿ ತೊಟ್ಟಿ ಕಲ್ಪಿತ್ತಲು ಕೋಡೆದ ಲಾಗ್ ಸೂಪರ್ಗೆ ಅಂದೆ ಇರ್ ಕಮೆಂಟ್ ಪಾಡ್ದಾರತ್ತ ಸೂಪರ್ ಇತ್ತಂಡೆ ಓಕೆ ಓಕೆ ಥ್ಯಾಂಕ್ ಯು ವಾಣಿ ಅಕ್ಕ ಇರ್ನ ಬಾರಿ ಬಾರಿ ಕಮೆಂಟ್ ಬರ್ತಿತ್ತು ಬಾರಿ ಲಾಂಗ್ ಕಮೆಂಟ್ ಸೂಪರ್ ಅಂಡಿ ಇರ್ನ ಕಮೆಂಟ್ ಜ್ಯೋತಿ ಅಕ್ಕ ಇಜ್ಜೇರ ಅಂದು ಮಾರೆ ಯಾನ್ ಏರೆಗೆ ಬನ್ನಿ ನಂಬರ್ ವಾಣಿ ಅಕ್ಕ ಕೈ ಮುಗ್ಗಿ ಅಂದಲ್ಲ ಇರೇಗಿಲ್ಲ ಕೈ ಮುಗ್ಗಿಯಾವೆ ವಾಣಿ ಅಕ್ಕ ಅಡ್ಡೆಟ್ ಕೈ ಮುಗ್ಗಿಯ ಇರ್ತಿಪ್ಪು ಮೊಬೈಲ್ ಯಾನ್ ಒಂಜೆಟ್ ಕೈ ಮುಗ್ಗಿನ ಹತ್ರ ಅಡ್ಡೆಟ್ಲ ಮುಗ್ಗಿ ಏರ್ನ ನಂಬರ್ ಅರೇನೆ ಮೇರನೇನೆ ಅವ ಎಂಕಲ್ನ ನಂಬರ್ ಜ್ಯೋತಿ ಅಕ್ಕ ಎಂಚಿನ ನಂಬರ್ ಪಂಡೆ ಮಾರೆ ಈರ್ ದಾದ ಮಾರೆ ಓಲರಿ ಸೆಕ್ ರಡ್ಡು ಸರಿ ನಂಬರ್ ಪಂಡೆನ್ ಎಂಕ್ ಬೊಕ್ಕ ಬೆಚ್ಚಾಪುಂಡು ಜ್ಯೋತಿ ಅಕ್ಕ ರಡ್ಡು ಸರಿ ಪಂಡೆನ್ ಈರ್ ಪೊಕ್ಕಡೆ ನಂದು ಮಾರೆ ನಂಬರ್ ಪನ್ಲೆ ಬೊಕ್ಕ ಎನ್ನ ನಂಬರ್ ಏರೇರು ದೆತ್ತೊನ್ನೇರು ಮಾರೆ ಬೊಕ್ಕ ಎಲ್ಲದಾಲ ಹೆಚ್ಚು ಕಮ್ಮಿ ಅಂಡ್ ಈರೇ ಹೊಣೆ ಆಯ್ಕು ಎಂಕ್ ಯಾವ್ಗೆ ಏನೇ ಯಾವು ನಂಬರ್ ಏನಂಡು ತಿಕ್ಕಂಡ ಬೊಕ್ಕ ವಾಣಿ ಅಕ್ಕ ಕೇಂಡರು ಏರ್ನ ನಂಬರ್ ಅಂತ ಬೊಕ್ಕ ಎಂಕದಾಲೆಲ್ಲ ಹೆಚ್ಚು ಕಮ್ಮಿ ಅಂಡ ಈಗ ಈರೇ ಹೊಣೆ ಅವೇ ಏನ ನಂಬರ್ ಬೊಕ್ಕ ಏರೇ ಎಂಕ್ ಮೆಸೇಜ್ ಬರ ಬತ್ತಿಂದ ತಿಕ್ಕಂಡ ಬೊಕ್ಕ ತಿಕ್ಕಂಡ ಪನರ ಆಪ್ಜೆರೆಗ್ ಎಂಚಿನ ಇರು ಬೆಚ್ಚಾಪುನ ಎಂಕ್ ಬೊಕ್ಕ ಬೊಕ್ಕ ವಾಣಿ ಅಕ್ಕ ಬೊಕ್ಕ ದಾದ ಪಂಡ ಬೊಕ್ಕ ದಾಲೆಜ್ಜಿ ವಾಣಿ ಅಕ್ಕ ದಾದೆ ಗೊತ್ತುಂಡೆ ಅವು ಡಿಸ್ಕ್ ಪೋಯಿನ ಪನ್ಪೆರತ್ತೆ ಐಕದಲ್ಲ ಮರ್ದು ಗೊತ್ತುಂಡೆ ವಾಣಿ ಅಕ್ಕ ಡಿಸ್ಕ್ ಪ್ರಾಬ್ಲಮ್ ಇಪ್ಪುಂಡತೆ ಡಿಸ್ಕ್ ಪೋಯಿನತ್ತು ಮಾರೆ ಡಿಸ್ಕ್ ಪ್ರಾಬ್ಲಮ್ ಅತ್ತ ಸಾರಿ ಡಿಸ್ಕ್ ಪ್ರಾಬ್ಲಮ್ ಇಪ್ಪುಂಡತೆ ಐಕದಲ್ಲ ಮರ್ದು ಗೊತ್ತುಂಡೆ ಇರೆಗ್ ಸಾರಿ ಮಾರೆ ಬಾಯ್ ತಾತು ಗೊತ್ತುಂಡು ಡಿಸ್ಕ್ ಪ್ರಾಬ್ಲಮ್ಗು ಮರ್ದು ಗೊತ್ತುಂಡ ವಾಣಿ ಅಕ್ಕ ಒಂಚೂರು ಬಂಗ ತುಳುಟ್ ಲಂಚನ ಪಂಪುನಕ್ಕೆ ಕೇಂದು ಪನ್ಪೆ ಪಂಡೇರು ಓಕೆ ಓಕೆ ಒಡೆಗ್ ಡಿಸ್ಕ್ ಪೋಪುನಿ ಅತ್ತಿ ಸಾರಿ ಜ್ಯೋತಿ ಅಕ್ಕ ಅವಚೂರು ಪಲ್ಲೆಕಾಯ ಮಿಸ್ಟ್ ಆಯ್ನಿ ಮಾರೆ
ಚೂರು ಮಿಸ್ಟೇಕ್ ಅಂಡು ಸಾರಿ ಸಾರಿ ಮಾರೆ. ಆತ ಫಾಸ್ಟ್ ದಾಯಿ ಚೂರು ಕೆಪ್ಪು ಮುಪ್ಪಿ ಅದ್ರ ಪಕ್ಕಡೆ ಅಂತ ಎಂಕ್ ಆರ್ ಕೆಪ್ಪು ಮುಪ್ಪ ಆಪುನ ಮಂತಿರ್ ಏರ್ ಗೊತ್ತುಂಡೆ ನಮ್ಮನ ಸರೋಜಕ್ಕ ಇರೆದಾನೆ ಕೆಪ್ಪು ಮುಪ್ಪ ಆಪುನ ಇತ್ತೆ ಅಂಚನೆ ಆಪುಂಡೆ ಎಂಕ್ ಆರ್ ಪಂಡಿ ಒಕ್ಕ ಇರ್ ಫಾಸ್ಟ್ ಪಾತೆರಚ್ಚು ಉಂತ ಡಿಸ್ಕ್ ಪೋತುನತ್ ಮಾರೆ ಸಾರಿ ಸಾರಿ. ಇರು ಸ್ಲೋ ಪಾತೆರ್ಲಿ ಆತ್ ಫಾಸ್ಟ್ ದೇ ಪಾತೆರ್ನು ಯಾನ್ ಸ್ಲೋವೆ ಪಾತೆರ್ನು ಫಾಸ್ಟ್ ಪಂಡ ಅಗ್ಲು ಪೂರ ದೂರದ ಅಗ್ಲು ಉಲ್ಲೆರತ್ತ ಅಕ್ಲೆಗ್ ರಪ್ಪ ಒಂಜಿ ಆಡೆ ಕೇನೋಡತ್ತ ಐಕ್ ಫಾಸ್ಟ್ ಪಾತೆರ್ ಫಾಸ್ಟ್ ಪಾತೆರ ನಿಧಾನ ಉಂತ ಉಂತ ಪಾತೆರ ಅಪ್ಪ ಕಟ್ಟುಜಿ ಉಂತ ಉಂತ ಪಾತೆರ್ ನವಕ್ಲೆಗ್ ಕೇನುಜಿ ಅವಳು ಸ್ಟ್ರಕ್ ಆಪುಂಡ್ಯ ಅತೆ ವಾಣಿ ಅಕ್ಕ ಆರು ಆತು ದೂರ ಡಿಪ್ಪುನ ವಾಣಿ ಅಕ್ಕ ಸ್ಟ್ರಕ್ ಆಪುಜಿ ಅಪಂಡ ಫಾಸ್ಟ್ ಪಾತೆರ್ನ ಮಿಸ್ ಆಪುನ ಒಂಜಿ ಮಿಸ್ ಪೂರ ಇಜ್ಜಿ ಯಾನ್ ಕರೆಕ್ಟ್ ಪಾತೆರ್ ಒರೊರ ಮಿಸ್ಟೇಕ್ ಆಪುಂಡು. ಇದು ಬದ ನೀರು ನೆಚ್ತೇನೆ ಇನಿ ಜ್ಯೋತಿ ಅಕ್ಕ ಸುಮಾರು ಪೂರ ತಿತ್ತೇರು. ಅಶ್ವಿನಿ ಅಕ್ಕ ಉಲ್ಲೇರಿಯ ನಿಕುಲ್ ಜಪ್ಪು ಜಾರ ಇಜ್ಜಿ ಎಂಕುಲು ಎಲ್ಲ ಗೌರಿ ಪೂಜೆ ಅತ್ತೆ ಇನ್ನು ಜಪ್ಪರ ಇಜ್ಜಿ ಅಶ್ವಿನಿ ಅಕ್ಕ ಇರು ಗುಡ್ ನೈಟ್ ಪಂಡಾರ ನೀರು ಜತ್ತಾರ ಅಂದೆ ನೀರು ಉಲ್ಲಾರ ನೀರು ದಾದೆ ಮಾರ ಎಂಕುಲ್ ಜಪ್ಪುಜ ಎಂಕುಲ್ ಜಪ್ಪುಜೆ ನಾಗೇಶ್ ಅನ್ನೆಲ್ಲ ಉಲ್ಲೇರು ಮಾರ್ರೆ ಭಜನೆ ಮಲ್ಪಿವ ಅಂದ್ರೆ ಅಶ್ವಿನಿ ಅಕ್ಕ ಭಜನೆ ಎಲ್ಲಂಜಿ ಪುರಂಡಿ ಅಶ್ವಿನಿ ಅಕ್ಕ ಭಜನೆ. ನಾಗೇಶ್ ಅಣ್ಣ ಥ್ಯಾಂಕ್ ಯು ಸಪೋರ್ಟಿಂಗ್ ಮೆಸೇಜ್. ಮೇರು ನಂಬರ್ ಪಾಡ್ದು ಮಾರೆ ನಂಬರ್ ಕೊರವಲ್ಲಿತ್ತು ನಂದು ಸುರೇಂದ್ರ ಏರಿಯೆಗೆ ಸುರೇಂದ್ರನ ಅಮ್ಮೇರಿಯೇ ಜ್ಯೋತಿ ಅಕ್ಕ ಸುರೇಂದ್ರನ ಅಮ್ಮೇರ ಅವೇ ನೆಟ್ಟು ವೈಟ್ ನೆಟ್ಟು ಜ್ಯೋತಿ ಅಕ್ಕ ಅವ ಎನ್ನ ಅಮ್ಮೇರ್ನ ನಂಬರ್ ಸುರೇಂದ್ರ ಪಂಡೆ ಅಮ್ಮೇರು ನಿಖಿಲ್ ರಡ್ಡು ಜನ ಇನಿಡ್ದೆ ಸುರು ಮಲ್ಪಿ ಎಂಕಲ ಸುರ ಆತುಂಡಿ ಎಕಡೆ ಅಶ್ವಿನಿ ಅಕ್ಕ ಹೊರತ ಭಜನೆ ಆದು ಇತ್ತ ಲೈವ್ ಮಲ್ಪುನು ಎಕಡೆ ಬೇಗ ಎಂಕಲ್ನ ಭಜನೆ ಬೇಗ ಆತುಂಡು ಎಕಡೆ ಎಂಕಲ್ ಏದು ಗೊತ್ತುಂಡೆ 5 ಗಂಟೆಗೆ ಭಜನೆ ಸುರು ಆದು 7:30ಕ್ಕೆ ಭಜನೆ ಮುಗೀತದೆ 2 ಗಂಟೆಗೆ ಲೈವ್ ಸ್ಟಾರ್ಟ್ ಮಾಡ್ದನು ಅಂಚ ಬೊಕ ನನ್ನ ಭಜನೆ ಎಲ್ಲೇ ಅಶ್ವಿನಿ ಅಕ್ಕ ಜ್ಯೋತಿ ಅಕ್ಕ ಹಾ ಹಾ ಅಪನೊಂದುಲ್ಲೇರು ಗೊತ್ತಾಂಡತ್ತೆ ಅಂಚ ಪೂರ ಕತೆ ಜ್ಯೋತಿ ಅಕ್ಕ ಮಂಗೆ ಅಲ್ಪರ ಪುರ್ಸೊತ್ತುಂಡು ಯಾರೋ ಮಂಗೆ ಅಲ್ಪ ಅಶ್ವಿನಿ ಅಕ್ಕ ಇರು ಗುಡ್ ನೈಟ್ ಪಂಡರತ್ತೆ ಇರು ಜಪ್ಪು ಜಾರ ಅಶ್ವಿನಿ ಅಕ್ಕ ಇರು ಗುಡ್ ನೈಟ್ ಪಂಡಾರ ಜಪ್ಪು ಜಾರ ವಾಣಿ ಅಕ್ಕ ಪೋಯಾರೆ ಉಲ್ಲಾರ ದಾದಾ ವಾಣಿ ಅಕ್ಕ ಆಜಿ ಜನ ಒಲ್ಲೇರು ಪಾತೇರು ಜರೆ ಇರಲ್ಲ ಏರ್ಲೆಜ್ಜಾರ ನಾನು ಎಂಡು ಮಲ್ಪಡ పోయినా మళ్ళా ನಾನು ದಾಂಡಿ ಲೈವ್ ತುಲ ದೇಶ ಪ್ರೇಮಿನ ಮೋಜಿ ಜನಲ್ಲೇರು ಜನ ಇರುವನು 21 5 ಜನ ಹೈಡುಲ್ಲೇರು ಪಾತೆರು ಜೇರು ಮಾದೆ ಮೇರ್ ಪೋಯಿನೇನ ಆರ್ನ ಬುಧರೇನ ವಿಸ್ಮಿತ ಫಸ್ಟ್ ಟೈಮ್ ಬರ್ತೀನಿ ವಾಣಿ ಅಕ್ಕ ಅವನ ಸುಬೇರ 1 ಗಂಟೆ ಅವ್ರು ಬರಂಡತ್ತ
ಯಾನ್ ಕೋಪಗೆ ಯಾನ್ ಕೋಪ ಬಂಡೇರ ಅವಳ ಮೆಸೇಜ್ ಬತ್ತಿತ್ತು ಏನಣ್ಣ ಪ್ರಾಬ್ಲಮ್ ಆಯ್ನ ನಮ್ಮದು ಓ ಕೆಲವು ಮೆಸೇಜ್ ಹೋಗಂಡೆ ಹೆಂಚಿನ ಕೆಲವು ಮೆಸೇಜ್ ಹೋದನು ಮಾರೆ ಜ್ಯೋತಿ ಅಕ್ಕ ಹಾ ಪಂಡಿ ಬೊಕ್ಕ ಅವು ಭೋಜನನ ಬೈದನ ಅಶ್ವಿನಿ ಅಕ್ಕನ ನಾಗೇಶ್ ಅನ್ನೆ ಮೈಕೆ ಕಡ ಪುಡ್ದೇರು ಅಶ್ವಿನಿ ಅಕ್ಕ ಯಾನ್ ಜೆಪ್ಪುಜಿ ಚೌತಿ ಆತ ಪನಂದುಲ್ಲೇರು ನಾಗೇಶ್ ಅನ್ನೆ ಉನ್ಕ ಕಾಲ್ ಮೀ ಬಂಡೇರು ಉನ್ಕ ಕಾಲ್ ಮೀ ಜ್ಯೋತಿ ಸುವರ್ಣ ಜ್ಯೋತಿ ಅಕ್ಕ ಮಲ್ಪುಲೆ ಪಂಡೇರು ಜ್ಯೋತಿ ಅಕ್ಕ ಬಾಯ್ ಗುಡ್ ನೈಟ್ ಪಂಡೇರು ವಾಣಿ ಅಕ್ಕ ಉಲ್ಲೆ ಪಂಡೇರು ಅಶ್ವಿನಿ ಅಕ್ಕ ನಿಕ್ಲೇ ದಾಲ ಬೇಲೆ ಇಜ್ಜ ಪೋದು ಭಜನೆ ಮಲ್ಪಿ ಪನಂದುಲ್ಲೇರು ಜ್ಯೋತಿ ಅಕ್ಕ ಯಾನ್ ಕೋಪ ಪನಂದುಲ್ಲೇರು ಅವು ಕಮೆಂಟ್ ಬತ್ತಿತ್ತು ಜಿ ಮಾರೆ ಅವು ದಾದನ ಪ್ರಾಬ್ಲಮ್ ಆತುಂಡು ಯಾರು ಉಲ್ಲಾರು ಜ್ಯೋತಿ ಅಕ್ಕ ಉಲ್ಲಾರಾ ಅಶ್ವಿನಿ ಅಕ್ಕ ಉಲ್ಲಾರೆ ಕಮೆಂಟ್ ಬತ್ತಿತ್ತು ಅವರ ಟಾಪ್ ಮೆಸೇಜ್ ಕೊರಡು ಟಾಪ್ ಮೆಸೇಜ್ ಕೊರನಾಗ ಪೂರ ಮೆಸೇಜ್ ಬತ್ತಿಪ್ಪು ವಾಣ್ಯಾಕ ಉಲ್ಲೆ ಅಂದೆ ಉಲ್ಲಾರ ಅವು ಮೆಸೇಜ್ ಬರೊಂದಿಜ್ಜಾಣ ಮಾರೆ ಜೀವ ಉಲ್ಲೆ ಬನೊಂದುಲ್ಲೇರು ಅಂದೆ ಜೀವ ಉಲ್ಲಾರು ಗೊತ್ತಾಂಡು ಎಂಕುಲ್ಲ ಜೀವ ಇತ್ತಾ ಅವು ಕಮೆಂಟ್ ಹೊರವರ ಏನೇ ಗೊತ್ತ ಪ್ರಾಬ್ಲಮ್ ಆಪುಂಡು ಮಾರೆ ಆಲ್ ಗೊತ್ತಿಪ್ಪುಂಡತ್ತ ಬರೊಂದಿಪ್ಪುಂಡು ಐಡು ಬೊಕ್ಕ ಸ್ಟ್ರಕ್ ಆಪುಂಡು ಕುಡೋರು ಅವೇನು ಸರಿ ಮಲ್ಪುನಾಗ ಸುಮಾರು ಮೆಸೇಜ್ ಬತ್ತುಂಡು ಯಾನ್ ಮೆಸೇಜ್ ಏರ್ನಲ್ಲ ಕಮೆಂಟ್ ಬತ್ತುಜ ಅಂದ್ ಮನಿ ಪಂದು ಕ್ಲೋ ಅಂತೆ ಬೊಕ್ಕ ಅಲ್ಪ ತೂಪೆನೆ ಸುಮಾರು ಮೆಸೇಜ್ ಇತ್ತುಂಡು ಅಂಚ ಅವರ ಪೂರ ಓದ್ಯೆ ಅಂಚ ಕುಡಾನಿಗ್ಲು ಉಲ್ಲಾರ ಅಂದ್ ಕೇನಿ ಬೊಕ್ಕ ದಾಲ ಪಂಡಿ ಜಾನ ಜೀವ ಉಲ್ಲಾರ ಜೀವ ಇಜ್ಜಾರ ಅಂದ್ ಕೇಂದುಜೆ ಜ್ಯೋತಿ ಅಕ್ಕ ಪೂರ ಜನಲ ಜೀವಡ ಇಪ್ಪೊಡು ಅಂತ ಪಾತೆರಡು ಅಂತೆ ಕಾಮಿಡಿ ಪಾತೆರಡು ಅಶ್ವಿನಿ ಅಕ್ಕ ನಿಕ್ಲೆಗ್ದಾಲ ಬೇಲೆ ಇಜ್ಜ ಪೋದು ಭಜನೆ ಮಲ್ಪುಲೆ ಪಂಡೇರು ಎಂಕ್ಲೆ ಬೇಲೆ ಮಲ್ತೊಂದು ಉಲ್ಲಮುಲು ಆರು ಪೋಯೆರ ಅಂದ್ ಭಜನೆ ಮಲ್ಪರ ಪುರಲ್ಕೆನದಲ್ಲ ಬೇಲೆ ಇಜ್ಜ ಜಪರ ಪೂಜ ಬೇಲೆ ಇಜ್ಜ ಜಪರ ಪಡ್ಜ ಅಂದ್ ಇಕ್ಲ ಬೇಲೆ ಮಲ್ಪುನ ಉಂಡೆತ ಕೂಡ ಏನಲ್ಲ ಅಂಡ ವಾಣ್ಯಕ ವನಸ್ ಮಲ್ಪುಜಾರ ವನಸ ಆಂಡೆ ಪತ್ತರೆ ಕತೆ ವನಸ್ ಪತ್ತಾರೆ ಒರ್ಮರೆ ವನಸ್ ವರ್ನ ಪತ್ತರೆ ಕೊಣ್ಲ ಕಾಡೆ ಒರ್ಮರೆ ಕುಮಾರ ಜ್ಯೋತಿ ಅಕ್ಕ ಕೋಪಗೆ ರಡ್ಡು ಜನ ಉಲ್ಲೇರು ದಾಲ ಪಾತೆರು ಜೀರು ಓಕೆ ಬಾಯ್ ಮಾತ್ರೆಗ್ಲ ಗುಡ್ ನೈಟ್ ಇಟ್ ಕೊರ್ತು ಇತ್ತನಗ್ಲೆ ಮಸ್ತ್ ಥ್ಯಾಂಕ್ಸ್ ಮಾತ್ರೆಗ್ಲ ಬಾಯ್ ವಾಣಿ ಅಕ್ಕ ಗುಡ್ ನೈಟ್ ಸಿಸ್ಟರ್ ಅಂಡ್ ಬ್ರದರ್ ಪನಂದುಲ್ಲೇರು ವಾಣಿ ಅಕ್ಕ ಇರೆಗ್ಲ ಗುಡ್ ನೈಟ್ ಬಾಯ್ ಜ್ಯೋತಿ ಅಕ್ಕಗ್ಲ ಬಾಯ್ ಗುಡ್ ನೈಟ್ ಬಾಯ್ ಮಾತ್ರೆಗ್ಲವೇ ಎಂಕಲ್ಲ ನನ್ನ ಲೈವ್ ಎಂಡ್ ಮಲ್ಪ ನಾಗೇಶ್ ಅಣ್ಣ ಹಾಯ್ ನನ್ನ ಲೈವ್ ಎಂಡ್ ಮಲ್ಪ ನಾಗೇಶ್ ಅಣ್ಣ ಇರೆಗ್ಲ ಗುಡ್ ನೈಟ್ ಬಾಯ್ ಟೇಕ್ ಕೇರ್ ಎಲ್ಲೆ ಬಲೆ ಮಾತೆರ್ಲ ಲೈವ್ ಎಂಡ್ ಮಲ್ಪುನಿತ್ತೆ ಟೈಮ್ ಆಂಡ್ ಬೊಕೆಲ್ಲ ಪೂರ ಚೌತಿ ಆತೆ ಎಂಚ ನನ್ನ ರಾಜಿ ಅವೇ ಈತ್ ಹೊರ್ತು ಕೋಪ ನನ್ನ ರಾಜಿ ರೇಗೊಂದೇ ಅಂಡ ಅವೇ ಜೋಕುಲ್ ಲೆಕ್ಕ ಜ್ಯೋತಿ ಅಕ್ಕ ನನ್ನ ಲೈವ್ ಎಂಡ್ ಮಲ್ಪನಾಗ ರಾಜಿ
ಲೈವ್ ಉಡಿಪಿನಾಗ ಪಾತೇರ್ ನಿಜ್ಜಿ ಕೋಪ ಮೈಕ್ ಕೊಡ್ಬಲ್ಲೆ ನನ್ನ ಜ್ಯೋತಿ ಅಕ್ಕ ಮೈಕ ಕಡೆ ಬಿಟ್ಟಿಯರ್ ನಾಗೇಶ್ ಅನ್ನ ಲೈವ್ ಉಡಿಪಿನಾಗ ಕೋಪ ಲೈವ್ ಎಂಡ್ ಮಲ್ಮ ರಾಜಿ ಬೊಕ್ಕೆ ಎರಡ ಪಾತೇರ್ನು ಬೊಕ್ಕ ರಾಜ ಅಂಡ ಸುರುಕೆ ರಾಜ ಅವಡು. ಓಕೆ ಓಕೆ ಥ್ಯಾಂಕ್ ಯು ನಾಗೇಶ್ ಅನ್ನ ನಾ ಲೈವ್ ಎಂಡ್ ಮಲ್ಪನವೇ ನಾಗೇಶ್ ಅನ್ನ ಹೌದಾದೆ ಥ್ಯಾಂಕ್ ಯು ಸಪೋರ್ಟಿಂಗ್ ಮೆಸೇಜ್. ಬಾಯ್ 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 ಗುಡ್ ನೈಟ್ ಮಾತಿರಿಗ್ಲ ಬಾಯ್ ಗುಡ್ ನೈಟ್ ಮಾತಿರಗ್ಲ ಗುಡ್ ನೈಟ್ ಬಾಯ್ ಗುಡ್ ನೈಟ್ ಪನಂದಲೇರು. ಓಕೆ ಓಕೆ ನಾಗೇಶ್ ಅನ್ನ ಬಾಯ್ ಗುಡ್ ನೈಟ್ ನಾ ಲೈವ್ ಎಂಡ್ ಮಲ್ಪಕ ಎಲ್ಲೇ ತಿಕ್ಕ ಬಾಯ್ ಬಾಯ್ ನಾಗೇಶ್ ಅನ್ನ ಓಕೆ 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 ಪನಂದಲೇರು. ಓಕೆ ಓಕೆ ನಾಗೇಶ್ ಅನ್ನ ಬಾಯ್ ಬಾಯ್ ಗುಡ್ ನೈಟ್ ಮಾತಿರಗ್ಲ ಬಾಯ್ ಗುಡ್ ನೈಟ್.